ಧನುಷ್ ಅವರೇ, welcome to live. ಎಂಚೋಳ್ಳಾರು? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಮೂರ್ತಿ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಲೈಕ್ ಡನ್ ಅಂತಿದ್ದಾರೆ. Thank you, thank you sir, thank you so much Murthy. Dhanush bro, ವೆಂಚಂಡ್ಲಾರ್ ವನಸಾಂಡೆ ದಾದ special? What is the curry? Dhananjay ಅವರು ಬಂದ್ರು. ಹಾಯ್ ಧನಂಜಯ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಊಟ ಆಯ್ತಾ? ಹಾಯ್ ಹಾಯ್ ಹಾಯ್, ಯಾನ್ ಸೌಖ್ಯ, ಈರೆಂಚೋಳ್ಳಾರು? ನಮ್ಮಲ್ಲ ಹುಷಾರುಲ್ಲ ಬ್ರೋ. ನಮನ ನಮಸ್ ನಮನ. ಹಾಯ್ ಅನ್ನ ಬಂದ್ರೆ ಅನ್ವಿತಕ್ಕ ಬರ್ತೀರಿ. Hi Anvita sis, welcome to live. ಎಂಚೋಳ್ಳಾರು? Thank you so much live ಬರ್ತೀನಿ. ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಪ್ಲೇ. ನಮ್ಮ ಗೆಸ್ಟ್ ಬರ್ಪೇರ್ ಬಂತೇರು, ಬರ್ಪೇರ ಗೊತ್ತುಜ್ಜಿ ತೂಕ. ಹಲೋ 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 ಬಣದುಲ್ಲೆ. ಧನಂಜಯ ನಮಸ್ಕಾರ, ನಮಸ್ಕಾರ ಬಣದುಲ್ಲೇರಿ. ವನಸ್ ಆಂಡ್ ಇರ್ನ ಆಂಡೆ ವನಸ್ ಎನ್ನಲ ಆಂಡ್ ಬ್ರೋ. ಎಂಕ್ ಬುರ್ಜಿ ಬೊಕ್ಕ ಬ್ರೆಡ್. ಯಾನ್ ವನಸ್ ಮಲ್ತ್ ಪಕ್ಕ ಬರ್ಪೆ. ಆ ಓಕೆ ಓಕೆ. ಶೀತ ಕಮ್ಮಿ ಆಂಡ ಇರ್ನ? ವನಸ್ ಆತಿಜಾ? ಓಕೆ ಓಕೆ. ದಾದ ಸ್ಪೆಷಲ್? ಓ, ಕೋಡೆದ ಗೆಸ್ಟಾ? ಕೋಡೆದಾರತ್ ಇನಿ ಪ್ರೀತಿ ಸೀಸ್ ಬರ್ಪೆ ಅಂತೀರಿ, ಗೊತ್ತುಜ್ಜಿ ತೂ ಓಡಿತ್ತೆ. ನಿನ್ನ ಆಣ ಮನಸ್ಸ ಎನ್ನಾಂಡಿ? ಎಂಕ್ ಬುರ್ಜಿ ಬೊಕ್ಕ ಬ್ರೆಡ್. ಇನ್ನದಾನೆ ಮನಸ್ಸಾತಿಜಿ? ಇತ್ತೆ ಊರುಡ್ ಬರ್ಪಿನತ, ಇಲ್ಲಡೆ ಬರ್ಪಿನತ್ತ. ಶೀತ ಫೈನ್ ಬಣದುಲ್ಲೇರು. ಓಕೆ, ಕೋಡೆ ಮಗ್ ಗಮ್ಮತ್ ಆತನದೇ. ಅವಿನಾಶ್ ಬ್ರೋ ಬರ್ತೀರಿ. Hi Avinash bro, welcome to live. ಎಂಚೋಳ್ಳಾರು? Thank you so much live ಬರ್ತೀನಿ. ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಪ್ಲೇ. ಮನಸಾಣ ದಾದ ಸ್ಪೆಷಲ್? ಮೂರ್ತಿ ಅವರು ಪಿನ್ ಬ್ರದರ್ ಬಣದುಲ್ಲೇರು. ಓಕೆ, ಮೂರ್ತಿ ಅವರನ್ನು ಪಿನ್ ಮಾಡಿದ್ದೇನೆ. ಎಲ್ಲರೂ ಅವರಿಗೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ, ಆಯ್ತಾ? ಒಂತೆ ಲೇಟ್ ಮನಸ್ಸು ಅಂದ. ಓಕೆ ಓಕೆ, ಚೂರು ಬಿಸಿ ಉಳ್ಳೆ, ಬೇಜಾರ್ ಮಲ್ಪೊಡ್ಚಿ. Okay okay Avinash bro, no problem, take care. ಕೋಡೆ ಬೈದಿನ ಜನ ಏರನ್ನ? ಅವು ಮೇರಿ ಆ ತುಶಾಂತ್ ಪಂದ ಆರ್ ದುಬೈ ಪುನಿ ಶಾರ್ಜಾಡ್ ಆರು ಕಲ್ ಶಿಲ್ಪಿ ಶಿಲ್ಪಿ. ಬೊಕ್ಕ ಸಮಾಚಾರ ಅನ್ನ ಬಣದಲ್ಲಿ? ಸಮಾಚಾರ ಪೂರ ಇರ್ನ ಬ್ರದರ್. ಎಂಕಲ್ನ ದಾಲ ಅಂಚಿನದಲ್ಲ ಸಮಾಚಾರ ಅಜ್ಜಿ. ಕಂಡಬಟ್ಟೆ ಸೆಕೆ ಉಂಡು ಫುಲ್ಲು, ಬೇಗಾರುಂಡು. ಎಕಡ ಮೆರ್ಮೈಗೆ ಪೋತೆ? ಹಾ, ಪೋತಾನಾ? Okay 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 okay. Murthy super ಬಣದಲ್ಲಿ. ಓ ಅಂದೆ. ಆ ಬ್ರೋ, ಓಕೆ ಬಣದಲ್ಲಿ. ಅಲ್ಪ ಬರ್ಸನಾ? ಓಕೆ, ಅಲ್ಪ ಬರ್ಸ ಉಂಡತೆ ಅಂದಂತ. ಪಿನ್ ಮಲ್ಪುಳ್ಳಿ ಓಡೆ ಪೋಯಿರ್ ಜವನೇರು? ಎಲ್ಲಿ ಹೋದರು ಜವನೇರೆ? ಎಲ್ಲರೂ ಪೋರಂಗ? ಎಲ್ಲರೂ ವೇರ್ ಪೋಯಿಂಗ್? ಎವಡೆ ಪೋಯಿಂಗ್ ಎಲ್ಲರೂ? ಹ್ಮ್ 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 ಹ್ಮ್. Support support ಅಂತಿದ್ದಾರೆ. ಅನಿಲ್ ಬ್ರೋ ಬರ್ತೀರಾ? Hi Anil bro, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಿ? ಎಲ್ಲೋ ಜೋಗಪ್ಪ ನಿನ್ನ ಅರಮನೆ. ಕ್ವಶನ್ಸ್ ರೆಡಿನಾ? ಕ್ವಶನ್ಸ್ ಕೇಳಿಗೆ ಯಾರು ಇಲ್ಲ ಮಾರೆ. ನಮ್ಮ ಇವತ್ತೊಂದು ಗೆಸ್ಟ್ ಬರ್ತಾರಂತ ಹೇಳಿದ್ದಾರೆ, ಗೊತ್ತಿಲ್ಲ ಬರ್ತಾರಾ ಇಲ್ವಾ ಅಂತ. ಜಾಯಿನ್ ಆದ್ರೆ ಮಾತಾಡ್ಲಿಕ್ಕೆ ಮಾತಾಡುದು. ಕ್ವಶನ್ ಕೇಳಿ ಕೇಳಿ ಸಾಕಾಯ್ತು, ಸಾಕು. ಕೇಳಿದ್ದನ್ನೇ ಕೇಳಲಿಕ್ಕೆ ಮಜಾ ಆಗಲ್ಲ. ಇವತ್ತೊಬ್ರು ಗೆಸ್ಟ್ ಜಾಯಿನ್ ಆಗ್ತಾರೆ ಅಂತ ಹೇಳಿದ್ದಾರೆ, ಬರ್ತಾರಾ ಇಲ್ವೋ ಗೊತ್ತಿಲ್ಲ, ನೋಡ್ಬೇಕಷ್ಟೇ. ವೇಟ್ ಮಾಡ್ತಾ ಇದ್ದೆ ನಾನು, ಬಂದ್ರೆ ಬರ್ತಾರೆ. ಯಾರು? ತುಷಾಂತ್ ಬ್ರೋನಾ? ತುಷಾಂತ್ ಬ್ರೋ ಅಲ್ಲ, ಪ್ರೀತಿ ಸಿಸ್ ಬರ್ತಾರೆ ಅಂತ ಹೇಳಿದ್ದಾರೆ, ಗೊತ್ತಿಲ್ಲ. ಬಂದ್ಮೇಲೆ ಹೇಳಬೇಕು ಅವ್ರು ಬಂದ್ರು ಅಂತ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಕಲರ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲ್ ಅನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋಗಳನ್ನೆಲ್ಲ ನೋಡಿ. ಓಜನೇಲ್ ಬಂದ್ರು, ಹಾಯ್ ಓಜನೇಲ್, ಹಾಯ್ ಅಣ್ಣ ಅಂತಿದ್ದಾರೆ. ಹಾಯ್ ಓಜನೇಲ್, welcome to live. ಹೇಗಿದ್ದೀರಿ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಸಾಂಗ್ ಹಾಡಿ ಅಲ್ಲಿ ತನಕ. ಸಾಂಗ್ ಹೇಳಿದ್ರೆ ಸಹ ಕೆಲವರಿಗೆ ಬೋರ್ ಆಗ್ತದೆ ಮಾರೆ. ಅವರು ಹೇಳ್ತಾರೆ ಎಂತ ದಿವಸಗಳು ಅದೇ ಸಾಂಗ್ ಹಾಡುದಂತ. ಎಲ್ಲದಕ್ಕೂ ಪ್ರಾಬ್ಲಮ್ ಉಂಟು, ಏನ್ ಮಾಡೋದು? ಫೈನ್ ಅನ್ನ ಮನದಲ್ಲಿ ರೋಜನೇಲ್ ಮನಸಾಡೆ ದಾದೆ ಸ್ಪೆಷಲ್ ಇರೇಗ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೇನೆ ನಾವು ಪಿನ್ ಮಾಡಿದ ಐಡಿಯನ್ನು ಸಹ ಸಪೋರ್ಟ್ ಮಾಡಿ. ಅವರಿಗೆ ಅವ್ರದ್ದು ಚಾನೆಲ್ ಉಂಟು, ಅವರಿಗೆ ಸಹ ಸಪೋರ್ಟ್ ಮಾಡಿ. ಓ ನ್ಯೂ ಸಾಂಗ್ಸ್ ಪನ್ನೆ, ನ್ಯೂ ಸಾಂಗ್ಸ್ ಹೆಂಗ್ ಗೊತ್ತುಜ್ಜಿ, ಯಾನ್ ಕೇನುಜ್ಜಿ, ಅದೇ ಎಂಚಾದ್ ನ್ಯೂ ಸಾಂಗ್ಸ್ ಗೊತ್ತುಜ್ಜಿ ಆತ್. ನನ್ನ ಕಲ್ಪ ಯಾನ್ ಫ್ಯೂಚರ್ ಇತ್ತೆ ಗೊತ್ತುಜ್ಜಿ. ಈರೆಂಚ ಉಲ್ಲರು? ಯಾನ್ ಹುಷಾರುಳ್ಳೆ. ಲೈಕ್ ಕೊರ್ತುಂಡು ಬನ್ನಗನಿ ಅಂದೆ. ಓಕೆ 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 ಓಕೆ. ಬೀಡ ಬಿಡಿ, ನನಗೂ ಬೋರು ಅಂತಿದ್ದಾರೆ. ಹೌದಾ? ನಿಮ್ಗೂ ಬೋರ್ ಆಗ್ತದಾ? ಕೆಲವೊಂದು ಮೆಸೇಜ್ ಅದರಲ್ಲಿ ಓದ್ಲಿಕ್ಕೆ ಆಗಲ್ಲ ಮಾರ್ರೆ. ಕೆಲವೊಂದು ಮೆಸೇಜ್ ಬರ್ತದೆ, ಸರಿ ಬರ್ತದೆ, ಕೆಲವೊಂದು ಮೆಸೇಜ್ ಬೇರೆ ಡಿಲೇ ಬರ್ತದೆ. ಸೊ ಅದನ್ನು ಹೇಗೆ ಚೇಂಜ್ ಮಾಡುದು ಅಂತ ನನ್ಗೆ ಗೊತ್ತಿಲ್ಲ. ಗೊತ್ತಿಲ್ಲ ಅಂದ್ರೆ ಅದರಲ್ಲಿ ಆಪ್ಷನ್ ಇಲ್ಲ, ಮತ್ತೆಂತ ಅಲ್ಲ. ನ್ಯೂ ಸಾಂಗ್ಸ್ ಕೇನು ಜರ ಇಜ್ಜಿ, ನ್ಯೂ ಸಾಂಗ್ಸ್ ಕೇನು ಲಜ್ಜಿ. ಅರಬ್ಬಿ ಸಾಂಗ್, ಅರಬ್ಬಿ ಸಾಂಗ್ ಪಂಡ ಪಚಿತಿ ಅವು. ಡೊಲ ಡೋಲ ಡೊಲ ಡೋಲ ಡೊಲ ಡೋಲ. ನವೀನನ್ನ ಕಮೆಂಟ್ ಮಲ್ತೆ ರಿಟರ್ನ್ ಕನೆಕ್ಟ್ ಆಲೆ. ಎಲ್ಲೇ ಮನ್ಪುವೆ ಕನೆಕ್ಟ್? ಇನಿ ಅಂಡ ಅವು ಮೈನಸ್ ಆಪುಂಡು. ಎಲ್ಲೇ ಮನ್ಪುವೆ? ಸಪೋರ್ಟ್ ಐಡಿ ಆಪುನ ತೂಪೆ ಅವೇ. ರಾಧಾಕೃಷ್ಣ ಸಪೋರ್ಟ್ ಐಡಿ ಕರೆಕ್ಟ್ ಆಯವೇ. ಕಾಮೆಂಟ್ ಮಾಡುವೆ ಯಾನು ನವೀನೇ ಪಂಡ. 36 ಕಾಮೆಂಟ್ ಉಂಡು ಒಂಜಿ ಶಾರ್ಟ್ಸ್ ಐಕೆ ಪಾಡುವೆ. ಸ್ಪೆಷಲ್ ಏನಿಲ್ಲ ಬ್ರೋ ಇವತ್ತು ನಮ್ಗೆ. ಎಂತ ಗೊತ್ತುಂಟಾ? ಅಪ್ಪು ಸ್ವರ್ಗ ಬಂದ್ರು. ಹಾಯ್ ಅಪ್ಪು ಸ್ವರ್ಗರವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಓಕೆ ಅಣ್ಣ. ಅನಿಲ್ ಗೌಡ, ಏನು ಸ್ಪೆಷಲ್? ನನಗೆ ಇವತ್ತು ಬುರ್ಜಿ ಮತ್ತೆ ಬ್ರೆಡ್ ಬ್ರೋ. ಮೂರ್ತಿ thank you ಅಣ್ಣ ಅಂತಿದ್ದಾರೆ. ಅಪ್ಪು ಸ್ವರ್ಗ ಹಾಯ್ ಅಂತಿದ್ದಾರೆ. ಅಪ್ಪು ಸ್ವರ್ಗ ನನ್ನ ಪರಿಚಯ ಇದೆಯಾ? ನಿಮ್ಮ ಪರಿಚಯ ಉಂಟು ಬ್ರೋ. ಪ್ರೀತಿಯ ಪಾರಿವಾಳ ಹಾರಿ ಹೋಯಿತು ಗೆಳೆಯ, ಮನಸ್ಸಿಗೆ ತಳಮಳ ಅಂತಿದ್ದಾರೆ. ಮೂರ್ತಿ ಬ್ರೋ ಹಾಯ್ ಅಂತಿದ್ದಾರೆ. ಮೂರ್ತಿ ಬ್ರೋ ಬಂದಿದ್ದಾರೆ. ಮೂರ್ತಿ ಬ್ರೋಗೆ ಸಪೋರ್ಟ್ ಮಾಡಿ ಆಯ್ತಾ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಮೂರ್ತಿ ಬ್ರೋ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ. ಅನ್ವಿತ್ ಬಂದ್ರು. ಅನ್ವಿತ್ ಬ್ರೋ ಅವರೇ, ನವೀನರೇ, ಒಂಜಿ ಡೀಲ್ ಉಂಡು, ಬರ್ಪರ? ದಾದ ಡೀಲ್ ಬ್ರೋ? ಪಲ್ನಿ, ದಾದ ಡೀಲ್ ಉಂಡು? ಆಫಾ, ಫುಲ್ಲ, ಲೆಗ್ಗ? ಪಿನ್ ಐಡಿಗೆ ಎಲ್ಲರೂ ಕನೆಕ್ಟ್ ಆಗಿ ಕಮೆಂಟ್ ಹಾಕಿ, ರಿಟರ್ನ್ ಮಾಡುತ್ತೇನೆ. ಹೌದೌದು, ಯಾರಿಗೆಲ್ಲ ಚಾ ಯಾರ್ದೆಲ್ಲ ಚಾನೆಲ್ ಉಂಟು ಅವರ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಮತ್ತೆ ಅವರಿಗೆ ಕಾಮೆಂಟ್ ಮಾಡಿ. ಚಾನೆಲ್ ಇಲ್ಲದವರು ಸಹ ಸಮ ಅವರಿಗೆ ಸಬ್ ಮಾಡಿ ಸಪೋರ್ಟ್ ಮಾಡಿ ಆಯ್ತಾ. ಹಾಯ್ ಅಪ್ಪು ಸ್ವರ್ಗ ಬ್ರದರ್ ಅಂತಿದ್ದಾರೆ. ಕ್ವಾರ್ಟರ್? ಹೌದು, ಹಾಫ್, ಕ್ವಾರ್ಟರ್, ಲೆಗ್, ಫುಲ್ಲು. ಇವ್ರದ್ದು ಎಂತ ಇದು ಅಂತ ಗೊತ್ತಿಲ್ಲ, ಏನೋ ಉಂಟಂತ ಹೇಳಿದ್ರು. ಮೂರ್ತಿ ಬ್ರೋ, ನನ್ನ ಪರಿಚಯ ಇದೆಯಾ? ನವೀನನ್ನ ನಾ ನಾ ಯಾರು ಅಂತ ಹೇಳಿಬಿಡಿ. ಇವರು ಇವರು ಆಯ್ತಾ, ತುಶಾಂತ್ ಬ್ರೋ. ಇವರು ತುಶಾಂತ್ ಬ್ರೋ. ಇವರು ಇವರು ಮೂಲತಃ ಕೊಡಗಿನಲ್ಲಿದ್ದು ಈಗ ಅವರು ಕೇರಳದಲ್ಲಿ ಶಿಫ್ಟ್ ಆಗಿ ಅಲ್ಲಿ ನೆಲೆಸಿದ್ದಾರೆ. ಮತ್ತೆ ದುಬೈಯಲ್ಲಿ ಅವರೊಂದು ವರ್ಕ್ ಮಾಡ್ತಾ ಇದ್ದಾರೆ. ಮತ್ತೆ ಬಾಲ್ಯದಿಂದಲೇ ಇವರು ಶಿಲ್ಪಕಲೆಯನ್ನು ತನ್ನ ಕಲೆಯಾಗಿ ತನ್ನ ಮಡಿಲಿಗೆ ಏರಿಸಿಕೊಂಡು ಈಗ ಒಳ್ಳೆ ಒಳ್ಳೆ ಚಿತ್ರಕಲಾ, ಅಂದ್ರೆ ಮರ ಎಲ್ಲ ಕೆತ್ತನೆಗಳನ್ನು ಮಾಡ್ತಾರೆ, ಮೂರ್ತಿ ವಿಗ್ರಹಗಳನ್ನೆಲ್ಲ. ನಿಮ್ಗೆ ಏನಾದ್ರು ಮೂರ್ತಿ ಬೇಕಾದ್ರೆ ಅವರಿಗೆ ಕಾಂಟ್ಯಾಕ್ಟ್ ಮಾಡ್ಬೋದು. ಮತ್ತೆ ಇದು ಬೊಕ್ಕಂಜನ പേര്. ಓಲೆ ಉಳ್ಳೇರು ಪ್ರೀತಿಯಕ್ಕ, ಒಲ್ಪ ಒಳ್ಳೇರು ಪ್ರೀತಿಯಕ್ಕ. ಪ್ರೀತಿಯಕ್ಕ ಕಾಲ್ ಮನ್ಪೊಡ ಅಂದ್ ಮಾರೆ ಪೋದು. I already no ಅಂತಿದೆ, ನನಗೆ ಗೊತ್ತಾಗಿದೆ ಆಗಲೇ. ಹೌದಾ? ಓಕೆ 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 ಓಕೆ. ಹ್ಮ್ ಹ್ಮ್ ಹ್ಮ್. ಈ ಅನ್ವಿತ್ ಓಡೆ ಪೋಯಿರಿ? ಡೀಲ್ ಉಂಡು ಬಂದು ಎಂಜಿನ ಡೀಲ್ ಪನ್ನ ಡಾಲ್ ಉಂಡು ಬನ್ನ ಕಜಿಪು. ಕಪ್ ಚಾ, ಕಪ್ ಚಾ, ಕಪ್ ಚಾ, ಕಪ್ ಚಾ, ಕಪ್ ಚಾ, ಕಪ್ ಚಾ. ಯಬ್ಬಾ, ಅವನೊಂದು ಎಡ್ಡೆ ಇಜಾ ಇರ್ನ ಇಂಟ್ರಡಕ್ಷನ್. ನನ್ನ ಪ್ರಾಕ್ಟೀಸ್ ಮಂದಿಜಿ, ಜಸ್ಟ್ ಒಂದು ಲಿರಿಕ್ಸ್ ಇಜ್ಜಂದೆ ಬನ್ನಿ. ಸಾರಿ, ಐಡಿಯಾ ಎಂಜಿನ ಪೇರು ಐಡಿಯಾ ಪಂಡ ನಮ್ಮ ದಾಲ ರೆಡಿ ಇಜ್ಜಂದೆ ಬನ್ನಿ, ತನ್ನತಿಗೆ ಪಂಡಿನಿ ಸರಿ ಬರೆದು ಪನ್ಪುನ ನಲ್ಲ ಶೋಕ ಆತು. ನಾನು ಆಟಾಡಿಸೋಡೋಕೆ ನೋಡಿದ್ದಾರೆ, ನೀವು ಹೆಸರು ಹೇಳಿ ಬಿಟ್ರಲ್ಲ. ನಾನು ಆಟ ಆಡಿಸೋಕೆ ನೋಡಿದ್ರೆ ನೀವು ಹೆಸರು ಹೇಳ್ಬಿಟ್ರಲ್ಲ. ಹಾಗೆಯಾ? ಅದವರು ಹೇಳಿ ಅವರಿಗೆ ಗೊತ್ತುಂಟು. ನೀನು ನೀವು ನಿನ್ನೆ ಸಹ ಅವರು ಬಂದಿದ್ರಲ್ಲ ನಮ್ಮ ಲೈವಿಗೆ, ನಿಮ್ಮನ್ನು ನೋಡಿದ್ದಾರೆ, ಮಾತಾಡಿಸಿದ್ದಾರೆ, ಅವರಿಗೆ ಗೊತ್ತುಂಟು. ಯಾರಲ್ಲಿ ಯಾರಾದರೂ ಹೋಗಿ ಪ್ರೀತಿ ಅಕ್ಕನನ್ನು ಕರೆಯಿರಿ ಲೈವಿಗೆ. ಏರೇನು ಗೊಬ್ಬ ಅವನು ತುಶಾಂತ್ ಅನ್ನ ಅವನನ್ನು ತೇಳ್ತೊಂದುಲ್ಲೆರಾರು ಅಂದ ಅರೇನು ಗೊಬ್ಬ ಅಂಡ ಆವ ಮಾರೆ ಈರು ಅರ್ನ ಪುದರ್ ಮೂರ್ತಿ, ಈರ್ ಮಲ್ಪುಲ್ಲ ಮೂರ್ತಿ. ನಾನ್ ಜಾಯಿನ್ ಆಗ್ತೇನೆ ಮಾರ್ರೆ. ನೀವು ಜಾಯಿನ್ ಆಗ್ತೀರಾ? ಹೌದು, ಅವರು ಹೇಳಿದಾರಲ್ಲ. ನೋಡುವ, ಸ್ವಲ್ಪ ಹೊತ್ತು ನೋಡುವ, ಬರ್ದಿದ್ರೆ ಮತ್ತೆ ನೋಡುವ ಆಯ್ತಾ. ಇನ್ನು ಹೇಗೆ ಕಳಿಸುವುದು ನಿಮಗೆ ಲಿಂಕ್? ನಾನೀಗ ಅಣ್ಣಪ್ಪಾಚಾರ್ಯ ಅವರ ಲೈವ್ಗೆ ಜಾಯಿನ್ ಆದೆ, ಹಾಗೆ ಒಂದು 2 ನಿಮಿಷ. ಅವರೆಲ್ಲರನ್ನು ಜಾಯಿನ್ ಮಾಡಿಸ್ತಾ ಇದ್ದಾರೆ. ಮೂರ್ತಿ ಅವರು. ಆದರೆ ನನಗೆ ಈ ಮೆಸೇಜ್ ಇದ್ದೊಂದು ಉಪದ್ರ ಆಗ್ತಾ ಉಂಟು ಮರ, ಎಂತ ಮಾಡುದು ಅದನ್ನು? ಅದನ್ನು ಹೇಗೆ ಸರಿ ಮಾಡುದು ಅಂತ ನನಗೆ ಅರ್ಥ ಆಗ್ತಾ ಇಲ್ಲ. ಬಂದಳು ಬಂದಳು ಕಾಂಚನ ಕಾಂಚನ ಕಾಂಚನ, ಜಂಬವೇ ಮೊದಲಿಗೆ ಲಾಂಛನ ಲಾಂಛನ ಲಾಂಛನ, ಅಂದದವನು ನೀನು ನೋಡಿದರೆ ನೋಡಿ ನಾನು. ವಜನಲ್ಲಿ ಇತ್ತೆ ಆನ್ಲೈನ್ ಬರ್ಪೂಜಾ, ಇತ್ತೆ ಆನ್ಲೈನ್ ಬರ್ಪೂಜಾ ಪಂಡದಾದೆ ಎಂಕ್ ಅರ್ಥ ಆಯ್ಜವು. ಇತ್ತೆ ಆನ್ಲೈನ್ ಬರ್ಪೂಜಾ ಪಂಡದಾದೆ. ಆ ಲೈವ್ ದುಂಬ ಐವ ಆವಡುತ್ತೆ ನಂದೊಂದು ಇತ್ತೆಂಚಿನ ನಾರ್ಮಲ್ ಏರೆಗ್ಲ ಜಾಯಿನ್ ಆವಳಿಗೆ ಲಿಂಕ್ ಲಿಂಕ್ ತ್ರೂ ಎಂಕ್ಲ ಗೊತ್ತು ಜನ ಮುರಣಿ ಗೊತ್ತಾಯ್ನಂಚ. ಇರ್ನ ಆನ್ಲೈನ್ ಮೆಂಬರ್ಸ್ ಏರ್ಲ ಬರೋಲ್ಲ ಎಂಚದಲ್ಲಜ್ಜಿ. ನ್ಯೂ ತುಳು ಮಾಸ್ಟರ್ ಬತ್ತೆರ್. Hi new Tulu master, welcome to live. ಎಂಚ ಉಲ್ಲರ್? Thank you so much. Live ಬತ್ತಿನ ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ನವೀನನ್ನ ಅದರ ಬಗ್ಗೆ ಯೂಟ್ಯೂಬ್ನಲ್ಲಿ ಇದೆಯಾ ಅಂತ ನೋಡಿ ನವೀನನ್ನ, ಅದು ನೋಡಿದೆ ನಾನು. ಮೂರ್ತಿ ಟುಗೆದರ್ ಪಾಯಡ ಕಮೆಂಟ್ ಓದ್ರಾಗ ಬಂಗ ಅಂದ್ ಕಮೆಂಟ್ ಒಂದು ಆಪು ಜೊತೆ ಚೇಂಜ್ ಮನ್ಪೆರೆ ಆಪು ಜೊತೆ ಆಯ್ತು ಅಂದೇನು ಕಮೆಂಟ್ the chat change ಮನ್ಪೆರೆ ಆಪುಜಿ. ಮುಲ್ಪ ಇಂಗ್ಲೀಷ್ ಪೂರ ಬರೋದುಂಡು ಇತ್ತೆ. ಇಜಿನ ಚಾಟ್ ಆಫ್ ಮನ್ಪೆರೆ ಆಪುಂಡು, ಇತ್ತೆ ಆಫ್ ಮನ್ಪೆರೆ ಆಪುಜಿ. Super chat live chat are visible. Sunil Shanampudi ಬತ್ತೀರಿ. Hi Sunil bro, welcome to live. How are you? Hi ಅನ್ನೋ ಅಂತಿದ್ದಾರೆ. ಸುನಿಲ್ ಬ್ರೋ బాగున్నారా? ఎప్పుడున్నారు? ಅಂದಿ ಓ ಐಕ್ ಇಟ್ಟು ಟುಗೆದರ್ ಪಾಡ್ಲೆನ ಆಟ ಮೂರ್ತಿ ಬ್ರೋ. ಓ ಐಕ್ ಇರು ಟುಗೆದರ್ ಪಾಡಿನಿ ಪಡಂತಿನ ಆತ ಅಂದೆ ಟುಗೆದರ್ ಪಾಂಡ ಅವು ಐಡಿದ ಪ್ರಾಬ್ಲಮ್ ಆಪುಂಡು. ಅವು ಎಂಕುಲ ಯಾನ್ ಮುರಣಿ ಲಂಚನಿ ಮೇರೇನು ತುಷಾಂತಿ ಜಿನ ಏಪಲ ಬರ್ಪ ಬರ್ಕ ಬರ್ಕ ಪನೊಂತಿರುತ್ತೆ ಯಾನ್ ಅಪಗ ಪಂದಿತ್ತಾರೆ. ಅವು ಒಂಜಿ ಕುಡೊಂಜಿ ಮೊಬೈಲ್ ತೂವಡಾಪುಂಡು ಓದೋಡಣ್ಣ ಮೆಸೇಜ್. ಕೆಲವು ಸರಿ ಬರ್ಪುಂಡು, ಕೆಲವು ಬರ್ಪುಜಿ. ತುಷಾಂತ್ ಅన్న ಅವನೊಂದುಲ್ಲೆರ್. సునీల్ బ్రో భోజనం చేసినారా? ఎక్కడున్నారు? లైక్ చేసినారా? బాగున్నారా? ಸುನೀಲ್ ಬ್ರೋ ತಿನ್ನಾರಾ ಅಂತಿದ್ದಾರೆ. ಹಾ ತಿನ್ನಾರಾ, నేను తిన్నాను. బుర్జీ తర్వాత బ్రెడ్. हो जान तेरा है చాట్ జీపీటీ. తిన్నాను బ్రో, తిన్నాను అప్పు బ్రో. మీరు తిన్నారా నవీన్ గారు? ఆ నేను తిన్నాను. బుర్జీ ఎగ్ బుర్జీ అదే బెలిప్పున మూర్తి బ్రో మనములేరు. అవే బలిప్పున మూర్తి బ్రో మనములేరు. ಬರ್ಪೆ ಇತ್ತೆ ಅన్న. Okay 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 okay. First ಸರಿ ಇತ್ತೇನು ಮಾರ್ರೆ, ಬೊಕ್ಕ ಪೋಯಿನವು ಅಂದೇ. ಫಸ್ಟ್ ಸರಿ ಇತ್ತೇನು, ಬೊಕ್ಕದ ಆಯ ಅಂಚೆ ಸೆಟ್ಟಿಂಗ್ ಆನಂದ್ ಗೊತ್ತು ಎಂಕ್. ಅವನ ಸೆಟ್ಟಿಂಗ್ ತೋಡು ಬ್ರೋ ಅಂದಂದಿ ಬರ್ಲಿಲ್ವಾ ಅವರು? ಇಲ್ಲ ಮಾರೆ, ಇನ್ನು ಬರ್ಲಿಲ್ಲ. ನೋಡುವ, ಬರ್ತಾರೆ ಅಂತ ನೋಡುವ. And enabled it by default with no obvious way to disable it. This time, it's automatic translation of comments left in your live stream chat. They are translated into whatever language your YouTube is set to, even if your audience mostly speaks another language. You can still see the original comment by hovering your mouse over a particular message, which is nearly impossible if you stream gameplay, for example. There is a way to turn it off. It's easy if you stream from mobile. There's literally just one tap you need to make in the chat filter. On desktop, it's a bit more convoluted. What you need to open is the YouTube Studio website, then go to Content and select the Live tab. Some people will say you need to go to Live Control Room. No, that's the wrong place. Do not edit the stream or click on the three dots. What you actually need to do is click on the stream title. It can be a planned future stream or your current live one, it doesn't matter. From there, go to Customization. Under Stream Customization, find the Live Chat section, then untick Live Chat Translation. ಒಂದ್ ನಿಮಿಷ, ಒಂದ್ ನಿಮಿಷ, ತೂಂದುಲ್ಲ ನಾನು. ಹೌದೌದು, ನೋಡ್ತಾ ಇದ್ದೀನಿ, ನೀವು ಮಾತಾಡಿ ಆಯ್ತಾ. Translation, and don't forget to click Save. That's how you disable it. To click Save. That's how under Stream Customization, find the Live Chat section, then untick Live Chat Translation, and don't forget to click Save. ಆ, ಈಗ ಮೆಸೇಜ್ ಪಾಡ್ಲೆ. ಅನಿಲ್ ಬ್ರದರ್ ಒಂದು ಸಬ್ ಕೊಡಿ ಅಂತಿದ್ದಾರೆ ಮೂರ್ತಿ ಅವರಿಗೆ. ಮ್ಯೂಟ್ ಪಾಡ್ಲೆ ಬ್ರೋ ಬಣದುಲ್ಲೇರು. ಹಾಯ್ ಬಣದುಲ್ಲೇರು. ಸುನಿಲ್ ಬ್ರೋ, ನಾನು ತೆಲಿಪುಣ అవుతుండి ಆಯ್ತು, ಮೆಸೇಜ್ ಪಾಡ್ಲೆ. ಸರಿ ಅಣ್ಣ ತೂಪೇನು. ಓ ಪಾಡ್ದಾರ, ಮಸ್ತ್ ಮಾರೆ. ಫಸ್ಟ್ ಸರಿ ರಿಮೂವ್ಡು ಮೇರೆ ಬೊಕ್ಕ ಪೋಯಿನೆ ಅವು ನವೀನ್ ಬ್ರೋ ಅಂದು ತಿನ್ನಾನು. ಒಬ್ಬೋ ಅಣ್ಣ, ಟೆನ್ಷನ್ ಬೇಡ, ಎಲ್ಲ ಮೋನೋ ಚಾನೆಲ್ ಇವಾಗ ಇಂಗ್ಲೀಷಲ್ಲೇ ಬರುತ್ತೆ, ನಿಮಗೆಲ್ಲ ಪ್ರಮೋಷನ್ ಆಯಿತು ಅಷ್ಟೇ. ಹಾಯ್, welcome to Ashu ಅವರೇ. ನಿಮ್ಮ ಮೊದಲ ಮೆಸೇಜ್ ಸರಿಯಾಗಿ ಬಂದಿದೆ, so thank you so much. ಸರಿ ಆಯಿತು, ನಮ್ಮ ಸೆಟ್ಟಿಂಗ್ಸ್ ಮಾಡಿದೆ ನಾನು. ನೋಡಿ, ಯಾವುದಾದ್ರೂ ಒಂದು ವಿಡಿಯೋ ನೋಡಿ ಪಟಕ್ ಅಂತ ಮಾಡಿಬಿಟ್ಟೆ. Very good. Anil brother, give me sub ಅಂತಿದ್ದಾರೆ. ಮ್ಯೂಟ್ ಪಾಡ್ಲೆ ಬ್ರೋ ಬಣದುಲ್ಲೇರು. ಅವು ಒಂಚೂರು ಕೇಂದ್ರ, ಅವು ಮ್ಯೂಟ್ ಪಾಂಡ ಜನ ಪೋಪೆರ ಐಕ್ ಪೋಡದ್ರ. ಸೊ ಇತ್ತೆ ಸರಿ ಅಂಡ, ಅವೇ ಅವೇ ಆಫ್ ಮಂತೆ. ಸೊ ಲೈವ್ ಪೋದು ಕುಡೊಂಜಿ ಬೋರ್ಡ್ ಆಪುಂಡು, ಮೊಬೈಲ್ ಇಜ್ಜಿನ ಲ್ಯಾಪ್ಟಾಪ್, ಐಟ್ ಪೋದ್ ಮನ್ಪೆರೆ ಆಪುಂಡು, ಇಜ್ಜಿನ ಆಪುಜಿ. ದಾದ ಮಲ್ತೀನಿ ಬ್ರೋ? ಈರ್ ಲೈವ್ ಚಾಲು ಉಪ್ಪುನಗ ಇನ್ನ ಲ್ಯಾಪ್ಟಾಪ್ ಪೋದು ಓಪನ್ ಮನ್ಪೊಡು ಯೂಟ್ಯೂಬ್ ಸ್ಟುಡಿಯೋ. ಐಟ್ ಪೋದು ಕ್ಲಿಕ್ ಮನ್ಪೊಡು, ಲೈವ್ನು ಕ್ಲಿಕ್ ಮಂತದ್ದು ಬೊಕ್ಕ ಇಂದು ಉಂಡತೆ ನಮ್ಮ ಕಸ್ಟಮೈಸೇಷನ್ ಪೋಡು. ಅವಲೊಂಜಿ ಆಪ್ಷನ್ ಉಂಡು ಐಟ್, ಸೇಮ್ ಆಪ್ಷನ್ ಅವ್ಲ ಉಂಡು, ಅವೇನು ಆಫ್ ಮಂತ್ ನಾನು. Very good, we learn something today. ಬೊಕ್ಕ ಯಾನ್ ಕೋಡೆ ಪಂಡಿನೆ ದಾದಿ ಬಾದ ದಾದ ಅವೇ ಪಂಡೇರು. ಮ್ಯೂಟ್ ಇರಬಾರ್ದು, ಮಾತು ಕ್ಯೂಟ್ ಇರ್ಬೇಕಷ್ಟೇ. ಆಶು ಅವರೇ, welcome to live. ಹೇಗಿದ್ದೀರಿ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಆಯ್ತಾ? ಊಟ ಆಯ್ತಾ ನಿಮ್ಮದು? ಕೋಡೆ ಅವೇನೇ ಯಾನ್ ಪಂಡಿನ ಈರಿಗೆ ಮಾರ್ರೆ ಅಂದ. ಓಕೆ ಓಕೆ ಓಕೆ, ಅವ ಹಿಂಗೆ ಅರ್ಥ ಆಯ್ಜಿರಿ ಪಂಡಿನ. ಇವರು ಎಲ್ಲಿ ಹೋಗಿದ್ದಾರೆ ಮರ? ನಮ್ಮ ಕಂಟೆಂಟರ್ ಎಲ್ಲೇ ಹೋಗಿದ್ದಾರೆ? ಕಂಟೆಂಟರ್ ಪಾರ್ಟ್ನರ್ ಎಲ್ಲಿ ಹೋಗಿದ್ದಾರೆ? ಬರ್ಲೇ ಇಲ್ಲ. ಮೂರ್ತಿ ಅಣ್ಣ ಪಣೊಂದುಲ್ಲೆ ರಾಶು. ಮೇಲೆ 8 ಮಂದಿ ನೋಡ್ತಾ ಇದ್ದಾರೆ ಮರೆ, ಯಾರು ಅದು? ಕೆಳಗೆ ಬಂದು ಮಾತಾಡಿಲ್ಲ, ಮೆಸೇಜ್ ಮಾಡಿ ಅಲ್ಲ, ಸುಮ್ಮನೆ ಎಂತ ನೋಡುದು? ನೀ ಹೀಗೆ ನೋಡಬೇಡ ನನ್ನ, ನೀ ಹೀಗೆ ನೋಡಿದರೆ ನನ್ನ ತಿರುಗಿ ನಾ ಹೇಗೆ ನೋಡಲಿ ನಿನ್ನ. ಅದರ ಬಗ್ಗೆ ನೀವು ಒಂದು ವಿಡಿಯೋ ಮಾಡಿ ವೈಟಿಗೆ ಹಾಕಿ ಬ್ರೋ. ಓಕೆ, ನಾನು ಇನ್ನೊಂದು ಚಾನೆಲ್ ಅಲ್ಲಿ ಹಾಕಿ ಬಿಡ್ತೇನೆ, ಆಯ್ತಾ? ಅದಕ್ಕೊಂದು ವಿಡಿಯೋ ಬೇಕಿತ್ತು. ಧನುಷ್ ಶೆಟ್ರೆ ಹಾಯ್ ಅಂತಿದ್ದಾರೆ. ಹಾಯ್ ಧನುಷ್ ಶೆಟ್ರೆ, welcome back. ಮನಸ್ಸು ಮಂತ ಬರ್ತಾರ ಬೊಕ್ಕ ದಾನೆ ಇರ್ದಲ್ಲ ಪಾತೇರು ಧನುಷ್ ಬ್ರೋ. ಮೇಲೆ ಇರುವವರೆಲ್ಲ ನನ್ನ ಒರಿಜಿನಲ್ ಐಡಿ ನೋ ಇದೆ ನವೀನ್ ಅಣ್ಣ, ಹೌದಾ? ಹಾ, ನಿಮ್ಮ ಒರಿಜಿನಲ್ ಐಡಿ ಸಹ ಉಂಟಾ? ಓಕೆ ಓಕೆ. ಎರಡೆರಡರಲ್ಲಿ ನೋಡ್ತಾ ಇದ್ದೀರಾ? ಎರಡೆರಡರಲ್ಲಿ ಎರಡೆರಡರಲ್ಲಿ ನೋಡ್ತಾ ಇದ್ದೀರಾ? ಇವಾಗ ಕನ್ನಡ ಬರುತ್ತೆ ಮೆಸೇಜ್? ಹೌದು, ಇವಾಗೆಲ್ಲ ಬರ್ತದೆ, ಈಗ ಸರಿ ಆಯ್ತು. ಆಕ್ಚುಲಿ ಎಂತ ಗೊತ್ತುಂಟಾ, ಮೊದಲು ಒಂದು ಆಪ್ಷನ್ ಸಿಂಗಲ್ ಲೈವ್ ಮಾಡುವಾಗ ಒಂದು ಆಪ್ಷನ್ ಉಂಟು, ಅದು ಆಟೋ ಟ್ರಾನ್ಸ್ಲೇಟ್ ಆಫ್ ಮಾಡಲಿಕ್ಕೆ. ಅದೇ ಇನ್ನೊಬ್ಬರನ್ನು ಕರೆಯುವಾಗ ಅದು ಬರುವುದಿಲ್ಲ, ಅದಕ್ಕೋಸ್ಕರ ಕಷ್ಟಪಟ್ಟಿದೆ ಅಷ್ಟೇ. ಶೆಟ್ರೆ ಬಾಯ್, ಭಟ್ರೆ ಬಾಯ್ ಅಂತಿದ್ದಾರೆ. ಸಂಪು ಬತ್ತೇರೆ ಒಂದು ದಾನೆ ಇಂಚ ಅವನ. ಹಾಯ್ ಸಂಪದನ್ನ, welcome to live. ಎಂಚೊಲ್ಲರು? Thank you so much live ಬತ್ತಿನಕ್. ಆರು ನಮ್ಮ ಮೇರ್ ಬರ್ಪೆ ಅಂತೀರಿ, ಪ್ರೀತಿ ಸಿಸ್ ಬರ್ಪೆ ಅಂತೀರಿ, ಬೈಜೇರ್ ನನ್ನ ಲಿಂಕ್ ಕಡ ಕುಲ್ದೆ ಇರ್ನ ಇನ್ಸ್ಟಾಗ್ರಾಮ್ ಉಲ್ಲೆರಾ? ಮೆಸೇಜ್ ಮಾಡ್ಲೇರಿ ಒಂಜಿ ಓಲ್ಲರಿ ಏನು ತುಷಾಂತ್ ಬ್ರೋ ತೆಲ್ತೊಂದುಲ್ಲೇರಿ. 10 ಮಂದಿ ನೋಡಕ್ ಹತ್ತಿದಾರಾ? ಯಾರಂತ ಗೊತ್ತಿಲ್ಲಲ್ಲ, ಬನ್ರಿ ಅಪ್ಪೋ. ಓ ದೇವ್ರೆ, ಶೆಟ್ರೆ ಭಟ್ರೆ ಶಾನ್ ಓಲೇರಿ, ಶಾನ್ಲ ಬೈಜಿರಿ, ಸಂಪು ಹಾಯ್ ಪಣೊಂದುಲ್ಲೆರ್. ಇನಿ ಏರ್ ಬರ್ಪೇರ್ ಟುಗೆದರ್? ಶೀಲಾವತಿ ಬತ್ತೀರಾ? ಹಾಯ್ ಶೀಲಾವತಿ ಅಕ್ಕ, welcome to live. ಇಲ್ಲ ಬೇರೆ ಲೈವ್ ಹಿಂಗೆ ಇದೆ. ಹರಿನಾ ಬತ್ತೀರ? ಹಾಯ್ ಹರಿನಾರವರೇ, welcome to live. ನವೀನಣ್ಣ ಆರು ಬನ್ನಗ ಬೊಲ್ಪಾವ ಅಂದು ಪಣೊಂದುಲ್ಲೆರ್. ಅಂದಿ ಎಲ್ಲ ಇಂಗ್ಲಿಷ್ ಬರುತ್ತೆ ಅಂತಾರೆ, ಈಗ ಸರಿ ಆಯ್ತು ಮಾರ್ರೆ. ಇತ್ತೆ ಬರ್ಪುಂಡು ಸರಿ ಆಂಡ್ ಯಾನ್ ವಿಡಿಯೋ ಮಂತ್ ಪಾಡುವೆ ಅವೇ. ಅರೆಗ್ ಪೊಕ್ಕಡೆ ಕಾಪುನು ಆರು ಮುಲ್ಪ ಕಂಬ ಕರ್ನೆದಿ ಇತ್ತೆ ಜೆಪ್ಪುವೆರ್ ಪಣೊಂದುಲ್ಲೆರ್. ಇಜ್ಜೆ ಬರ್ಪೆ ಬಂತೇರಿ. ಎಂಕ್ಲ ಉತ್ತುದು ನಮಸ್ತೆ ಮಲ್ಪುಲೆ ಪಣೊಂದುಲ್ಲೆರ್. ಇಜ್ಜಪ್ಪ ನನ ಏರೆಗ್ಲ ಮನ್ಪುಜಿ ಯಾನ್. ಅರಿನಾ ಉಂಡರೆ ಬ್ರೋ ಪಣೊಂದುಲ್ಲೆರ್. ಹಾಯ್ ಅರಿನಾ, welcome to live. ಎಂಚಲ್ಲರ್ ಒಣಸಾಂಡೆ ಎನ್ನಾಂಡಿ ಇರ್ನಾಂಡೆ ಕಜಿಪು ದಾದೆ ಇರೆಗ್? ಎಂಕ್ ಬುರ್ಜಿ ಬೊಕ್ಕ ಬ್ರೆಡ್ಡಿ. ಉದಯನ್ನೇ ಬತ್ತೆರ್. ಹಾಯ್ ಉದಯಣ್ಣ, welcome to live. ಎಂಚ ಉಲ್ಲರ್? Thank you so much. Like ಬೋಡೆ ಇರೆಗ್? Of course like board bro, ಕೊರ್ಲೆ. ಶಾಂತಕ್ಕ ಬತ್ತೆರ್, ಬೈಜ್ಯರ ಬಿನ್ನೆರ್. ಇಜ್ಜಿ ಶಾಂತಕ್ಕ, ಇರಡ ಉಲ್ಲೆರ ಆರ್ ಕಾಂಟ್ಯಾಕ್ಟ್ ಒಂಚೂರು ಲೆಪ್ಪುಲೆ ಅರೇನು. ಶಾಂತಕ್ಕ welcome to live. ಎಂಚ ಉಲ್ಲರ್? ಒಣಸಾಂಡೆ ದಾದೆ ಸ್ಪೆಷಲ್? ಉದಯ್ ಬೈಪಾಡಿ ಹಾಯ್ ಪಣೊಂದುಲ್ಲೆರ್. ಹಾಯ್ ನವೀನ್ ಬ್ರೋ ಪಣೊಂದುಲ್ಲೆರ್. ಭಾಗ್ಯಲಕ್ಷ್ಮಿ ಅವರು ಬಂದರು. ಹಾಯ್ ಭಾಗ್ಯಲಕ್ಷ್ಮಿ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಉಂಡರಣ್ಣ ದಾದೆ ಕಜಿಪು? ಎಂಕಿನಿ ಬುರ್ಜಿ, ಬುರ್ಜಿ ಬೊಕ್ಕ ಚಪ ಬ್ರೆಡ್. ಲೈವ್ಗೆ ಜಾಯಿನ್ ಆಗಿ ಸಪೋರ್ಟ್ ಮಾಡಿ. ಆಶಿ ಯಾನ್ ಪಣೊಂದುಲ್ಲೆರ್. ಓ ಆಶಿಯಾ, ಓಕೆ ಓಕೆ. ಓದುದು ಬ್ರಾಂಡ್ ಆಶಿ. ಲೈಕ್ ಕೊಡಿ. ಅಪ್ಪು ಸ್ವರ್ಗ ಆಯ್ ಶಾಂತಕ್ಕ ಪಣೊಂದುಲ್ಲೆರ್. ಉದಯಣ್ಣೆ ಟುಗೆದರ್ ಯಾನ್ ಉಲ್ಲೆ ಪಣೊಂದುಲ್ಲೆರ್. ಬರ್ಪರ ಲೈವ್ಗ್? ಶಾಂತಕ್ಕ ಸೂಪರ್ ಪಣೊಂದುಲ್ಲೆರ್. ಶಾಂತಕ್ಕ ವಂಡರ್ಫುಲ್ ಲೈಕ್ ಗಿವನ್ ಪಣೊಂದುಲ್ಲೆರ್. ಶಾಂತಕ್ಕ ಹಾಯ್ ತುಷಾಂತ್ ಪಣೊಂದುಲ್ಲೆರ್. ಫೆಂಟಾಸ್ಟಿಕ್ ಮೂರ್ತಿ ತುಷಾಂತ್ ಅಣ್ಣ. ಶಾಂತಕ್ಕ ಫ್ಯಾಬುಲಸ್ ಪಣೊಂದುಲ್ಲೆರ್. ಬೆಸ್ಟ್ ಪಣೊಂದುಲ್ಲೆರ್. ಏರಂಡಲ ಬರ್ಪಡ ಇನ್ಸ್ಟಾಗ್ರಾಮ್ ಆಯ್ ಮಲ್ಲೆ ಯಾನ್ ಲಿಂಕ್ ಕಡಪುರುವೆ. ಗೊತ್ತುಜಿ ಆಪುಣ ಅಂತ ತೂಪೆ. ಶಾಂತಕ್ಕ ಗುಡ್ ಪಣೊಂದುಲ್ಲೆರ್. ಹರಿನ ಎನ್ನ ಆಂಡ್ ಪಣೊಂದುಲ್ಲೆರ್. ಓಕೆ ನೈಸ್ ಲೈವ್ ಪಣೊಂದುಲ್ಲೆರ್. ಉದಯಣ್ಣೆ ಯಾನ್ ಉಲ್ಲೆ ಪಣೊಂದುಲ್ಲೆರ್. ಕೋಪ ಇರ್ಡ ದಾದೆಕ್ ಕೋಪ ಅವು ಜೆಪ್ಪೊಡು ಓಡೆಗ್ ಬರ್ಪುಂಡು ಚೋಚ ಪಣೊಂದುಲ್ಲೆರ್. ಇಜ್ಜೆ ಬರ್ಪೆರಿ ಲೆಪ್ಪೆ ಉಂತುಲೆ ಅಂದನ್ ಲೆಪ್ಪುಲೆ ಲೆಪ್ಪುಲೆ ವರ ಬತ್ತ ಪೋಯೆರೆ ಬಲ್ಲೆ ಬೊಕ್ಕ ಬೋಡನೆ ಎಂಡ್ ಮಲ್ಪುಗಾರೇನು ಪೂರ ಅಡ್ವರ್ಟೈಸ್ಮೆಂಟ್ ಆತನ ಬಲ್ಲೆ ಫುಲ್ ಖರ್ಚು ಮಂತದ್ದು. ಅರ್ನ ಕಿಸೆಟ್ ಉಂಡು ನಂಬರ್ ಶಾಂತಕ್ಕ ಪಣೊಂದುಲ್ಲೆರ್. ಉದಯಣ್ಣೆ ಶಾಂತಕ್ಕ ಅತ್ತು ಯಾನ್ ಶಾಂತಪ್ಪೆ ಪಣೊಂದುಲ್ಲೆರ್. ಶೀಲಾವತಿ ಇತ್ತೆ ಗಮ್ಮತ್ ಬ್ರೋ ಬರೆಯರೆ ಅಂದ್ ಪತ್ನೆತ ವೆರಿ ಗುಡ್. ಪತ್ನೆಟ್ ಟಾರ್ಗೆಟ್ ಮಲ್ಲದಿಲ್ಲ 90% 95%. ಅಪಗ ಒಂಜಿ 85 ದೆಪ್ಪೆರೆ ಆಪುಂಡು. ಉದಯ್ ಬೈಪಾಡಿ ಯಾನ್ ಇಸ್ರೇಲ್ಡ್ ಬರೋಡಾತೆ ಅನ್ನ ಪಣೊಂದುಲ್ಲೆರ್ ಅಂದ. ಆಶು ಬೆಳದಿಂಗಳ ಬಾಳು ಲೈವ್ ಬಂದು ಬೆಳಕು ನೀಡಿದೆ ಹರಿಣಿ ಅನ್ನ ಅಕ್ಕ ಪಣೊಂದುಲ್ಲೆರ್. ಜಯಲಕ್ಷ್ಮಿ ಅವರು ಊಟ ಆಯ್ತಾ ಅಂತ ಕೇಳ್ತಿದ್ದಾರೆ. ಊಟ ಆಯ್ತು ಭಾಗ್ಯಲಕ್ಷ್ಮಿ ಅವರೇ, ನಿಮ್ದು ಆಯ್ತಾ ಊಟ? ಅಲ್ಲಿ ಜಾಯಿನ್ ಆದ್ರ ನೀವು ಅನ್ನಪಾಚಾರ ಲೈವ್ಗೆ? ನಾನು ಹೇಳಿದೆ ಕೇಳಿದ ನಿಮ್ಗೆ ಗೊತ್ತಾಯ್ತಾ? ಆಶು ಹೇಗಿದ್ದೀರಾ ಅಂತಿದ್ರೆ ದಾದ ಖರ್ಚಿ ಕೊರೆಪಟ್ಟು ಪಣೊಂದುಲ್ಲೆರ್. ಆಶು ಶಾಂತ ಪಣೊಂದುಲ್ಲೆರ್. ಭಾಗ್ಯಲಕ್ಷ್ಮಿ ಅವರೇ ಸೂಪರ್ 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 ಅಂತಿದ್ದಾರೆ. ಎಂಕ್ ಪೋಡಿಗೆ ಆಪುಂಡು ಪಣೊಂದುಲ್ಲೆರ್. ದಾದೆಕ್ ಪೋಡಿಗೆ ಪೋಡಿಯರ ಬಲ್ಲಿಯಪ್ಪ ಏಪಲ ನಮ್ಮ ಪಾಸಿಟಿವ್ ಆದುಪ್ಪೊಡು. ಉದಯ್ ಬೈಪಾಡಿ ಒಂಜಿ 90 ಪಾಡುಗನ ಪಣೊಂದುಲ್ಲೆರ್. ಯಾನ್ ಪಾಡೊಂದಿಲ್ಲೆ ಕಡದಿಂಚ. ಹಾಯ್ ಭಾಗ್ಯಲಕ್ಷ್ಮಿ ಅಕ್ಕ ಪಣೊಂದುಲ್ಲೆರ್. ಅಲ್ಲಿ ಅರ್ನ ಚಾನೆಲ್ ಉಂಡವೆ ಭಾಗ್ಯಲಕ್ಷ್ಮಿ ಅರ್ನ? ಹೌದು ಜಾಯಿನ್ ಆದೆ ಪಣೊಂದುಲ್ಲೆರ್. ಲೈವ್ ಅಲ್ಲಿ ಒಮ್ಮೆಲೆ ಜಾಯಿನ್ ಆಗಬೇಡಿ, ಅದು ಮೈನಸ್ ಆಗ್ತದೆ. ಮತ್ತೆ ವಿಡಿಯೋ ಎಲ್ಲ ನೋಡಿ ಜಾಯಿನ್ ಆಗಿ ಆಯ್ತಾ. ಯಾರ್ದು ಚಾನೆಲ್ ಉಂಟಾ ಅವರಿಗೆ ವಿಡಿಯೋ ನೋಡಿ ಜಾಯಿನ್ ಆಗಿ, ಇಲ್ಲಾಂದ್ರೆ ಮೈನಸ್ ಆಗ್ತದೆ ಆಯ್ತಾ. ಆಯ್ ಆಶುಸಿಸ್ ಪಣೊಂದುಲ್ಲೆರ್. ನಾ ಚೆನ್ನಾಗಿದೆ ಚೆನ್ನಾಗಿರುವೆ ಅಕ್ಕ, ನೀವು ಕಾಂತಾನೆ ಇರ್ಲಿಲ್ಲ. ಶೀಲಾವತಿ ಎಸ್ ಎಸ್ ಎಲ್ ಸಿದ ಅಂದ್ ಪೋಡಿಚು ಪೋಡಿಚು ದಾಲಾಪುಚಿ. ಭಾಗ್ಯಲಕ್ಷ್ಮಿ ಅವರು ಹಾಯ್ ಅಂತಿದ್ದಾರೆ. ನಾನು ಫುಲ್ ಬ್ಯುಸಿ ಆಶು. ಹೌದಾ? ಓಕೆ ಓಕೆ. ಭಾಗ್ಯಲಕ್ಷ್ಮಿ ಅವರು ಹೌದಾ ಅಂತಿದ್ದಾರೆ. ಹೌದು. ಯಾರಿಗೂ ಲೈವಲ್ಲಿ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಬೇಡಿ. ಅವರ ಐಡಿಯನ್ನು ಬರೆದು ತಗೊಳ್ಳಿ, ನಂತರ ಮರು ದಿವಸ ಅವರಿಗೆ ಸಬ್ಸ್ಕ್ರೈಬ್ ಮಾಡಿ ಕಾಮೆಂಟ್ ಹಾಕಿ, ಅವರು ಸಹ ನಿಮಗೆ ರಿಟರ್ನ್ ಮಾಡ್ತಾರೆ. ಎನ್ನ ಲೆಕ್ಕ ಮರಳು ಕಟ್ಟಲೆ ಪತ್ತು ಸಂಪತ್ನಾಲು ದೆತೊಂದು ಮಾರ್ರೆ ಅವನಲ್ಲಿ ಪತ್ನೆಟ್ಟು ಅಂದ ಸಂಪತ್ನಾಲ್ ದೆತೊಂದರೆ ಇದು. Bhagyalakshmi O M G really don't know me about that. ಹೌದೌದು. ಉದಯ್ ಬೈಪಾಡಿ ಇರೇನು ಒವು ಮರಲಿ ಅವು ಪಣೊಂದುಲ್ಲೆರ್. ಶೀಲತೆಕ್ಕ ಈರ್ ಸಪೋರ್ಟ್ ಉಲ್ಲರತೆ. ಎಂಕುಲು ಸಪೋರ್ಟ್ ಉಲ್ಲ. ಈರ್ ಓದೋಡು ಎಂಕುಲು ಸಪೋರ್ಟ್ ಉಲ್ಲ. ನಿಕುಲು ಮಾತ ಉಲ್ಲರತ್ತ. Thank you very nice information ಅಂತಿದ್ದಾರೆ. Thank you Bhagyalakshmi ಅವರೇ. ಚಾನೆಲ್ ಇಲ್ಲದವರನ್ನು ಡೈರೆಕ್ಟ್ ಮಾಡ್ಕೊಳ್ಬಹುದು, ತೊಂದರೆ ಇಲ್ಲ. ಬನ್ನಿ ಬನ್ನಿ ಜನರೇ. ಶರಣ್ ಕುಮಾರ್ ಬತ್ತೀರು. ಹಾಯ್ ಶರಣ್ ಕುಮಾರ್ ಅವರೇ, ಸುಗಮಾನು? ಯಾಸ್ ನಂಗಲ ಸುಗಮ್. ನಿಂಗಳ ಎಂಗಣಾನು? ಕಲ್ಚಿಯಾ ಕಲ್ಚಿಯಾನು ಉಂಡರಾ? ಒಣಸಾಂಡ್ ಬ್ರೋ ಇರ್ನಾಡೆ ಒಣಸು ದಾದೆ ಸ್ಪೆಷಲ್ ಇರೆಗ್? ಇಜ್ಜಂಡ ಯಾನುಲ್ಲ ಒಣದುಲ್ಲೆರ್ ಅಂದಂದಿ ಏರ್ಲಜ್ಜಿಂಡ ಯಾನ್ಲ ಇಲ್ಲ ಅಂದ್. ತೂಕ ತೂಕ ಆರ್ ಲೆಪ್ಪೆರ ಪೋತೇರಿ ಬರ್ಪೇರ ತೂಕ. ಮೂರ್ತಿ ಅಕ್ಕ ಸೂಪರ್ ಸೂಪರ್ ಬಂದ್ರೆ. ರಚನಾ ಶೆಟ್ರು ಬರ್ತೀರಿ. ಹಾಯ್ ರಚನಾ ಶೆಟ್ರೆ, welcome to live ಎಂಚೊಲ್ಲರು. Thank you so much live ಬತ್ತಿನಕ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಪ್ಲೇ. ನಮಗೆ ಗೊತ್ತು ನಾನು ಲೈವ್ಗೆ ನ್ಯೂಸ್ ಅಂತ, ನ್ಯೂ ಅಂತ. ನಿಮಗೆ ಗೊತ್ತು ನಾನು ಲೈವ್ಗೆ ನ್ಯೂ ಅಂತ. ಹೌದೌದೌದು, ನೀವು ನ್ಯೂ ಬಂದಿದ್ದೀರಿ. ಸೊ ನನಗೆ ಗೊತ್ತಿದ್ದನ್ನು ನಾನು ಹೇಳಿದ್ದೆ. ನಾವು ಸಹ ಇನ್ನೊಬ್ರು ಹೇಳಿ ಕಲಿತಿದ್ದು, ಇನ್ನೊಬ್ಬರಿಂದ ಕಲಿತಿದ್ದು. ಅವರು ಹೇಳಿದ್ದನ್ನು ನಾನು ನಿಮಗೆ ಹೇಳ್ತಿದ್ದೇನೆ ಅಷ್ಟೇ. ಎಸ್ ಜೆ ಫ್ಯಾಮಿಲಿ ಬರ್ತೀರಿ. ಹಾಯ್ ಬ್ರೋ ಪಣೊಂದುಲ್ಲೆರ್. Hi bro, hi sister, welcome to live ಎಂಚೊಲ್ಲರು. Thank you so much live ಬರ್ತೀನಿ. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಪ್ಲೇ. ಇನ್ನ ಇಲ್ಲದ ನಾಯ್ದಾಗ ಏನಿಲ್ಲ ಸೂಪರ್ ಉಂಡು. ಚರಣ್ ಕುಮಾರ್ ಎನ್ನ ವನಸಾಂಡ್ ಮಾಮೂಲಿ ಸಾಂಬಾರ್ ಪಣೊಂದುಲ್ಲೆರ್. ಅಂದ್ ಎನ್ನಲಕ್ಕನೆ ಸೇಮ್ ಎಂಕಲಂಚಿನ ಏಪಲ ಮಾಮೂಲಿ ಸಾಂಬಾರ್ ಎಪ್ಪುನಿ. ಶೀಲಾವತಿ ಪೋಡಿಗೆ ಆಪುಂಡು ಜುರು ತಿಗಲೆ ಬಡ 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 ಆಪುಂಡು ಎಸ್ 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 ಎಕ್ಸಾಮ್ ಅನಗ. ಐಕೆ ದಾದ ಅನ್ಪುಡು ಗೊತ್ತುಂಡೆ ಇಂಚ ಕುಲ್ಲೋಡು ಬ್ರೀದ್ ಇನ್ ಬ್ರೀದ್ ಔಟ್ ರಡ್ಡ್ ಮೂಜಿ ಸರ್ತಿ ಮಂತಂಡ ಸರಿ ಆಪುಂಡು. ತಿಗಲೆ ಡಬ ಡಬ ಅನ್ಪುಜಿ ಬೊಕ್ಕ ಬೊಕ್ಕ ತಾಸೆ ಬೊಟ್ಟುಲಕ ಆಪುಂಡು. ತುಷಾಂತ್ ಅಣ್ಣ ಪಣೊಂದುಲ್ಲೆರ್. ಉದಯಣ್ಣೆ ಒಂಜಿ ಸ್ವಲ್ಪ ಪಾಡ್ ಪಾಡ್ದು ಬರ್ಪೆ. ಓಕೆ ಓಕೆ ಉದಯಣ್ಣ. ರಮೇಶ್ ಕಾಂಬ್ಳಿ ಬತ್ರು. ಹಾಯ್ ರಮೇಶ್ ಕಾಂಬ್ಳಿ ಅವರೇ, welcome to live. ಹೇಗಿದ್ದೀರಾ? ಹಾಯ್ ಅಣ್ಣ, ಇವತ್ತು ರಜೆ, ನೀವು ಸಿಕ್ಕಿದ್ದಕ್ಕೆ ತುಂಬಾ ಖುಷಿ ಆಯಿತು. Thank you, thank you Ramesh ಅಣ್ಣ. ನೀವು ತುಂಬಾ ಅಪರೂಪ ಆಗ್ತಿದ್ದೀರಲ್ಲ, ಧನ್ಯವಾದಗಳು. ಪಂಡ್ಲೆ ಮೂರ್ತಿ ಬ್ರೋ ಪನೊಂದುಲ್ಲೆರ್. ಅರೆನ್ ನೈಸ್ ಪನೊಂದುಲ್ಲೆರ್. ಅವು ಬರ್ಪುಜಿ ಪೊಕ್ಕಡೆ ಕಾಪು ನೀರು ಪನೊಂದುಲ್ಲೆರ್. ತೂಕಯೆ ಬರ್ಪೆ ಅಂತೀರಿ, ಈರೊಂಜಿ ಎಂಚಿನ ಡಿಮೋಟಿವೇಶನ್ ಮನ್ಪುನು. ಸಾಂಗ್ದ ಜನ ಓಲ್ಲೆರಿ, ಸಾಂಗ್ ನಾಡ್ರೆ ಪೋತೆರ ದಾನ್ನ ಪನೊಂದುಲ್ಲೆರ್. ಇಜ್ಜಿ ಯಾರು ಲೈವ್ ಇಜ್ಜಿರಿ. ಅರೆನ್ ಬೇತೆ ಬರ್ಪೆ ಅಂತೀರ, ಅರೆನ್ ಕಾತೊಂದುಲ್ಲೆ ಬತ್ತೆಡ್ಡ ಮೇರೆನ್ ಲೆಪ್ಪುಗೆ ಎಲ್ಲ ಲೆಪ್ಪುಗೆ ಅವೇ. ಎಸ್ ಜೆ ಫ್ಯಾಮಿಲಿ ಲೈಕ್ ಕೊರಿಯೆ ಬ್ರೋ ಪಂಡೇರು. Thank you, thank you S J family, thank you so much. ಎಂಚಿನೆ ದಾದ ಪಾತೆರ್ ನೀರು ಪನೊಂದುಲ್ಲೆರ್ ಶೀಲಾವತಿ ಅಕ್ಕ. ಆಶಿ ಯಾನ್ ಎಂಚಿನ ಪನ್ಪಿನ ಗೊತ್ತುಂಡಾ? ತಿಗಲ ಡಬ ಡಬ ಆಪುನೆಕ್ ಬ್ರೀದ್ ಇನ್ ಬ್ರೀದ್ ಔಟ್ ಪ್ರಾಣಾಯಾಮ ಮನ್ಪೊಡು. ಅಂಚ ಒಂಜಿ 10 ಸತಿ ಮನ್ಪುಲೆ, ಅಪ ತಿಗಲ ಡಬ ಡಬ ಅನ್ಪಿನ ಕಮ್ಮಿ ಆಪುಂಡು. ವನಸಾಂಡೆ ಬ್ರೋ ದಾದೆ ಕಜಿಪು ಎನ್ನ ವನಸಾಂಡೆ. ಎಂಕ್ ಬ್ರೆಡ್ ಬೊಕ್ಕ ಬುರ್ಜಿ, ಎಗ್ ಬುರ್ಜಿ ಬೊರ್ಚಿದುಂಡು. ಅವು ನೀರು ಪಾಡೋಡು ಮೋನೆಗೆ ಪನೊಂದುಲ್ಲೆರ್. ಚೋಚಿದ್ ಚೋಚಿದು ನಾವು ನೀರು ಪಾಡೋಡು ಇಜ್ಜಪ್ಪ, ಅಂಚ ಜೆಪ್ಪಯೆರ್ ತೂಕ. ಸಂಪತನ್ನ ಬ್ರೋ ಏನನ್ನು ಮರತಾರ ಅಂದ್ ಕೇನೊಂದುಲ್ಲೆರ್. ಸಂಪು ಹಾಯ್ ಪನೊಂದುಲ್ಲೆರ್. ತುಶಾಂತ್ ಸಜೆಷನ್ ಸೂಪರ್ ಮಾರೆ. ನವೀನ್ ಅಣ್ಣ ದಾದಾ ಡಬ್ಬ ಪೋದು ತಾಸೆನ ಪನೊಂದುಲ್ಲೆರ್. ಚರಣ್ ಕುಮಾರ್ ಲೈಕ್ ಡನ್ ಪನೊಂದು. ರಮೇಶ್ ಅಣ್ಣ ಹೌದಣ್ಣ, ವರ್ಕ್ ಪ್ರೆಷರ್ ಈಗ ನಮ್ಮ ಕಂಪನಿಯಲ್ಲಿ ಮೋರ್ ಓವರ್ ಟೈಮ್ ಕೆಲಸ ಕೊಡ್ತಿದ್ದಾರೆ, ಹಾಗಾಗಿ ನಿಮ್ಮ ಲೈವ್ ಸಿಗ್ತಾ ಇಲ್ಲ ನಾನು. ಹೌದಾ? ಓಕೆ ಓಕೆ, ನೋ ಪ್ರಾಬ್ಲಮ್. ಕೆಲಸ ಮುಖ್ಯ ನಮಗೆ. ಎಲ್ಲಿ ಸ್ವಲ್ಪ ದುಡ್ಡು ಬರ್ತದೆ ಅದನ್ನು ಮೊದಲು ಮಾಡಬೇಕಾಗುತ್ತೆ. ಇಲ್ಲಿ ಎಂಥದ್ದು ಬರುವುದಿಲ್ಲಲ್ಲ. ಆದರೂ ಟೈಮ್ ಸಿಕ್ಕಾಗ ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು, ನೀವು ತುಂಬ ಸಪೋರ್ಟ್ ಮಾಡಿದ್ದೀರಿ ಮುಂಚೆ ಸಹ, ಧನ್ಯವಾದಗಳು ನಿಮಗೆ. ಶೀಲಾ ಈರೇನು ಮರಪೋಡ ಈರ ಅಶ್ವನ ಆಶು ಅವನೊಂದುಲ್ಲೇರು. ಶೀಲತೆಕ್ಕ ಆಶಿ ಮಾರೆ ಅವನೊಂದುಲ್ಲೇರು. ಅಂದೆ ಅಂದ ಆಶಿ ಅರ್ನ ಮಗಲ ಶೀಲತೆಕ್ಕನ ಪತ್ನಿತ ಪೋಡಿಗೆ ಒಂದಿಗೆ ಪರೀಕ್ಷೆಗೆ ದಾದ ಪೋಡಿನ ಗೊತ್ತುಚ್ಚಿ. ಇಂಚ ಪೆನ್ನು ಕೊನೋಡು ಸೀದಾ ಬರೆಯುಡು ಗಡಗಡ ಗಡ. Miss paper, miss paper, miss paper ವಣ್ಣ. ಲೆಪ್ಪೆರ ಪೋತಿನಾರ್ ಲೆಜ್ಜೇರು ಮಾರೆ, ಓಡಿ ಪೋಯರು. ಆರು ಲಜ್ಜೇರು ಲೆಪ್ಪೆರ ಪೋಯಿನಾರ್ ಲೆಜ್ಜೇರು ಅತ್ತ ದಾದ ಅನ್ಕೊಂಡಿದ್ದೆ. ಸೂಪರ್ ಸೂಪರ್ ಅಂತಿದ್ದಾರೆ ಭಾಗ್ಯಲಕ್ಷ್ಮಿ ಅವರು. Thank you so much Bhagyalakshmi ಅವರೇ. ನೀವು ಅದು ಹಾಡು ಹಾಕ್ತೀರಲ್ಲ, ಅದು ಯಾವ್ದ್ರಲ್ಲಿ ರೆಕಾರ್ಡ್ ಮಾಡುದು? ಲೈವ್ ಅಲ್ಲಿ ಅಲ್ಲ, ಹೀಗೆ ಇದರಲ್ಲಿ ಎಂತ ಆ್ಯಪ್ ಉಂಟು ಅದಕ್ಕೆ? ಆಶು ಸಾರಿ ಉಂಡರಿ ದಾದ ಕಜಿಪು ಸಂಪು. ದಿಲ್ ಕ್ಯೂ ಡಕ್ ಡಕ್ ಲಗ್ತಾ ಹೈ. ಅವು ಮನೀಪ್ ಲೆಕ್ಕ ಅತ್ತಿ, ಅವು ಎಕ್ಸಾಮ್ ಪನ್ಪಿ ಲೆಕ್ಕ ಅತ್ತವು ಎಕ್ಸಾಮ್ ಅಂದಂದಿ. ಪತ್ನೇತ ಎಕ್ಸಾಮ್ ಅಂಚೆನೆ ಆಂಡಲ ಪೋಡಿಂಡ ಆಪುಜಿ, ಓದೋಡೆ ಇತ್ತ ಟೈಮ್ ಉಂಡತ್ತ ಮಸ್ತ್ ನಲ್ಲ. July, August, September, October, November, December, January, February ಹದಿನೆಂಟು ಅದೊಂದೇ ಪುಳಿ. ಆ ಸ್ಮೂಲೆ ಆ್ಯಪಲ್ಲಿ ಆಗ್ತದಾ? ಟುಗೆದರ್ ಆಗ್ತದಾ? ಓಕೆ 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 ಓಕೆ, ನಾವು ಟ್ರೈ ಮಾಡುವ ಹಾಗಾದ್ರೆ. ಹೇಗೆ ನಾವು ಸರ್ಚ್ ಮಾಡಬೇಕಾ ನಿಮ್ಮ ಹೆಸರನ್ನು? ಅಕಲ್ ಬತ್ತಿಲ್ಲ ಕಣೆ ನಾನು ಅವನದಲ್ಲಿ. ಎಸ್ ಓಕೆ ಆಶು ಎಂಕ್ಲ ಕೊರಿಯ ಸುಕ್ಕನೆ ಕೋರಿ ಸುಕ್ಕನೆ. ಹ್ಮ್ ಹ್ಮ್ ಎಲ್ಲರೂ ಸೇರಿಕೊಂಡು ಕೋರಿಯನ್ನು ತಿನ್ನುವಾಗ ನಾನೊಬ್ಬ ಬಡವ ಬುರ್ಜಿ ತಿಂದೆ. ನಮ್ಮ ಗೆಸ್ಟ್ ಬಂದ್ರಂತ ಕಾಣ್ತದೆ. ಆಡ್ ಕೊಟ್ಟೆ, ಎಲ್ಲಿ ಹೋಯ್ತು? ಹಾ, ಬಂದ್ರು ಬಂದ್ರು. Welcome to live. ನಮ್ಮ ಗೆಸ್ಟ್ ಅನ್ನು ನಾವು ಕಾದು ಕಾದು ಈಗ ಅವರು ಬಂದಿದ್ದಾರೆ ನಮ್ಮ ಲೈವಿಗೆ. ಒಲ್ಲಾರಿ? ಉಲ್ಲೆ ಉಲ್ಲೆ ಮೂಲೆ ಉಲ್ಲೆ. Welcome to live Preethi sister, thank you so much for coming. Thank you, thank you. ಒನಸಾಂಡೆ ದಾದೆ hi special? Hi. ಮಾತೆಲ್ಲ ಸ್ಪೆಷಲ್ ಹಾಯ್ ಪನ್ನಿ ಮಾತೆಲ್ಲ ಹಾಯ್ ಪನ್ನಿ. ಪ್ರೀತಿ ಸಿಸ್ಟರ್ ಲೈವ್ ಬೈದೇರು. ಕೇನುಣ ಪಾತೆರ್ನ ಕೇನುಣ. ಆ ಕೇಂಡು ಕೇಂಡು. ಹಾ, ಎಂಕ್ ಚೂರ್ ಲೇಟ್ ಆಂಡ್ ಪಂಡ ಹಸ್ಬೆಂಡ್ ಪಂಡ ಲೇಟ್ ಆಂಡ್ ಅಂಚ ಅದಾಗುಲು ಇತ್ತೆ ಒಣಸ್ ಮಲ್ತೊಂದುಲ್ಲೆರ್. ಆ ಮಲ್ಲಜಿ ಮಲ್ಲಜಿ, ಇರು ಫ್ರೀ ಫ್ರೀ ಉಳ್ಳಾರತೆ ಇರುತ್ತೆ? ಆ ಉಲ್ಲೆ ಉಲ್ಲೆ ಉಲ್ಲೆ. ಓಕೆ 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 ಓಕೆ. ಮಾತ ಓಕೆ. ಪೂರ ಜನಕ್ಲ ಆಯಿ ಮೂರ್ತಿ. ಆಯಿ ಸಂಪು ಬೇತೆ ಉಲ್ಲೇರ್. ಅಪ್ಪು ಬೆಳಗಾವಿ ಅವರು ಬಂದ್ರು. ಅಪ್ಪು ಬೆಳಗಾವಿ, welcome to ಉಂಡು ಪೂರ ಲೈವ್. ಗುರ್ತು ಇಜ್ಜಿ. ಶಾಂತೇಶ್ ಆಯಿ, ಶಾಂತೇಶ್, ಕೇಶವ್, ಅಶು, ಅಶು ಸಿಸ್ ಆಯಿ. ಡೈಲಿ ಅಪ್ಡೇಟ್ಸ್ ಬಂದ್ರು. ಹಾಯ್, ಹಲೋ, ವಣಕಂ, ನಮಸ್ತೆ, welcome to Naveen Vlogs, good evening ಅಂತಿದ್ದಾರೆ. Every one love from Naveen bro. ಹೌದು ಪ್ರಿಯಾರವರೇ, welcome to live Priyaji. ಅವೇರೇನು pin ಮಲ್ತಿತ್ತೀನಿ ಜೆಪ್ಪುಲೆನ್. ಅವು ಮೂರ್ತಿ ಮೂರ್ತಿ. ಅದೇ ಮೂರ್ತಿನ್ ದಕ್ಕಲೆಜ್ಜಿ. ಸಬ್ಸ್ಕ್ರೈಬರ್ ಬೋರ್ಡ್ಗೆ. ಆ ಇಪ್ಪಡ್ ಇಪ್ಪಡ್ ಗಮ್ಮತ್ ಬನ್ನಿ. ಹಾಯ್ ಹಾಯ್ ಅಶು ಸಾಯಿ. ಅಣ್ಣಪ್ಪಾಚಾರ್ ಬಂದ್ರು. ಹಾಯ್ ರಾಧೆ. ಅಣ್ಣಪ್ಪಾಚಾರ್ ಅವರೇ, welcome to live. ಹೇಗಿದ್ದೀರಾ? ಮೀನು ಮೀನು ಸಿಸ್, ಮೀನು ಮೀನು. ಲೈಕ್ ಕರೋ, ಲವ್ ಕರೋ, ಕಾಮೆಂಟ್ ಕರೋ. ಅಪ್ಪು ಸರ್ಗೆ ಯಾರು ಉಳ್ಳ? ಅಲೆ ಮುಲ್ ಗರ್ವದ ಬಕ್ಕ ಅರ್ಪಿಗೆ, ಗರ್ವದಾರ್ ಬಕ್ಕೆ ಅರ್ಪಿರ್ಗೆ. ಏರು ಸಂಪದನೇನಾ? ತಂಪುಗೆ. ಹಾ, ಬರ್ವೇರು ಬರ್ವೇರು ತೂಕ. ಒಂದು ಏರು ಜನ? ಐಕೊಂಜಿ ಒಲ್ಪದಾರು? ಗರ್ವ ಬಾರ. ಮೇರೆ ನಮ್ಮ ಪ್ರೀತಿ ಸಿಸ್ಟರ್ ಅವೇ. ಪ್ರೀತಿ ಸಿಸ್ಟರ್ ಲೈವ್ ಫ್ರಮ್ ಕಾರ್ಕಳ. ದಾದೆ ಕಜಿ ಪ್ರೀತಿ? ಉಡುಪಿ ಉಡುಪಿ. ಉಡುಪಿ ಉಡುಪಿ, ಸಾರಿ. ಬಾಯಿ ಅನ್ನ ಬೊಕ್ಕ ಬರ್ಪೆ ಸಂಪತನ್ನೆ ದಾದಕ್ಕೆ ಉಂತುಲೆ ಸರ್ ನಂದು ಲೈವ್ ಅವ. ಎರಡು ಪಾತ್ರೆ ಬಿಡ್ತಿ. ಅರ್ನ ಖಾಲಿ ಸ್ವರಾಜೆ ಎನ್ನುತ್ತಲೆ ಯಾರು ತೋಜೊಂದು ಅದೇ. ಎರಡು ಪಾತ್ರೆ ಅಡಿಯೇ. ಅರ್ನ ಖಾಲಿ ಸ್ವರಾಜೆ. ನವೀನ್ ಅಣ್ಣ. ತೋಜುಜೇರು. ಅನ್ನಂದು ಎರಡ ಪಾತ್ರೆ ಬನ್ನಿ, ಎರಡ ಪಾತ್ರೆ ಬಿಡ್ತಿ. ಅವು ಎಣ್ಣ ಪಾತಿರ್ಲಿ ಇರಿ, ಬಾಕಿ ತಕಲ ಪಾತಿರ್ಲಿ. ಶಾಂತಕ್ಕ ಬತ್ತೇರಿ, ಶಾಂತಕ್ಕ ಸಂಪು ಜಂಪು. ಯಾನು ಶಾಂತಕ್ಕ ನಾಡೊಂದು ಪಿದಾಡ್ ನೆಟ್ಟಿತ್ತೆ. ಶಾಂತಕ್ಕ ಇರೇ ನಾಡೊಂದು ಪಿದಾಡಿರಿ, ಯಾನು ಅರೇ ನಾಡೊಂದು ಪಾಪ ನೆಟ್ಟಿತ್ತೆ. ನಿಮ್ಮ ಮುಖದ ಎದುರುಗಡೆ ಲೈಟ್ ಹಾಕಿ ಸರ್, ಕತ್ತಲಾಗಿದೆ ನಿಮ್ಮ ಮುಖಕ್ಕೆ. ಅವರ ಮುಖದಲ್ಲಿ ಬಲ್ಪು ಇದೆ, ನನ್ನ ಮುಖಕ್ಕೆ ಕಪ್ಪಾಗಿದೆ. ಲೈಟ್ ಹಾಕಿ. ಆರ್ ಇರೆಗೆ ಇರೆಗೆ ಬನ್ನೀನಿ. ಹಾ. ಯಾನ ಡೇ ಅಣ್ಣ ಮಲ್ದ್ವೆ ಪೇಸ್ ಲೈವ್, ನೈಟ್ ಬುಡ್ಚಿ ಬಕೊಂಚ ಹುಷಾರ್ಲ ಇಜ್ಜಿ, ಜೋರ್ ಶೀತ. ಅಂದೆ ಮಲ್ಲೇಜಿ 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 ನನೋರೇ ಪಲ ಮನ್ಪುಗ. ದುಬೈದಾರ ಪ್ರೀತಕ್ಕ ಅನ್ನಂದು ದುಬೈದಲ್. ದುಬೈ ಯಾನ ಆಶಿ ಪಲ್ನಿ ಅಕ್ಕ. ಆ ಅಲೇ ಇಂದು ಆಶಿ ಅವೇ ಶೀಲಾವತಿ ಪಂಡದುಲ್ಲೇರತೆ. ಅರ್ನ ಮಗಳ ಆಶಿ ಪಂದ್ ಹಾಯ್ ಪಂಡೊಂದುಲ್ಲೇರಿ ಇರೆಗ್. ಹಾಯ್ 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 ಆಶೀಸ್ ಹಾಯ್. ಶೀಲಾವತಿ ಅವರೇ, ಅರ್ನಲ ಚಾನೆಲ್ ಉಂಡು ಪ್ರೀತಿ ಸತೀಶ್. ಹಾಯ್ ಹಾಯ್. ಐಕ್ಲ ಸಪೋರ್ಟ್ ಅಂಪ್ಲೆ. ಆ ಪಿನ್ ನಂಜಿ ದಕ್ಕಲೆ, ಯಾನಂಜಿ ಮೆಸೇಜ್ ಅಲ್ಪೆ. ಓಕೆ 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 ಓಕೆ. ಅತಿ ಕಮೆಂಟ್ ಮಲ್ಪರ ಆಪಣ ಇಂಕ್ ಇಂಚಾಲ್. ಆ ಅವರ ತೂಲೆ ಟ್ರೈ ಮನ್ಪುಲೆ. Someone asked where is love, I said it's in Naveen Vlogs live. What a dialogue! What a dialogue! Rachana ಶೆಟ್ಟರ್ ಪಿಸ್ತೂಲ್ ಬತ್ತವ ದಾದಿ. ಮೂರ್ತಿನ ಪಿನ್ ಮಲ್ಪಲೆ, ಪಿನ್ ಮಲ್ಪಲೆ. ಹಾ, ಓಕೆ ಓಕೆ. ಆ ಎಂಕ್ ಆಪುಜಿ ಕಮೆಂಟ್ ಮಲ್ಪರೆ. ಯಾನ್ ಎಕ್ಕಡ್ ಲಿಂಕ್ ಓಪನ್ ಮಲ್ಪೊಡ್ದು ಬರಡುತ್ತು. ಅದೇ. ಮಲ್ಲೆಚ್ ಮಲ್ಲೆ, ತೊಂದ್ರೆ. ಓಕೆ ಓಕೆ ಓಕೆ. ಉಣ್ಣತ ಸಬ್ ಯಾವ್ ಯಾವ್. ಯಾನ್ ಆಯ್ ಕೊರ್ಪುಜಿ ಮರ್ಲ ಎಂಕ್. ಅಪ್ಪು ಸರ್ ಯಾನು ದುಬೈ ಬ್ರೋ ಒಣದುಲ್ಲೇರು. ಆಶು ಮುಖ ಕಪ್ಪಾದ್ರೆ ಯಾರಿಗೂ ಮುಪ್ಪು ಆಗಿಲ್ಲ ಒಣದುಲ್ಲೇರು. ಪಿನ್ ದೆಪ್ಪುಳೆ ಅಣ್ಣ ಒಣದುಲ್ಲೇರು. ಯಾನು ಹಾಯ್ ಕೊರ್ಪುಜಿ ಮರ್ಲ ಎಂಕ್ ಒಣದುಲ್ಲೇರು. ಮಲ್ಲೆಜ್ಜಿ ಆಯ್ ಬೊಲ್ಲಡ್ ಬಾಡು. ಎಂಕ್ ಸಪೋರ್ಟ್ ಮಾಡಿ ಅಕ್ಕ, ಚಾನೆಲ್ ಉಂಟು, ಪಿನ್ ಮಲ್ಪುಲೆ ಒಣದುಲ್ಲೇರು. ಮಾತೆರಲ್ಲ ಪಿನ್ ಎಂಚ ಮಲ್ಪುನಿ? ಇರೇನು ಒಂತೆ ತಡಾದ್ ಪಿನ್ ಮಲ್ಪಡಿ. ಮೂರ್ತಿ ಮಲ್ಪುಂಡು ಬೊಕ್ಕ ನಿದ್ರೆ ಅರ್ಪುಣ ಐಕ್. ಆಂದವೆ ಮೂರ್ತಿ ಉಲ್ಲೇರು ಉಲ್ಲೇರು ಉಲ್ಲೇರು. ನಂಜು ಮಾರೆ, ಯಾರಿಗೆ ನಂಜಿಯಾ ಮೂರ್ತಿ? ನಂಗೆ ನಂಜಿ ಇಲ್ವಾ? ನಾನು ನಾನ್ ಟೂಗೆದರ್ ಅಲ್ಲಿ ಇದ್ದೇನಲ್ಲ, ಅದಕ್ಕೆ ಪಿನ್ ಮಾಡ್ಲಿಕ್ಕೆ ಹೇಳಿದೆ. ಯಾರು ಗೊತ್ತಾಗ್ದಿಲ್ಲಲ್ಲ, ನನ್ನ ಚಾನಲ್ ನೋಡ್ಬೇಕಲ್ಲ ಅವ್ರು ಅದಕ್ಕೆ. ಹೌದೌದು, ಅವು ಸುರುಕು ಮನ್ಪೊಡಿತ್ತು ನಮ್ಮ. ನಾನು ತೊಂದ್ರೆ ಇಜ್ಜಿ, ಮಲ್ಲೆಜ್ಜಿ. ನನೋರ ಮನ್ಪು. ಮೂರ್ತಿ ನಂಜಿ ಸಬ್ಬ ಅವಡು, ಮೂರ್ತಿ ಮಸ್ತ್ ಕಡಿಮೆ ಇಡ್ಲೇರು. ಅಂದೆ, ಓಕೆ ಓಕೆ. ಎಂಕ್ ಸಪೋರ್ಟ್ ಮಾಡಿ ಅಕ್ಕ, ಚಾನೆಲ್ ಉಂಟು, ಪಿನ್ ಮಲ್ಪುಳೆ ಒಣದುಲ್ಲೇರು. ಯಾನು ಮಲ್ಪುಳೆ ನವೀನಣ್ಣ, ಎನ್ ಮಲ್ಪುಳೆ ನವೀನಣ್ಣ? ನಂಜು ಮಾರ್ರೆ. I don't like one voice only, how to hear both? ಪ್ರೀತಿಸ್ನ ಬಾಯ್ ಅಂತ. ಬಾಯ್ ಬಾಯ್, ಗುಡ್ ನೈಟ್. ಪ್ರೀತಿ ಸಿಸ್ನ. ಆ ಗೊತ್ತು ಯಾರು, ಅಪ್ಪು ಸ್ವರ್ಗ. ನಾಯರ. ಯಾರಂತ ಗೊತ್ತಾಗ್ಲಿಲ್ಲ. ಗೊತ್ತಾಯ್ಜಾ? ಯಾರಿದು ಇದೇರು? ಅವು ಆರಿ ಎನ್ನಟಿಗೆ ಕೋಡೆ ಬತ್ತಿತ್ತಿರತ್ತ ಸಪುರದಾರು. ಆ ಮೇರು ತುಷಾಂತ್. ಕುಜಲ್ ಉದ್ದದಾರ. ನಾನ್ ತುಷಾಂತ್ ತುಷಾಂತ್ ಬ್ರೋ ಈರಾ ಗೊತ್ತಾಯ್ಜಿ. ಬಾಯ್ ಬಾಯ್, ಗುಡ್ ಪಿನ್ ನೈಟ್. ಮಲ್ಪಲೆ. ಜಾಗ್ರತೆ ಬಣಂದುಲ್ಲೇರು. Thank you so much Sheelavathi ಅವರೇ, ಬಾಯ್ ಬಾಯ್. ಪಿನ್ ಮನ್ಪ್ಲೆ ಅರೇಂಜ್ ಶೀಲಾವತಿನ ಬಣಂದುಲ್ಲೇರು. ಇಜ್ಜಿ ಯಾರ್ನಲ ಚಾನೆಲ್ ಇಜ್ಜಿ, ಯಾರು ಪೊಕ್ಕಡೆ ಮನ್ಪಿನಿ. ನಂಜಿಲ್ಲ. ಇನಿತ್ ಸಾಂಗ್ ಪಂಡ್ರಂಡ? ಇಜ್ಜಿ. ಸಾಂಗ್ ಪನ್ನಡಂಡ ಯಾನ್. ಸಾಂಗ್ ಪನ್ಪರಾ? ಸಾಂಗ್ ಪನ್ನಡಂಡ ತೂವೊಡು. ಓ ಓ ಓ ಸಾಂಗ್ ಉಂಡು ಪನೊಡು ಫಸ್ಟ್, ಎಂಕ್ ಯಾನ್ ನಾಡೋಡತ್ತ. ಅತ್ತ, ಈರೆ ಪನ್ಲೆ. ಗೂಗಲ್. ಸೋಕು ಅಂತದ್ದು ಈರೆ ಗೊತ್ತಿತ್ತಿನೇನು. ಹೆಂಗ್ ಗೊತ್ತಿತ್ತಿನ? ಈ ಸಾಂಗ್ ಪನ್ನಂದೆ ಸುಮಾರು ಸಮಯ ಉಂಡು ಮಾರೆ. ಹೌದಾ ಪುಜ್ಜಿ, ಈರೆಗ್ ತೂಲೆ, ಇತ್ತೆ ಏತ್ ಜನ ಬರ್ಪೇರು ತೂಲೆ ಅವು. ಎನ್ನ ಕಕ್ಕೆ ಸಾರಕ. ಅವು ನಮ್ಮ ನಮ್ಮ ರಡ್ಡು ಜನ ಪಂಡ ಒಂಚೂರು ಕನ್ಫ್ಯೂಸ್ ಆಪುನ ಅಂದ ಆಪುನ. ನಮ್ಮ ಪನೋಲಿ ಐರೆಗ್ ತೂಕನ. ಅಂದ ಪ್ರೀತಿ. ನಗುವ ನಯನ. ನಂಜೆಲ್ಲಿ ಗೊತ್ತುಂಡು. ಪೋಯಿ. ನಗುವ ನಯನ ಗೊತ್ತುಂಡ ಐರೆಗ್? ಆ ತರಿ ಚೂರು ಯಾನ್ ಗೂಗಲ್ ಸರ್ಚ್ ಮಲ್ಪ. ಎಂಕ್ ಸಾಂಗ್ ಬಾಯಿ ಅಟ್ ಗೊತ್ತು ಜಂಚ. ಅವೇ ಲಿರಿಕ್ಸ್ ಗೂಗಲ್ ದೆತ್ತದಿಲ್ಲಿ ಬೊಕ್ಕ ಆನ್ ಪೊನ್ನನ ಒಂದು ಗೊತ್ತುಂಡ ಇಟ್ ಬರೆತನದೆ. ಹ್ಮ್ ಆಹಾ. ಟ್ರೈ ಮನ್ಪು ಒಂಜಿ, ನಮ್ಮ ಆಪುಂಡ ತೂಕ. ಹ್ಮ್ ಓಕೆ ಓಕೆ. ಚಾನೆಲ್ ಉಂಟು. ಪ್ರೀತಿ ಸಿಸ್ಟರ್ ನಂಜಲೆ ಪೋಯರ್ ಪಡೊಂದುಲ್ಲೆರ್. ನಾರಾಯಣನ್ ಬತ್ತೆ. ನಾರಾಯಣ್ ಬಾಬಾ, welcome to live. ಇಂಚೊಲ್ಲರು, thank you so much live ಬತ್ತಿನೇಕ್. Hi Narayan bro, hi. Song ಪಂಡಡೆ. ಪಂಡಡ ಯಾನ್ ಬಲಿಪು, ಒಟ್ಟೆ ಬಲಿಪುನು. ಕಕ್ಕೆ ಸರ ಯಾನ್ ಕೇನಿ ಜಿಕ್ ಬಕ್ತಾರ್. ತೂಲಿ ತೂಲಿ ನವೀನ ಅಣ್ಣ, ತೂಲಿ ತೂಲಿ. ಕೋಡೆ ಎನ್ನ ಅವಸ್ಥೆ ಅಂಚೆನೆ ಇತ್ತುಂಡು ಮಾರೆ ಪಡೊಂತೀರ ಅಪ್ಪು ಸರ್. ಇತ್ತೆ ಐಕ್ ಆಯ್ಕೊಂಡತ್ ಯಾನ್ ಪೋಯ್ದಿನ ಆತುಜಿಯೇ. ಬಿರ್ವಾಜ್ ಬರ್ತಾರೆ. ಹಾಯ್ ಬಿರ್ವಾಜ್, welcome to song live. ಪನೊಡು. ಇಂಚೊಲ್ಲರು, thank you so much live ಬತ್ತಿನೇಕ್. ಒಂಜಿ ಲೈಕ್ ಕೊಡು, ಸಪೋರ್ಟ್ ಬ್ರೋ. ಉಂಟು. ಯಾನ್ ಜ್ಯೋತಿ, ಯಾನ್ ಪ್ರೀತಿ ಅತ್ತ. ಈ ಪುದರೆ ಚೇಂಜ್ ಮಾಡ್ತಾರೆ ಬಿರ್ವಾಸ್ ಬ್ರೋ. ಇಜ್ಜಿ, ಯಾರು ಆ ಅಂದಂದರೆ ನೆನಪಿಜ್ಜ ಅಂದ್. ಹಾ, ಸಾಂಗ್ ಸಿಕ್ಕಂಡು. ಸ್ಟಾರ್ಟ್ ಹಾಯ್ ಮಾಡ್ಬೋಡ. ನಾರಾಯಣ್. ಪನ್ಲೆಕ್ಕ ತೊಂದ್ರೆ ಜಿ ಅತೆ. ತುಶಾಂತ್ ಬ್ರೋ, ಪನ್ ಕಥ. ಅಂದ್. ಐಕ್ ಒಂಜೆ ಒಂಜೆಕ್ ಎರಡ್ ಆಪುಜಿ ಐಕ್ ಸಂಪುಗ್. ಐಕ್ ಎರಡ ಗರ್ವಯೇ. ಅವು ಅವು ಮಲ್ಲೆಜ್ಜಿ. ಮಸ್ತ್ ಮಲ್ಲ ಗರ್ವ ಅತ್ತ ಅವು, ಚೂರ್ ಕಿನ್ಯ ಗರ್ವ. ಅವು ಬಿಡ್ಲೆ, ಅವು ಮಲ್ಲೆಜ್ಜಿ. ಒಂಜಿ ಪರ್ತಿ ಪರ್ತಿ ಬಡ ಬಿರ್ವ ಮೊಗಲ್ತುಲೆ. ಸಾಂಗ್ ಪನಡ್ ದುಂಬೆ ಇಂಚ ಅನ್ಪಿರಿ, ಎಂಚ ಸಾಂಗ್ ಅನ್ಪಿನಿ? ಮಲ್ಲೆಜ್ಜಪ್ಪ ಅವು. ಅಕ್ಕಳ ಪಕ್ಕಡೆ ಕುಸಾಲ ಅನ್ಪುಣೀರಡ. ಅಯ್ಯೋ ದೇವ್ರೆ, ಅಲ್ಲೇ. ವಿಜಯಲಕ್ಷ್ಮಿ ಅವರು ಬಂದ್ರು. ಹಾಯ್ ವಿಜಯಲಕ್ಷ್ಮಿ ಅವರೇ, welcome to live. ಹೇಗಿದ್ದೀರಾ? Thank you so much live ಬಂದಿದ್ದಕ್ಕೆ. ಎಲ್ರಿಗೂ ಹಾಯ್ ಆಯ್ತಾ. ಹಾ, ಸ್ಟಾರ್ಟ್ ಮಲ್ಪ್ಲೆ. ಓಕೆ. ಸಾಂಗ್. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ. ಯಾನ್ ಒಲ್ತುರು ಸ್ಟಾರ್ಟ್ ಮಲ್ಪೊಡು ಬನ್ನಿ. ಹೊಸ ಭಾಷೆ, ಹೊಸ ಭಾಷೆ ಇದು. ಹೊಸ ಭಾಷೆ ಇದು, ರಸ ಕಾವ್ಯವಿದು, ಇದ ಹಾಡಲು ಕವಿ ಬೇಕೆ. ನಗುವ ನಯನ ಮಧುರ ಮೌನ ಮಿಡುವ ಅವ್ಯಾನ್ ಅವ್ಯಾನ್ ಹೃದಯ ಇರಿ ಇರೆ ಮಾತೆ. ಅವು ತೂಲೆ, ಎಂ ಒಂದು ಬರೆತನತೆ. ಎಂ ಒಂದು ಬರೆತಿನ ಎಂಕ್, ಎಫ್ ಒಂದು ಬರೆತಿನ ಇರೆಗ ಅವೇ. ಎಂಕ್ ಮೂಲಿ ಎಮ್ ಎಫ್ ದಾಲ ಬರಂದಿಜ್ಜಿ ನೆಟ್ ಯಾನ್ ಕಲೆತಿನ. ಸ್ಮೂಲ್ ಇಜ್ಜಲ್ಲ? ಯಾ ಸ್ಮೂಲೆ ಸ್ಮೂಲೆ. ಐಟೆ ಸ್ಮೂಲೆ. ಉಂಡು ತೋಜ ಒಂದಿಜ್ಜಿ ಎಂಕ್. ಆಮಲ್ಲೆ ಜೀರ್ ಕಂಟಿನ್ಯೂ ಮಲ್ಪಲೆ, ಎಂಕ್ ಓ ಉಂಡು ಪನ್ಲೆ. ಎಂಕ್ ಓಕೆ. ನೆಕ್ಸ್ಟ್ ಎಂಕ್ ಇಂಚ ತೋಜಾಲೆ, ಅದ ಗೊತ್ತಪ್ಪ. ಆ ಓಕೆ. ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ಈ ನಿನ್ನನು. ಇರುಳಲ್ಲೂ ಕಾಣುವೆ ಕಿರು ನಗುವೆ ನಗೆಯನು, ಕಣ್ಣಲ್ಲಿ ಉಚ್ಚೆದ್ದ ಗನಸನು ಜೊತೆ ಜೊತೆಯಾಗಿ ನಡೆವೆ ನಾ ಮಳೆಯಲು, ಬಿಡದಂತೆ ಹಿಡಿವೆ ಈ ಕೈಯನು. ಗೆಳೆಯ ಜೊತೆಗೆ ಹಾರಿ ಬರುವೆ, ಬಾನ ಎಲ್ಲೆ ದಾಟಿ ನಲಿವೆ. ನಗುವ ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ. ಈ ರಾತ್ರಿ ಆಡೋ ಪಿಸು ಮಾತಲಿ, ನಾ ಕಂಡೆ ನಿಂದ ಸವಿರಾಗವ. ನೀನಲ್ಲಿ ನಾನಿಲ್ಲಿ ಏಕಾಂತದೆ, ನಾ ಕಂಡೆ ನಮ್ಮದೇ ಹೊಸ ಲೋಕವ. ಒಂದು ಬೊಕವುಯೆ ಈ ಈ ಸ್ನೇಹ ತಂದಿದೆ ಎದೆಯಲ್ಲಿ ಎಂದೆಂದು ಎಂದೆಂದು ಅಳಿಸಿದ ಅಳಿಸದ ರಂಗೋಲಿ. ರಂಗೋಲಿ. ಆಸೆ ಬೊಕ ಹೂವ ಹಾಸಿ ಕಾದೆ ನಡೆ ನೀ ಕನಸ ಒಸಕಿ ಬಿಡದೆ. ಆ ಪಲ್ಲೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ. ಹೊಸ ಭಾಷೆ ಇದು ರಸಕಾವ್ಯವಿದು ಇದ ಹಾಡಲು ಕವಿ ಬೇಕೆ. ಲಲಲ ಒಟ್ಟಿಗೆ ಲಲಲ್ಲ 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 ಲಾಲ. Thank you, thank you so much. ಒಂದು ಜೋರಾದ ಚಪ್ಪಾಳೆ ಪ್ರೀತಿ ಸಿಸ್ಟರ್ಗೆ. ಅಯ್ಯೋ they ಬೇತೆ ಈಸಿದ ಸಾಂಗ್ ಇದೆ ಒಂದು ಫಸ್ಟ್ ಅನ್ ಬಂತೀನಿ. ಅಂದೆ ಸೂಪರ್ ಉಂಡಿ ಸೂಪರ್ ಅಂಡ್. ಸರಿ ಆ ಅವರ ಮೆಸೇಜ್ ಹೋಗುತ್ತಲ್ಲ. ಓದುವವೆ. ಹಾ ನಾನು ಓದ್ಲೆ. ಹಾ. ಯಾ ಬೇತೆ ಸಾಂಗ್ ರೆಡಿ ಮಾಡಿ ತೀಪೆ ಇರೆ ಬೊಕ್ಕ ಪನ್ಪೇನು ಉಂಡು. ಓಕೆ ಓಕೆ. ಹಾ ಬಿರ್ವಾಜ್ ಪ್ರೀತಿ ಸಿಸ್ ಪಣಂದುಲ್ಲೇರು, ಅಪ್ಪುರ್ಗ ಪಣ್ಲೆ ಅಕ್ಕ ಪಣಂದುಲ್ಲೇರು, ಬಿರ್ವಾಜ್ ಮೆಲ್ಲ ಪಣಂದುಲ್ಲೇರು, ರಚನೆ ಶೆಟ್ರ್ ಸ್ಮೈಲ್ ಕಾಡಪುರ, ಶಾಂತಕ್ಕ ಸೂಪರ್ ಪಣಂದುಲ್ಲೇರು, ಭಾಗ್ಯಲಕ್ಷ್ಮಿ ಅವರು ಸೂಪರ್ ಅಂತಿದ್ದಾರೆ. ವಿನಯ ಬಂದ್ರು, ವಿನಯರವರೇ welcome to live. ನಮಸ್ತೆ ದೇವರೇ ಪಣಂದುಲ್ಲೇರು. ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಉಂಟು ವಿನಯರವರೇ. ಎಂಗ್ಲಂಟಿಗೆ ಇನಿ ಪ್ರೀತಿ ಸಿಸ್ಟರ್ ಉಳ್ಳೇರು. ಸೂಪರ್ ಸೂಪರ್ ಬಂದು ನಾರಾಯಣ್ ಬಾವಿ ಪಣಂದುಲ್ಲೇರು. ಅಪ್ಪು ಸ್ವರ್ಗ ವಾವ್ ಸೂಪರ್ ಅಕ್ಕ ವಾಯ್ಸ್ ಮಾರೆ ಪಣಂದುಲ್ಲೇರು. ನಾರಾಯಣ್ ಆರ್ಟ್ ಕಾಡಪುರಂದುಲ್ಲೇರು. ದೊಡ್ಡನ ಸಾಂಗ್ ಏರ್ ಕೇನು ರೈಕ್ ರಾಗ ಇಜ್ಜಿ ಒಟ್ಟಾರೆ ಕೇರೆ ಪೋಯ್ಲಕ್ಕ ಫೋನ್ ಉಂಡು ಪಣಂದುಲ್ಲೇರು. ವಿಜಯಲಕ್ಷ್ಮಿ ವಾವ್ ವಾವ್ ಪಣಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಸೂಪರ್ ಪಣಂದುಲ್ಲೇರು. ಬಿರ್ವಾಜ್ ಪ್ರೀತಿ ಸಿಸ್ ಬೇಬಿ ದಾದಿ ಮಕ್ಕರನ್ ದಾಡಿ ಓಡಿ ಫೋನ್ ಪಣಂದುಲ್ಲೇರು. ಭಾಗ್ಯಲಕ್ಷ್ಮಿ ಬ್ರೋ ಎಕ್ಸಲೆಂಟ್ ಪಣಂದುಲ್ಲೇರು. ಸಂಗಪ್ಪ ಕುಂಬಾರ್ ಬಂದರು. ಹಾಯ್ ಸಂಗಪ್ಪ ಕುಂಬಾರ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much. ಲೈವ್ಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲ್ ಅನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಲಿ. ಉಂತಲೆ ಎಂಕ ಕಾಲ್ ಬರೋದುಂಡು. ಓಕೆ ಓಮ ಸಿಂಗ್ ಪಣಂದುಲ್ಲೇರು. ರಚನೆ ಶೆಟ್ರ್ ಓ ಸಿಂಗ್ ಓ ಸಿಂಗಿಂಗ್ ಪಣಂದುಲ್ಲೇರು. ಓಸಂ ಪಣಂದುಲ್ಲೇರು. ನಾರಾಯಣ್ ಸಪೋರ್ಟ್ ಪಂತೊಂದುಲ್ಲೇರು. ಶಾಂತಕ್ಕ ಸೂಪರ್ ಸಾಂಗ್ ಪಣಂದುಲ್ಲೇರು. ಬಿರ್ವಾಸ್ ಪ್ರೀತಿ ಸಿಸ್ ಆಯ್ ಪಣಂದುಲ್ಲೇರು. ಸಂಪು ಈರು ಏತ್ ಪರ್ಪರ್ ಮಲ್ನೆ ಪನ್ಪರ್ ಪಲ್ನೆ ಪಣಂದುಲ್ಲೇರು. ದಾದ ಸೂಪರ್ ಓಡಿಗೆ ಪೋಂದುಂಡು ಸಾಂಗ್ ಪಣಂದುಲ್ಲೇರು. ರಚನೆ ಸಿಸ್ಟರ್ ತೆಲ್ತೊಂದುಲ್ಲೇರು. ಭಾಗ್ಯಲಕ್ಷ್ಮಿ ಅವರು ಕಪ್ಪು ಕಡೆ ಯಾನ್ ತಾಟಿ ಕೊರ್ಪು ಪಣಂದುಲ್ಲೇರು. ಮೂರ್ತಿ ಕಪ್ಪು ಕಡಪುರಂದುಲ್ಲೇರು. ನಂಜಿದಕ್ಕಲು ಬರೋಡ್ಚಿ ಲೈವ್ ಪಣಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲ್ ಅನ್ನು ಯಾರಾದ್ರೂ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದ್ರೆ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆ ನಮ್ಮ ಪ್ರೀತಿ ಸಿಸ್ಟರ್ ಲೈವ್ ಅಲ್ಲಿ ಇದ್ದಾರೆ, ಅವರ ಚಾನೆಲ್ ಅನ್ನು ಸಹ ಸಬ್ಸ್ಕ್ರೈಬ್ ಮಾಡಿ. @ಪ್ರೀತಿ ಸತೀಶ್ ಅಂತ ಸರ್ಚ್ ಮಾಡಿ, ನಿಮ್ಗೆ ಸಿಗ್ತದೆ. ಮತ್ತೆ ಇನ್ನೊಮ್ಮೆ ಬರುವಾಗ ಅವರು ಅವರ ಐಡಿ ತರ್ತಾರೆ, ಆಯ್ತಾ? ಬಿರ್ವಾಸ್ ಬ್ರೋ. ಜ್ಯೋತಿ ಅಕ್ಕ ಬರ್ತೀರಿ. Hi Jyothi Harish, welcome to live. ಎಂಚೋಲ್ಲರ್ thank you so much. Live like support. ಇದು ಅವು ಬಂತಲ್ಲ ಒಂದು ಸಾಂಗ್ ಬಲೆ ಬಲೆ ಚೆಂದದ ಚೆಂದುಳ್ಳಿ ಹೆಣ್ಣು ನೀನು ಐಟ್ ಮಾತ್ರ ಯಾನ್ ಪನ್ಪಿನ ಇಜ್ಜಾನ್ ಇತ್ತೆ ಐಟ್ ಏನಾರು ಗೊತ್ತನೆ ಫಸ್ಟ್ ಅವು ಗೊತ್ತದೆ. ಫಸ್ಟ್ the paragraph ಈರ್ ಪನೋಡು, ನೆಕ್ಸ್ಟ್ ದ್ಯಾ ಪನ್ಪೆ. ಅಂಡ್ ಅವು ಗೊತ್ತುಜ್ಜಿ ಎಂಕ್. ಗೊತ್ತುಜಾ? ಬೇತೆ ಇರೆ ಗೊತ್ತಿತ್ತು ನ ಬನ್ನೆ ಯಾನ್ ರಪ್ಪ ಸರ್ಚ್ ಮಲ್ಪೆ. ತಂಪು ಒಂಜಿ ನಿಮಿಷ. ಎನ್ನ ಫೇವರೆಟ್ ಸಾಂಗ್. ಅಂದೆ ಅವು ಈರ್ ಒರ್ತಿಯ ಪನ್ಪಡ ಪಲ್ನೆ ಇರೆ ಗೊತ್ತಿತ್ತಂಡ. ಹಾ ಓಕೆ. ಒಂಜಿ ಫಸ್ಟ್ ದ ಲೈನ್ ಪನೊಲಿ ಬೋಡಂಡ. ಬಲೆ ಎಂದುಳ್ಳಿ ಹೆಣ್ಣು ನೀನು. ಹಾ. ಸಿಕ್ಕಣ ಅವು ಹಾ ಓಕೆ. ಶಿಲ್ಪ ಅವು ಬಿಡ್ಚ ಎರಡು ಪೊಕ್ಕ ಬಲೆ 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 ಚಂದದ. ಬಲೆ ಚಂದದ ಚೆಂದುಳ್ಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚುವ ಮಿಂಚಿನ ಬಳ್ಳಿ ನೀನು. ಬಲೆ ಬಲೆ ಚಂದದ ಚೆಂದುಳ್ಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚುವ ಮಿಂಚಿನ ಬಳ್ಳಿ ನೀನು. ನಿನ್ನ ಚಂದ ಹೊಗಲಲು ಪದ ಪುಂಜ ಸಾಲದು, ನಿನ್ನ ಕಂಗಲ ಕಾಂತಿಗಳಿಂದನೆ ತಾನನೆ ಊರೆಲ್ಲ ಒಂಬೆಳಕು. ನೀನು ಹೆಜ್ಜೆಯ ಇಟ್ಟಲ್ಲ ಅಲದೆ ಹೂವಾಗಿ ಹೂವಾಗಿ ಬರಬೇಕು. ಬಳೆ ಬಳೆ ಚಂದದ ಚೆಂದುಳ್ಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚುವ ಮಿಂಚಿನ ಬಳ್ಳಿ ನೀನು. ಆ ಪಲ್ಲೆ. ತಂಪು ತಂಗಾಳಿಯು ತಂದನ ಹಾಡಿತು ಕೇಳೋಕೆ ನಾ ಹೋದರೆ, ನಿನ್ನ ಈ ಸರಿಗಮ ಕೇಳಿತು ಸಮ ಸಮ ಹಂಚಿತು. ಜುಳು ಜುಳು ನೀರಲ್ಲಿ ತಿಲ್ಲನ ಹಾಡಿತು ನೋಡೋಕೆ ನಾ ಬಂದರೆ, ನಿನ್ನದೇ ತಕತೈ ಕಂಡಿತು, ತಕದಿಮಿ ಹೆಚ್ಚಿತು. ಅಲ್ಲೊಂದು ಸುಂದರ ತೋಟವಿದೆ, ಅಲ್ಲಿ ನೂರಾರು ಹೂಗಳ ರಾಶಿ ಇದೆ. ಇಲ್ಲೊಂದು ಪ್ರೀತಿಯ ಹಾಡು ಇದೆ, ಇಲ್ಲಿ ಹತ್ತಾರು ಮೆಟ್ಟಿನ ಸಾಲು ಇದೆ. ಎಲ್ಲ ಸಾಲಲ್ಲೂ ಎಣುಕೋ ಅಕ್ಷರ ನಿಂದೇನಾ, ಉತ್ತರ ಇಲ್ಲದ ಸಿಹಿ ಒಗಟು ನಿನ್ನಂದ ನಿನ್ನಂದ ನಿನ್ನಂದವೇ. ಬಲೆ ಬಲೆ ಚೆಂದದ ಚೆಂದುಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚುವ ಬಳ್ಳಿ ನೀನು. ನೆಕ್ಸ್ಟ್ ಲೈನ್ ಪನ್ಪರ. ಇಜ್ಜಿ ಜೀರ್ ಬಲ್ಲ ಹೆಂಗ್ ಗೊತ್ತು ಜವು. ಕನ್ನಡ. ಹಾ. ಅತ್ತ ಕಾಳಿದಾಸ ಇತ್ತ ರವಿವರ್ಮ ನಿನ್ನ ಹಿಂದೆ ಬಂದರು, ಅಂದವಾ ಹೊಗಳಲು ಸಾಧ್ಯವೇ, ನಿನ್ನ ಮುಂದೆ ಮೌನವೇ. ಅತ್ತ ಊರ್ವಶಿಯು ಇತ್ತ ಮೇನಕೆಯು ನಿನ್ನ ನಡೆ ಕಂಡರೆ, ನಡುವೆ ಉಳುಕುತಿ ಅಲ್ಲವೇ, ನಿನ್ನ ಬಿಟ್ಟರಿಲ್ಲವೇ. ಅಲ್ಲೊಂದು ರಾಜರ ಬೀದಿ ಇದೆ, ನೀನು ಅಂದಿನ ತೇರಲ್ಲಿ ಏರಿ ಬಂದೆ. ಇಲ್ಲೊಂದು ರಾಜರ ಕೋಟೆ ಇದೆ, ಅಲ್ಲಿ ಎಂತಹ ಕನಸು ಕಾವಲಿದೆ, ಎಲ್ಲ ಕಾವಲು ದಾಟಿದ ಚೋರಿ ನೀನೇನಾ. ಹತ್ತಿರ ಇದ್ದರು ಬಲು ಎತ್ತರ ಎತ್ತರ ನಿನ್ನಂದ ನಿನ್ನಂದವೇ. ಬಲೆ ಬಲೆ ಚೆಂದುಳಿ ಚೆಂದುಳಿ ನೀನು, ಮಿಂಚು ಕೂಡ ನಾಚುವ ಮಿಂಚಿನ ಬೆಳ್ಳಿ ನೀನು. ನಿನ್ನ ಅಂದ ಹೊಗಳಲು ಪದ ಪುಂಜ ಸಾಲದು, ನಿನ್ನ ಕಂಗಳ ಕಾಂತಿಗಳಿಂದನೇ ತಾನೆಲ್ಲ ಊರೆಲ್ಲ ಹೊಂಬೆಳಕು. ನೀನು ಹೆಜ್ಜೆಯ ಇಟ್ಟಲ್ಲನ್ನು ಕಾಲಡಿ ಹೂವಾಗಿ ಬರಬೇಕು. ಬಲೆ ಬಲೆ ಚಂದದ ಚೆಂದುಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚು ಬಳ್ಳಿ ನೀನು. ಹಾಡು. Thank you so much, thank you so much Preethi sister ಅವರೇ. ನಿಮ್ಮ ಸಾಂಗ್ ಅದ್ಭುತವಾಗಿದೆ, ಧನ್ಯವಾದಗಳು ನಿಮಗೆ. ಸ್ವಲ್ಪ ಯಾನ್ ಏತೆ ಎಡ್ಡೆ ಪನ್ಪೆ ಪನ್ಲೆ ತುಕ್ಕಗೆ, ಎಲ್ಲ ಈರು ಜಾಯ್ನ್ ಆದ ಸಾಂಗ್ ಪನ್ಲೆ ತುಕ್ಕಗೆ. ಈ ಈ ಬಂಧನ ಗೊತ್ತು ನೀರಿಗೆ, ಈ ಬಂಧನ. ಆ ತರಿ ಗೊತ್ತುನ್ ಗೊತ್ತುನ್ ಉಂತ್ಲೆ. ಯಾನಂತ ಮೆಸೇಜ್ ಓದು ಅವೇ. ಆವಾ ಓದ್ಲೆ. ಹಾಯ್ ಜ್ಯೋತಿ ಸಿಸ್, ಶಾಂತಕ್ಕ ಪಣೊಂದುಲ್ಲೆರ್, ವನಸ್ ಆಂಡೆ ಜ್ಯೋತಿ ಸಿಸ್, ಜ್ಯೋತಿ ಅಕ್ಕ ಹಾಯ್ ಸಿಸ್, ಮೂರ್ತಿ ಬ್ರೋ ಪಣೊಂದುಲ್ಲೆರ್, ಎನ್ನ ಆಂಡೆ ಚಿಕನ್ ಪಣೊಂದುಲ್ಲೆರ್, ಬಿರುವಾಜ್ ಬರೆ ಬರೆ ಚಂದಪ್ಪ ಮಗ ನೀನು ಪಣೊಂದುಲ್ಲೆರ್, ಬಾಯ್ ಗುಡ್ ನೈಟ್ ಪಣೊಂದುಲ್ಲೆರ್, ಸಂಪು ಗುಡ್ ನೈಟ್ ಬ್ರೋ, ಹಾಯ್ ಬಿರುವಾಜ್ ಬ್ರೋ ಪಣೊಂದುಲ್ಲೆರ್, ಜ್ಯೋತಿ ಅಕ್ಕ ಬಾರಿ ಅಪರೂಪ ಪಣೊಂದುಲ್ಲೆರ್, ಆಶು ತೆಲ್ತೊಂದುಲ್ಲೆರ್, ಶಾಂತಕ್ಕ ತೆಲ್ತೊಂದುಲ್ಲೆರ್, ಜ್ಯೋತಿ ಅಕ್ಕ ಅಂದ್ಯೆ ಯಾನ್ ಬಿಜಿ ಇತ್ತೆ ಪಣೊಂದುಲ್ಲೆರ್, ವಾವ್ ವಾವ್ ಸಾಂಗ್ಸ್ ಪಣೊಂದುಲ್ಲೆರ್ ವಿಜಯಲಕ್ಷ್ಮಿ ಅವರು, ಬಿರುವಾಸ್ ಚೂರು ಆಂಡ್ ಪಣೊಂದುಲ್ಲೆರ್, ಜ್ಯೋತಿ ಅಕ್ಕ ವಾವ್ ವಾವ್ ಪಣೊಂದುಲ್ಲೆರ್, ಶಾಂತಕ್ಕ ನಂಜಲಗ್ ಕೇಂದ್ರ ಆಯ್ಜಿ ಪೋಯೆರ್, ವಿಜಯಲಕ್ಷ್ಮಿ ಗುಡ್ ನೈಟ್ ಪಣೊಂದುಲ್ಲೆರ್, thank you so much Vijayalakshmi ಅವರೇ, ಬಾಯ್ ಬಾಯ್, ಶುಭರಾತ್ರಿ, ವಾವ್ ವಾವ್ ವಾಯ್ ಸೂಪರ್ ಪಣೊಂದುಲ್ಲೆರ್. ಅಲ್ಲಿ ಒಂದು ಕಂಗಿನ ತೋಟವಿದೆ, ಮುದ್ದೆಯಲ್ಲಿ ಬಾಯಲ್ಲಿ ಬೀಳುತ್ತಿದೆ ಬಜ್ಜೆ ಸಾಂಗ್ ಯಾನ್ ಏತೆಡ್ಡೆ ಪನ್ಪೆನ ಬಿರುವಾಸ್ ಪನೊಂದು ಹಾಯ್ ಪಣೊಂದುಲ್ಲೆರ್, ಎಬ್ಬೆ ಸಂಪು ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲ್ ಅನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ. ನಿಮ್ಮ ಪ್ರಯತ್ನಕ್ಕೆ ಶುಭವಾಗಲಿ. Thank you Ashish, thank you. ಆ ಸಾಂಗ್ ಪನೊಲಿ ಮುಲ್ಪ ಜೋರ್ ಬರ್ಸ ಕೇನುಜಿ ದಾಲ ಜೋರ್ ಅಂದ ಬರ್ಸಾರೊಂದುಂಡು. ಆ ಎಂಕ್ ಎಂಕ್ ಮಲ್ಲೆ ಗೊತ್ತುಂಡ ತೂಪೆ ಶುರುವಾನ್. ಆವಾ ಯಾನ್ ಒಂಜಿ ರೌಂಡ್ ಪಾರ್ದ್ ಬರ್ಪೆ ದೂರ ಸಾಂಗ್ ಕೆಂಜರೆಯೇ. ಆ ಓ ಸಾಂಗ್ ಮೂರ್ತಿ ಪನ್ಕನ ಬ್ರೋ ಆವ ಈ ಬಂದನತ. ಆ ಈ ಬಂದನ ಎಫ್ ಒಂದು ಉಂಡೆ ಇರ್ನೆಟ್. ಎಣ್ಣೆಡ್ ಬರ್ಪುಜಿ ಮಾರೆ ಕರ್ಮ ಓಲ್ ಅವ ಎಂಚ. ಹಾಗೆ ಇಂಚ ಅಡ್ಡ ಬತ್ತಲೆ ಮೊಬೈಲ್ ಅಡ್ಡ ಬತ್ತಲೆ ಅಪ್ಪ ಬರ್ಪುಂಡು. ಹಾ ಹಾ ಬತ್ತಲಾ ಇರುಷಿ ಪ್ರಸಾದಿನಿ ಬರ್ತೀರ. ಹಾಯ್ ಇರುಷಿ ಪ್ರಸಾದಿನಿ, welcome to live, how are you? Thank you so much ಇಲ್ಲ ಫಾರ್ ಕಮಿಂಗ್. ಕೊಹಮದ ಕೊಹಮದ I forget. ಹೆಜ್ಜೆನು ಬರ್ತೀರ. ಹಾಯ್ ಹೆಜ್ಜೆನು, welcome to live. ಎಂಚೊಲ್ಲರು? Thank you so much live ಬತ್ತಿನಕ್. ಮೂರ್ತಿ ಅನ್ನ ಮೂಜಿ ರೌಂಡ್ ಪಾಡ್ದು ಬಲ್ಲೆ ಆ ಬಣದುಲ್ಲೆರು, ಕೆಬಿಕ್ ಪರ್ತಿದಿ ಓಡ್ ಬಣದುಲ್ಲೆರು, ಪರ್ತಿದಿನ ಉಲೇ ಪೋವಿ ನಾನೊಂದು ರೌಂಡ್ ಪಾಡ್ದು ಬರ್ಪೆ. ಲಲಲ ಲಲಲ ರಘುವನಯನ ಮಧುರ ಮೌನ, ನಿಮ್ಮ ಪ್ರಯತ್ನಕ್ಕೆ ಶುಭವಾಗಲಿ ಅಂತಿದ್ದಾರೆ. Thank you, thank you so much. ಯಾನ್ ಇಂಚ ಅನ್ಪೋಜಿ ನಂದೆ ಇರ್ನ ಮಧ್ಯ ಮನಗೆ ಯಾನ್ ಇರೆ ಕೈ ಇನ್ನೇನು ತೊಜ್ಪಾವೆ. ಆವ್ ಆವ್ ಆವ್. ಕೈ ತೊಜ್ಪಾವೆ ಇಂಚ ಅಂದು ಅವೇ. ಹಾ ಹಾ, ಓಕೆ ಓಕೆ. ಇಂಚ ಬತ್ತಂಡ ಇರ್ನ ಅಂದ್ ಲೆಕ್ಕ ಅವೇ. ಓಕೆ ಓಕೆ ಓಕೆ. ನವೀನನ್ನ ಬರ್ಲಿ ಒಂದು ಹಾಡು ಮಾಡೋದಲ್ಲಿರು. ಓಕೆ, ಬರ್ತಾ ಉಂಟು. ಓಕೆ. ಈ ಉಲ ಮೊಬೈಲ್ ಉಲ್ಟಾ ಬಂಧನ ಹಾಕ್ತದಲ್ಲ. ಜನುಮ ಜನುಮದ ಅನುಬಂಧನ, ಈ ಬಂಧನ ಜನುಮ ಜನುಮದ ಅನುಬಂಧನ, ಈ ಪ್ರೇಮ ಸಂಗೀತ ಸಂತೋಷ ಸಂಕೇತ ಅಲ್ಲೇ. ಜನ್ಮ ಅನುಬಂಧನ, ಈ ಪ್ರೇಮ ಸಂಗೀತ ಸಂತೋಷ ಸಂಕೇತ. ಈ ಬಂಧನ ಬನ್ನಿ. ನನ್ನ ನಿನ್ನ ಮಿಲನ ತಂದ ಹೊಸ ಜೀವನ. ಈ ಬಂಧನ ಎದೆಯ ತುಂಬಿ ಬಂದ ಒಂದು ಸುಖ ಭಾವನ, ನಿನ್ನ ಮಡಿಲಲ್ಲಿ ಅಲ್ಲೇ. ನಾನು ಮಗುವಾದೆ, ನಿನ್ನ ಉಸಿರ ಉಸಿರಲ್ಲಿ ಅವುಗಳ ನಾನು ಉಸಿರಾದೆ, ಪ್ರೇಮದ ಸೌರಭ ಚೆಲ್ಲುವ ಚಂದನ. ಈ ಬಂಧನ ಜನ್ಮ ಜನ್ಮದ ಅನುಬಂಧನ. ಈ ಹೆಂಗ್ ಗೊತ್ತಾಗ್ತದೆ? ಈ I don't know. ದಾರಿಯು ಹೂವ ರಾಶಿ ಆಸಿ ನಮಗೆ ಶುಭ ಕೋರಿದೆ. ನನ್ನ ಬರ್ಪುಜಿ. ಆ ನನ್ನ ದೂರದ ಒಲವ ಮನೆಯು ಒಲವ ಕೈಯ ಮನೆಯು ಬೀಸಿ ಕೈಯ ಬಾ ಬೀಸಿ ಬಾ ಎಂದಿದೆ. ಎಂದಿದೆ. ಹೆಜ್ಜೆ ಬನ್ನಿ. ಜೊತೆಯಾಗಿ ಮುನ್ನ ನೆರಳಾಗಿ ಪ್ರೀತಿ ದಾರಿ ಹಾಯಾಗಿ ಸೇರುವ ಸುಂದರ ಪ್ರೇಮದ ಮಂದಿರ. Okay okay, very good, very good, thank you so much. ಬೇತ ತುಲೆ ಈಸಿ ತೆಂಕೊಂಡು ಕಷ್ಟ. ಒರಿ ಒರಿ ಬಡದ್ರೆ ಕೆಬಿಕ್ ಎಪ್ಪ ಕೊಟ್ಟುನು ಒಂದು ಇಯರ್ ಫೋನ್ ದೆಪ್ಪಮ್ಮ ಬೊಕ ಇಯರ್ ಫೋನ್ ದಯ ಪಾಡ್ದಿನಿ. ಅಯ್ಯೋ ದೇವರ. ಶಾಂತಕ್ಕ ಸೂಪರ್ ಮಾಡೋದಿಲ್ಲ. ಶಶಿಕಾಂತನೇ ಬರ್ತೀರ. ಓ ಬಂದ ಬೇಗ ಉರ್ಗೆರ ದೀಲೆ ಬೊಕ್ಕ ಪುಳಿ ಬರ್ಪು ಮಾಡೋದಿಲ್ಲ. ಕೆಬಿ ಎಪ್ಪ ಕೊಟ್ಟ ಇನ್ ಮಾಡೋದಿಲ್ಲ. ಆ ಕೆಬಿ ಎಪ್ಪ ಕುತ್ತ ಇನ್ನಿಂದ. ಓ ದೇವ್ರೆ, ಈ ಎತ್ ಸತಿ ಕೇನೋ ಮಾರ್ರೆ ಅವೆನ್. ಬೇತ ಹೋಗುತ್ತುಂಡು ಈರೆಗೆ. ಆ ಇರೆ ಗೊತ್ತಿತ್ತಿನ ಪನ್ಲೆ ತುಕ ಟ್ರೈ ಜೊತೆಯಾಗಿ ಮಲ್ಪುವೆ. ಹಿತವಾಗಿ ಗೊತ್ತುಂಡೆ. ಆ ಅವು ಪಾಡ್ ಆ ಪನ್ಕ. ಜೊತೆಯಾಗಿ ಅವು ಗೊತ್ತುಂಡೆ. ಆ ಜೊತೆಯಾಗಿ ಹಿತವಾಗಿ. ಹಾ, ಕರೆಕ್ಟ್ ಕರೆಕ್ಟ್. ಅವತಾ ತರಿ ಚೂರಿ ಯಾನ್ ಸರ್ಚ್ ಮಲ್ಪೊಡು ಉಂತ್ಲೆ. ಆವ ಆರಾಮ ಯಾನ್ ಮೆಸೇಜ್ ಓದೋದ್ನಟ. ಡೈಮಂಡ ಡೈಮಂಡ್ ಅತ್ತಮ್ಮ. ಓಕೆ, ಮೇರ್ನ ಮೂರ್ತಿ ಅನ್ನ ಪಿನ್ ದೆಪ್ಪುವೇನ ಒಂಚೂರು ಎಂಕ್ ತಾಂಟುಂಡು ಎದುರು ಎಲ್ಲ ಪಾಡ್ಕೊಂಟಾಳು. ಓ ಶಶಿಕಾಂತ ನನ್ನ ಬ್ಲೂ ಪೋತುಂಡು ಯಾವ ಇಂಚ ಕೊರಿಯ ಕೊರಿಯ ಮೂರ್ತಿ ಅನ್ನ ಬೇಜಾರು ಪಿನ್ ದೆತ್ತೇನೆ. ತೊಂಡೆಕಾಯಿ ತೊಂಡೆಕಾಯಿಗೆ. ಬೆಂಡೆಕಾಯಿ ತೊಂಡೆಕಾಯಿ ಪಲ್ಯ ಅವು ಗೊತ್ತು ಜಿಂಕ್. ಇರ ಮಂಡೆ ಮೂರ್ತಿನ. ಬೆಂಡೆಕಾಯಿ ತೊಂಡೆಕಾಯಿ ತವಟೆಗೆ. Who is bro? She is one of YouTuber in Karnataka. Karnataka ಪಟ್ಲಾಸ್ YouTuber. ಆ ಬತ್ತನ್ ಸಾಂಗ್ ಬತ್ತನ್ ಪನ್ಲೆ ಏರ್ ಬಲ್ತೆರಟಲ ಪಕ್ಕ ಪಿರ ಬರ್ಪಾಗ ಕಲ್ಯಾಣ್. ಆ ಇತ್ತ ಇರಗೆ ಎಫ್ ತೋಜುನತೆ. ಆ ತೋಜುನ್ ತೋಜುನ್ ಇತ್ತೆ ಬುಡ್ಚವು ಬ್ರಷ್ ಬತ್ತರ್ ನೀರು. ಆ ಓಕೆ ಓಕೆ ಓಕೆ, ಎಂಕೆ ಕನ್ಫ್ಯೂಷನ್ ಓಡೆ ಮಿತ್ತುಕೊನೋಡ ತಿರ್ತುಕೊನೋಡ. ಏರ ಟುಗೆದರ್ ಯಾನ್ ಪ್ರೀತಿ ಶಶಿಕಾಂತ್ bro, good morning. Channel name ಇದು ಚಾನೆಲ್ ನೇಮ್ @ ಪ್ರೀತಿ ಸತೀಶ್ ಅಂತ ಸರ್ಚ್ ಮನ್ಪೊಡು ಅವ ಆ ರೀತಿ. ಅಂದ್ ಯಾನ್ ನೆಕ್ಸ್ಟ್ ಟೈಮ್ ಪಿನ್ ಮನ್ಪೇರೆ, ಶೇರ್ ಮನ್ಪೆ. ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ ಸೇರಿ ನುಡಿವ, ನನ್ನ ಬದುಕಲ್ಲಿ ನೀ ಎಂದು ಬೆಳಕಾಗಿರು. ನನ್ನ ಉಸಿರಲ್ಲಿ ನೀ ಎಂದು ಉಸಿರಾಗಿರು, ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ, 3K, 3K plus. ಸೇರಿ ನುಡಿವ, ನನ್ನ ಬದುಕಲ್ಲಿ ನೀ ಎಂದು ಬೆಳಕಾಗಿರು, ನನ್ನ ನನ್ನ ಉಸಿರಲ್ಲಿ ಎಂದು ಉಸಿರಾಗಿರು, ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಆ ಅಲ್ಲೇ. ಬಾನ ನೆರಳಲ್ಲಿ, ಆ ಸೂರ್ಯನೆದುರಲ್ಲಿ, ಒಲವಿಂದ ನಾವೀಗ ಈ ಗಂಗೆ ದಡೆಯಲ್ಲಿ ಒಂದಾಗಿ ಸವಿಯಾದ ಮಾತೊಂದ ನುಡಿವ. ಈ ಸಂಜೆ ರಂಗಲ್ಲಿ, ಈ ತಂಪು ಗಾಳಿಲಿ, ಜೊತೆಯಾಗಿ ನಾವೀಗ ಶಂಕರನ ಎದುರಲ್ಲಿ. ನೆಕ್ಸ್ಟ್ ಲೈನ್ ಹಿಂಪಾಗಿ ಬರ್ಪುಜತ. ಹಿಂಪಾಗಿ ಹಿತವಾದ ಮಾತೊಂದ ನುಡಿವ, ನೀನೇ ನನ್ನ ಪ್ರಾಣ. ನಮ್ಮ ಪ್ರಣಯ ಮಧುರ ಗಾನ. ನೀನೇ ನನ್ನ ಪ್ರಾಣ. ನಮ್ಮ ಪ್ರಣಯ ಮಧುರ ಗಾನ. ನಿನ್ನ ನಿನ್ನ ಬಿಡಲಾರೆ ಬಿಡಲಾರೆ ನಾನೆಂದಿಗೂ. ನಾನೆಂದಿಗೂ. ಜೊತೆಯಾಗಿ ಹಿತವಾಗಿ ಅಲ್ಲೇ. ಸೇರಿ ನಡೆವ, ಸೇರಿ ಸೇರಿ ನುಡಿವ, ನುಡಿವ. ಕನಸಲ್ಲಿ ಕಂಡಾಸೆ, ಮನಸ್ಸಲ್ಲೇ ಇರುವಾಸೆ, ಎಲ್ಲವೂ ಒಂದೇನೆ, ನಿನ್ನನ್ನು ಪಡೆವಾಸೆ. ಬಕವ ನಿನ್ನ ನೆಕ್ಸ್ಟ್ ಲೈನ್ ಬರ್ತದೆ ಹಿಂಗ ಮುಜ್ಜೆ ನಾಲ್ನೇದ ಲೈನ್. ಅವಿ ಇರ್ ಕೊನೊಪಿನ ಒಂಚೂರು ರಾಂಗ್ ಆಂಡ ಎಂಚ ಗೊತ್ತುಂಡೆ? ಆ. ಕನಸಲ್ಲಿ ಕಂಡಾಸೆ, ಮನಸ್ಸಲ್ಲಿ ಇರುವಾಸೆ, ಎಲ್ಲವೂ ಒಂದೇನೆ, ನಿನ್ನನ್ನು ಪಡೆವಾಸೆ, ಇನ್ನೇನು ಬೇಕಿಲ್ಲ ನನ್ನಾನೆನಲ್ಲ. ಹಗಲಲ್ಲಿ ಕಂಡಾಸೆ, ಇರುಳಲ್ಲಿ ಬಂದಾಸೆ, ಎಲ್ಲವೂ ಒಂದೇನೆ, ನಿನ್ನೊಡನೆ ಇರುವಾಸೆ, ಬೇರೇನು ನಾ ಕೇಳೆ ನನ್ನಾನೆನಲ್ಲೇ. ಎಂದು ಹೀಗೆ ಇರುವ, ಎಂದೂ ಹೀಗೆ ನಲಿವ. ನಾವು ಅವಿರ್ ನಾವು ಎಂದು ಹೀಗೆ ನಲಿವ. ನಿನ್ನ ಬಿಡಲಾರೆ ನಾನೆಂದಿಗೂ. Yeah yeah yeah, thank you, thank you. ಅವು ಅವು ಒಟ್ಟು ಆಕ್ಚುಲಿ ಒಡೆದಾಂಡ್. ಅವು ಆಕ್ಚುಲಿ ಎಂಜಿನ ಗೊತ್ತುಂಡೆ ಪಂಡ, ಒಟ್ಟಿಗೆ ಕುಲೊಂದು ಪಂಡ್ರೆ ಬಾರಿ ಶೋಕ ಆಪುಂಡು. ಇಂದೆತ್ತ ನಮ್ಮ ರಡ್ಡ್ ಅಂದ ಮೇಟ್ ಅಂದ. ಉಳ್ಳದು ಎಂಚಾದ್. ಅಂದ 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 ಅಂದ. ಹಾಯ್ ರಕ್ಷಿ, ಹಾಯ್ ಹಾಯ್. ಶಾಂತ ಗುಡ್ ಪನೊಂದುಲ್ಲೆರ್. ಕಿಕ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್. ಮಗನೇ ಸಸಿಕಾಂತ. ನೈಸ್ ಲೈವ್. ಎಲ್ಲಿದ್ದೀಯಾ ರಕ್ಷಿತ್ ಬ್ರೋ ಕಂದ? ಬತ್ತೆರ್. ಹಾಯ್ ರಕ್ಷಿತ್ ಬ್ರೋ, welcome to live. ಇನಿ ಪ್ರೀತಿ ಸಿಸ್ಟರ್ ಉಲ್ಲೆರ್ ಲೈವ್ ಡ್. ಶಾಂತಕ್ಕ, ರಕ್ಷಿತ್ ಪನೊಂದುಲ್ಲೆರ್. ಮೂರ್ತಿ, ಮಗನೇ ಶಶಿಕಾಂತ ಎಲ್ಲಿದ್ದೀಯಾ ಕಂದ, ಇತ್ತ ಕಡೆ ಬಾ, ಬಾ ಮಗನೇ, ಬಾ ಮಗನೇ. ಸರಿಗಮಪ ಯಾಕೆ ಸ್ಟಾರ್ಟ್ ಅವು ಆಯ್ನಾ? ಶಶಿಕಾಂತ್ ಎಕ್ಕ ಸ್ಟಾರ್ಟ್ ಅತ್ತಿ. ಆಗ್ತದೆ? ಸಚಿನ್ ರಕ್ಷಿತ್ ವೈಜಿ ಬ್ರೋ. ಬತ್ತೆರ್. ಹಾಯ್ ಸಚಿನ್ ವೈಜಿ, welcome to live. ಎಂಚ ಉಳ್ಳಾರ್? ಏರ್ ಅವು ಪೊಸ ಸಿಂಗರ್? ಅವು ನಮ್ಮ ಪ್ರೀತಿ ಸಿಸಿ ಎಡ್ಡೆ ಉಳ್ಳೇರ್ ಸಿಂಗರ್. ಸರಿಗಮ ಜಾಯಿನ್ ಆಯರ ಪನ್ಲೆ ಪನೊಂದುಲ್ಲೆರ್. ಓಡೆಗ್ ಪೋತಿನಿ ರಕ್ಷಿತ್ ಪನೊಂದುಲ್ಲೆರ್. ರಕ್ಷಿತ್, ಸಾರಿಗಾಮ ಏಪ ಸ್ಟಾರ್ಟ್ ಆಯ್ನಿ? ಇತ್ತೆ ಇತ್ತೆ ಸ್ಟಾರ್ಟ್ ಆಯ್ನಿ. ಶಾಂತ ಸಿಸ್ಟರ್ ಹಾಯ್ ಪನೊಂದುಲ್ಲೆರ್. ನೆಕ್ಸ್ಟ್ ಇರೆಗ್ ನೀ ಮೀಟಿದ ನೆನಪ ಗೊತ್ತುಂಡೆ? ಎನ್ನ ರಕ್ಷಿತ ಎನ್ನ ಚಾನೆಲ್ ದ ಒಂದು ಪುದರ್ ಪಾಡ್ದ್ ಪಿನ್ ಮಲ್ಪಲೆ. ರಕ್ಷಿತ್ ಮೆಸೇಜ್ ಪಾಡ್ಲೆ, ಪ್ರೀತಿ ವ್ಲಾಗ್ 1208 ಪಾಡ್ಲೆ, ಐನ್ ಪಿನ್ ಮಲ್ಪಲೆ. ಪ್ರೀತಿ ಸಿಸ್. ಹಾ. ನೀ ಮೀಟಿದ ನೆನಪಲ್ಲ ಗೊತ್ತುಂಡ? ಅವು ಗೊತ್ತುಂಡು, ಅವ ಎನ್ನ ಫೇವರೇಟ್ ಸಾಂಗ್. ಸರಿ, ಆ ಸರಿ. ಸಾಂಗ್ ಕಲೆಯಡಾಪುಂಡು ಉಂತ್ಲೆ. ಹಾ, ಕಲೆಲೆ ಕಲೆಲೆ. ಅದ ಮುಟ್ಟ ಓದ್ಲೆ, ಕಮೆಂಟ್ ಓದ್ಲೆ. ಹಾ, ಓಕೆ ಓಕೆ. ಏನ? ಹ? ದಾದ? ಶಾಂತಕ್ಕ ಉಂಡರ ರಕ್ಷಿತ್ ದಾದೆ ಕಜಿಪು ಪನೊಂದುಲ್ಲೆರ್. ಅಂದಿ ಮಾರ್ಲೆ ಮರ್ಲೇರ್ ಪೂರ ಪನೊಂದುಲ್ಲೆರ್. ಏರವು ಆಯೆ ಪನಡಾಪಗ ಪನೊಂದುಲ್ಲೆರ್. ಎಲ್ಲೆ ಫುಲ್ಲು ಬಲೆ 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 ಗುಡದರೆ ಗುದ್ದರೆ ಆಯಿ ಪೋದು ಪನೊಂದುಲ್ಲೆರ್. ಸಚಿನ್ ಆಯಿ. ಮೂರ್ತಿ ರಕ್ಷಿ ಏರೆಗ್ ಆಯಿ. ಸುಶಾಂತ್ ಅಣ್ಣ. ಮಾತೆರೆಗ್ಲ ಆಯಿ, ಏರ್ಪುರ ಪೊಸತ್ತುಲ್ಲ ಪೂರು ಜನ ಕಾಯಿ. ಎಂಕುಲು ಪದ್ಯ ಎನ್ನ ಪನ್ಪಿನಿ ಚಾನೆಲ್ ಅತ್ತ ಸಬ್ಸ್ಕ್ರೈಬರ್ ಎಂಕುಲು ಆಪುಜ. ಎಂಕುಲು ಪದ್ಯ ಪನ್ಪಿನಿ ಎಂಕುಲ ಇಂಟ್ರೆಸ್ಟ್ ಬೋಡಾದ್ರ. ಬೊಕ್ಕ ಅರೆಗ್ಲ ಇಂಟ್ರೆಸ್ಟ್ ಉಂಡು ಬಂದು ಎಂಕುಲು ಪನ್ಪಿನಿ. ಏರೆಗ್ಲ ಕೇಂದ್ರ ಇಷ್ಟ ಇಜ್ಜಿಂದ ಅಕುಲು ಲೈವ್ ಬುಡ್ದು ಪೋಲಿ. ಸೋ ಮಚ್. ದಾದಾಂಡ್ ಏರ್? ಅತ್ತ ದಾದಾಂಡೇರ್? ಅತ್ತ ಏರೆಗ್ಲ ಇಷ್ಟ ಆಯ್ಜಿಂಡ ಅವಲ್ಲ ಪನ್ಯಾನ್. ಅಂದಂದು. ಏರೆ ಏರೆಗ್ ತುಶಾಂತ್ ಅನ್ನ ಪನೊಂದುಲ್ಲೆರ್, ಎಂ ಎಂ ಬತ್ತೆರ್, ಹಲೋ ಪನೊಂದುಲ್ಲೆರ್, ಹಾಯ್ ಹಲೋ. ಇರುವರೆ ಕ್ಲಾಸ್. ಸಾಂಗ್ ಪನ್ಪಿನ ಒಂಜಿ ಗಿರ ಉಂಡು, ಅಂಚಾದ್ ಪನ್ಪಿನಿ. ಅಂದ್ ಅಂದ್ ಅವ್ವೆ. ಅನ್ವಿತಾ, ಹಾಯ್ ಅನ್ವಿತಾ. ಇಂದೆ ಅನ್ವಿತಕ್ಕ ಸ್ಟಾರ್ಟೆಡ್ ಬತ್ತದ್ ಬರ್ಪೆ ಒಂದು ಪೋತಿನ ಇತ್ತೆ ಒಂಜರೆ ಎರಡ್ ಬೊಕ್ಕ ಬರ್ಪಿನಿ ತೂಲಗೆ. ಆ ಉಂದು ಏನಾಗುತ್ತೆ ಸಾಂಗ್ ಗೂಗಲ್ ಕಲೆಪಿನಿ ಶಶಿಕಾಂತ್ ಬ್ರೋ. ಎಂಚಿನ ಕಲೆಪಿನಿ ತಾರಯ್ಯ ಪ್ರೀತಿ ಸಿಸ್ ಪನೊಂದುಲ್ಲೆರ್. ಉಂಡನಾ ಮನಸಕ್ಕಡ ಅತ್ತನ್ನ ಮೂರ್ತಿ ಬ್ರೋ. ಅನ್ವಿ ಸಿಸ್ ಹಾಯ್ ಪನೊಂದುಲ್ಲೆರ್, ಹಾಯ್ ಅನ್ವಿ. ಎಂ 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 ಹಾಯ್ ಎನ್ನ. ಸಾಂಗ್ ರೆಡಿ ಉಂಡು. ಹಾಯ್ ಅಣ್ಣ, ಎಂಚ ಉಳ್ಳಾರು? ಯಾನ್ ಹುಷಾರುಲ್ಲೆ ಬ್ರೋ, ಈರ್ ಎಂಚ ಉಳ್ಳಾರು? ಮೂರ್ತಿ ಪ್ರೀತಿ ಅಕ್ಕ ಅಲ್ಲ ಉಂಡರಾ? ಒಂದೊಂದು ಪಿನ್ ಮಲ್ಪ್ಲೆ. ರಕ್ಷಿನ ಉಂಡು. ಮೆಸೇಜ್. ಹಾ, ಓಕೆ ಓಕೆ. ರಕ್ಷಿ ರಕ್ಷಿತನ ಸಾಂಗ್ ಬುಡ್ಚಿ ತರೆ ಕುತ್ತು ನೆಂಕುಗೆ. ಅಂದ ಏರೆಗ್? ಸಂಪು ಸಂಪುಗು. ಆ ಒಂಜಿ ಯಾನಿಲ್ಲೆತೆ ಅಂಚಾದ್. ಒಂಜಿ ಪೆನಡಾಲ್ ಬರ್ಲೆ, ಪೆನಡಾಲ್. ಎಂಕೆ ಮಾರೆ 3 ಎಂ ಟು ರಾತ್ರಿ 1 ಯಾನ್ ಎಂ ಒಂತೆ ಉಂಟ ವರ್ಕ್ ಗೊತ್ತಿಲ್ಲ. ಉಂಡುಗೆ ಇತ್ತೆ ಕಾಲ್ ಮಂತ್ ಪಂಡೇರ್ ಅಂದ. ಆಟ ಉಂಡತ ನಿಕ್ಲನ ಲೈವ್ ಆಟತ್ ಆಟತ್ ಎಂಕಲ ಸಾಂಗ್ ಸಾಂಗ್ ಉಪ್ಪುನು. ಆಟಜಿ ಆಟಜಿ, ಪದ್ಯ ಪದ್ಯ. ಬಾರಿಶ್ ಬಾರಿಶ್, ಹಾ ಬಾರಿಶ್ ಬಾರಿಶ್. ಎನ್ನ ಮನಸಾಂಡ್ ರಕ್ಷಿ ಇರ್ನಾಂಡ ಸಿಂಗರ್ ನಕುಲೆಗ್ ಮೇಲೆ ಇದ್ದ ಅಷ್ಟು ಮಂದಿ ಸಹ ಲೈಕ್ ಕೊಡಿ ಆಯ್ತಾ. ಮೇಲೆ ಹಾಯ್ ಕಾಳಿ ಹಾಯ್. ಮೇಲೆ ಕಾಳಿ ನೋಡ್ತಾ ಇದ್ದಾರೆ, ನಿಮ್ಮ ಪದ್ಯಕ್ಕಾಗಿ ಕಾಯ್ತಾ ಇದ್ದಾರೆ ಅವರು. ಹೌದೌದು, ನಂದು ಕಕ್ಕೆ ಸೊರಕ್ಕೆ. ಬಂದಿದೆ. ಇರ್ ನೀಮಿಟ್ಟಿದ ಪನಲ್ಲಿ ಪನ್ಕನಾ? ಹಾ, ತಿಕ್ಕದ. ಹಾ, ಸಿಕ್ಕದ್ ಸಿಕ್ಕದ್. ಓಕೆ. ನನ್ನ ಓಕೆ. ಒಂಜಿ ಓಕೆ. ಬಟ್ಟಲು ಉಂಡು ಬಲ್ಲೆ ಪ್ರೀತಿ ಅಕ್ಕ ಅಂದು ಬಡ ಒಂದು ಇಜ್ಜಂಡಲ್ಲ ಮೂರ್ತಿ. ಆ ನನ್ನ ಒಂಜಿ ಬಟ್ಟಲು ಉಂಡುದು ಬಲೆ ಪ್ರೀತಿ ಅಕ್ಕ, ಅದು ಅನ್ವಿಸಿಸ್. ನೋಡ್ದಾರ ಒಬ್ಬ. ಉಂಡು ನಾಡು ನಾಡು @ಪ್ರೀತಿ ಸತೀಶ್ 1208 ಎಂದು ಸರ್ಚ್ ಮನ್ಪುಣ ಬರ್ಪುಂಡವು. ಅಂಚೆನೆ ಪಾಡೋಡಿ ಯೂಟ್ಯೂಬ್ ಪೋತು ಸರ್ಚ್ ಮನ್ಪುಡು ಅಂಚೆನೆ. ಎನ್ನ ಆಂಡ್ ಪ್ರೀತಿ ಅಕ್ಕ, ಅನ್ವಿತ ಅಕ್ಕ ಕೋಡೆ ರಾತ್ರಿ ಆತಂಡಿ ಸ್ಕ್ರೀನ್ ಎತ್ತೊಂದು ಒತ್ತೊಂದಿತ್ತೇರು ಅಂದಂದು. ಅನ್ವಿ ಅನ್ವಿ ಸಂಪುದಲ್ಲೇ ಸಂಪು ಬ ತಲೆ ನಂಜಿ ಕಾರ್ನು ಯಾವ ಇದ್ದೆಡ್ಡು. ಹಾ ಓಕೆ, ಒಂಜಿ ಪನ್ಕನ ಸುರು ಅನ್ಪುಗನ. ಆವ, ಓಕೆ ಓಕೆ, ಪನ್ಕ. ನೀ ವಾಯ್ಸ್ ಕೊರಪೋಣ. ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ. ಇಂದೇ ತಕೋ ನಾನಿನ್ನಲಿ ಬೆರೆವಂತ ಮನಸಾಗಿದೆ. ಈ ಬಂಧನ ಬಹು ಜನ್ಮದ ಕತೆ ಎಂದು ಮನ ಹೇಳಿದೆ. ಈ ಬಂಧನ ಬಹು ಜನ್ಮದ ಕಥೆಯನ್ನು ಮನ ಹೇಳಿದೆ. ನೀ ಮೀಟಿದ ಪಲ್ಲೆ. ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ. ಆ ಇರೆಗೆ. ಬಾಳಲ್ಲಿ ನೀ ಬರೆದೆ ಹೊಸ ಪ್ರೇಮ ಕಾದಂಬರಿ ಓ. ಧರೆಗಿಂದು ಬಂದಂತ ಸೌಂದರ್ಯ ಸುರ ಸುಂದರಿ. ಶ್ರುತಿ ಸೇರಿದೆ ಬಾಳು ಹಿತವಾಗಿದೆ. ಸುರಲೋಕದ ಸುಖ ನಮದಾಗಿದೆ. ತನು ಕೂಗಿದೆ ಮನ ಹಾಡಿದೆ. ಎದೆ ಕೋಗಿಲೆ ಇದು ಹಾಡಿದೆ. ಮನಸ್ಸು ಮನಸ್ಸು ಬೆರೆಯೋ ಬಾಳೆ ಅವು ಗೊತ್ತುಜಿ. ನೀ ಹೌದಾ ದಾಂಡು? ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ. ಆ ಆ ಭಾನು ಈ ಭೂಮಿ ನೋಡಲ್ಲಿ ಒಂದಾಗಿದೆ ಆ. ನಮ್ಮಂತೆ ನೀವೆಂದು ಒಂದಾಗಿರಿ ಎಂದಿದೆ. ಸಂಗಾತಿನ ನಿನ್ನ ಜೊತೆಯಾಗುವೆ. ಎಂದೆಂದಿಗೂ ನಿನ್ನ ಉಸಿರಾಗುವೆ. ನೀನಿಲ್ಲದೆ ಇರಲಾರೆನು. ದೂರಗೇನು ಅವಿನ ನಗುವ ಎನ್ನೆಟ್ಟು ದೂರ. ನಲಿವ ಜಗವ ಮರೆತು ಮೆರೆವ. ನೀ ಮೀಟಿದ ಹೂವ ಹೂಂಡ ಹೂವ. ಅವ್ ಅವ್ ಯಾನ್ ಪಂಡ್ರೆ, ಯಾನ್ ಪಂಡ್ರೆ, ಅವ್ ಯಾನ್ ಪಂಡ್ರೆ? ಸರಿ ಸರಿ, ಈರ್ ಬಲ್ಲೆ ನೆನಪಲ್ಲವಾ? ಹಾ, ಬಲ್ಲೆ ಬಲ್ಲೆ. ಇಂದೇತಕೋ ನಾನಿನ್ನಲಿ ಬೆರೆವಂತ ಮನಸಾಗಿದೆ. ಈ ಬಂಧನ ಬಹು ಜನ್ಮದ ಕಥೆಯನ್ನು ಮನ ಹೇಳಿದೆ. ಈ ಪಕ್ಕ. ಬಂಧನ ಬಹು ಜನ್ಮದ ಕಥೆಯೆಂದು ಮನ ಹೇಳಿದೆ. Very good, very good singing. ಅಯ್ಯೋ ದೇವ್ರ, ಎಂಚಿನ ಎಂಚಿನ ಮೆಸೇಜ್. ಆ ಯಾನ್ ಓದ್ವೆ, ಈನೊಂದು ರೆಸ್ಟ್ ಮಾಡ್ಲೆ, ಓದ್ವೆ ಬೇತ ಪದ್ಯ. దేవుడు. ಸಾಂಗ್ ಮುಗಿಯಂದೆ ಗ್ಲಾಸ್ ದರ್ತ್ ಪಾಡ್ವೇರು. ಸಚಿನ್ ಬ್ರೋ, ನನ್ನ ಲೆಕ್ಕದಲ್ಲಿ 1-0 ಕಾಣಿಕೆ ಒಣದುಲ್ಲೇರು. ಪರ್ತು ಜಿಂಡ ಜೆಪ್ಪುಲೆ ಸಂಪು ಪೋಲೆ ಒಣದುಲ್ಲೇರು. ನಾಲಿಡು ಒಳ್ಳೆ ನೂರೊಂದು ಅಣ್ಣು ಪಣದುಲ್ಲೇರು. ಎಂಕ ಗುರ್ತ ಉಂಡು, ಇರೇಗ ಗುರ್ತ ಇಜ್ಜಾತೆ ರಕ್ಷಿತ್ ಬ್ರೋ ಪಣದುಲ್ಲೆ. ಮೂರ್ತಿ ರಕ್ಷಿತ್ ಕುಡ್ಲಾಡು ಉಡುಪಿ ವಾಯ್ಸ್ ಪಣದುಲ್ಲೇರು. ಕುಡ್ಲಾಡು ಉಡುಪಿ ವಾಯ್ಸ್ ಪಣದುಲ್ಲೇರು. ಅನ್ವಿತಕ್ಕ, ಆ ಗ್ಲಾಸ್ ಕುಟುದು ಕುಟುದು ಕರ್ಪೇರ್ ಅಣ್ಣ, ಕೆರ್ಪರ್ ಅಣ್ಣ ಪಣದುಲ್ಲೇರು. ರಕ್ಷಿತ್ ಅಂಚದಾಲಜ್ಜಿ ಮೂರ್ತಿ ಬ್ರೋ ಪಣದುಲ್ಲೇರು. ಸಂಪು ಗ್ಲಾಸ್ ಕುಟ್ಟೊಡ್ಚಿ ಹೊಟ್ಟೆ ಅವು. ಅನ್ವಿತ್ ಸಂಪು ಬ್ರೋ ಹಾಯ್ ಪಣದುಲ್ಲೇರು. ಕುಡ ಅತ್ತಿ ದುಬೈ ರಕ್ಷಿತ್ ಪಣದುಲ್ಲೇರು. ಶಾಂತ ಸಿಸ್ಟರ್ ಮೆಲ್ಲ ಮಲ್ಪುಳೆ ಪಣದುಲ್ಲೇರು. ಮೆಲ್ಲ ನಲಿಪುಳೆ ಇರ್ನ ಏತ್ ಜನ ಕೆಸಿಬಿ ಬರಿಕಿದಿಲೆ ಪಣದುಲ್ಲೇರು. ಶಾಂತಕ್ಕ ರಕ್ಷಿತ್ ಪಣದುಲ್ಲೇರು. ರಕ್ಷಿತ್ ಅಂದಂದು ಶಾಂತ ಸಿಸ್ಟರ್. ಅನ್ವಿತಕ್ಕ, ಜನ ರಶ್ ಮಾರೆ, ಕಾರ್ ಪಾಡೇರು ಜಾ ಆಪುಜಿ. ಎನ್ನ ಅಭಿಮಾನಿಲು ಓಲ್ಲೇರು, ಹಾಯ್ ಪಣದುಲ್ಲೇರು. ಅನ್ನ ಜೆಸಿಬಿ ಪಣದುಲ್ಲೇರು. ಜೆಸಿಬಿಯಾ? ಗ್ಲಾಸ್ ಪುಡಾಂಡ ಅಂದ್ ಗಮ್ಮತ್ತುಂಟು ಇವತ್ತು ಪಣದುಲ್ಲೇರು. ಸಂಪು ಅನ್ವಿ ಇರ್ನ ಅಭಿಮಾನಿ ಯಾನತ್ತೆ, ಅವು ಬೇರೆ ಕಿರ್ಂಬೆರೆ ಆ ಸಂಪು ಪಣದುಲ್ಲೇರು. ಈ ಸಾಂಗ್ ಗ್ಲಾಸ್ ದರಿಂಡ ಬುಡ್ಲೆ ಅನ್ನ ಪಣದುಲ್ಲೇರು. ಏರ್ನ ಮೆಸೇಜ್ ಓದುನು ದೇವಾ ಪಣದುಲ್ಲೇರು. ರಕ್ಷಿತ್ ವಾಯ್ಸ್ ಪಣದುಲ್ಲೇರು. ಅನ್ವಿತ ನವೀನನ್ನ ಮ್ಯೂಸಿಕ್ ಲ ಪಾಡುನು ಸಾಂಗ್ ಲೈಕ್ ಲ ಕೊಡದವ್ರು ಪನ್ಪುನು ಲೈಕ್ ಪಣದುಲ್ಲೇರು. ಕೊಡಿ. ಶಾಂತಕ್ಕ ಮ್ಯೂಸಿಕ್ ಪಾಡ್ಲೆ, ಎಕ್ಸಲೆಂಟ್ ಸಿಂಗಿಂಗ್, thank you. ದಾದೆ ಶಶಿ ಬ್ರೋ ಪಣದುಲ್ಲೇರು. ವಾ ಬಂದೆ ನಿಕ್ಲೆನ ಎಂಡ ಪುಂಡಿದ ಪಂದ ಪುಳಿ ಆಟ ಪುಲು ಪಣದುಲ್ಲೇರು. ಏತ್ ಜನ ಈ ಬಂದ ತರ್ತೊಂದುಲ್ಲೇರು. ನಿಜ ನಿಕ್ಲೆಗ್ ಕೂಲಿ ಉಂಡು ಎನ್ನಲ ಕಾಣುಲ್ಲೇರು. ಬಂದ ಒಂಜಿ ಬುಡ್ಚಿ ಈ ಸಾಂಗ್ ಬಂದದ ಮಗಲ ಬಂದ ಪುಲಿಯ ಪಿಲ್ಲ ಬುಡ್ಚಿ ಬೇತೆ ಸಾಂಗ್ ನಾಡ್ಲೆ. ಸುನಿಲ್ ಪೂಜಾರಿ ಅವರು ಬರ್ತಾರೆ. ಸುನಿಲ್ ಪೂಜಾರಿ ಅವರೇ, welcome to live. ಹೇಗಿದ್ದೀರಾ? Thank you so much live ಬಂದಿದ್ದಕ್ಕೆ. ಎಂಕ್ ಊಟ ಆಯ್ತಾ ಮೀನು ನಿಮ್ದು? ಮೀನು ಅನ್ವಿ ಅನ್ವಿ ಮೀನ್ ಸಾರ್ ಎಂಕ್. ಪುಂಡಿದ ಬಂದ ದೀಪು ನತ್ತಿ. ನಾಗರಾಜ್ ಪೂಜಾರಿ ಬರ್ತಾರೆ. Hi Nagaraj Poojary, welcome to live. ಎಂಚ ಉಳ್ಳಾರು? Welcome to live, thank you so much live ಬತ್ತಿನ. ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಚಾನೆಲ್ ಕೊಂಚ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮನ್ಪುಲೆ. ಪುಂಡಿ ಎಲ್ಲೆ ಕಕ್ವ ಲಕ್ವ ಅವನದು. ಶಾಂತ ಸಿಸ್, ನನ್ನ ಸಾಂಗ್ ಪನ್ನಗ ಗ್ಲಾಸ್ ದೆತೊನ್ಲೆ ಪುಡಾವಣು ಪನೊಂದುಲ್ಲೆರ್. ಅನ್ವಿತಕ್ಕ, ಪ್ರೀತಿ ಸಿಸ್ ಮನಸ್ಸು ದಾದ ಸ್ಪೆಷಲ್? ನಂಜಿದ ಜನ ಉಂಡು, ನಂಜಿದ ಜನ ದೂರ ಯಾರು? ಪೋಯೆರ್. ದುಬೈ. ಶಾಂತ. ಓಕೆ ಪನೊಂದುಲ್ಲೆರ್. ಇರ್ ದುಬೈಡ್ ಉಲ್ಲಾರ ನಾಗೇಶ್ ಅಣ್ಣ? ಓಕೆ ಓಕೆ ಓಕೆ, ಯಾನ್ಲ ದುಬೈಡ್ ಉಲ್ಲೆ. ತಿಕ್ಕಗ ಸೂಪರ್ ಸಾಂಗ್ ಬ್ರೋ ಪನೊಂದುಲ್ಲೆರ್. ಕೋಟ್ಯಾನ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್. ಅವು ದಾದ ಕಜಿಪು ಪನೊಂದುಲ್ಲೆರ್. ಅನ್ವಿದಾತ ಕಜಿಪು. ಅನ್ವಿದಾತ. ಅವತ್ತು ಅನ್ವಿ ಅನ್ವಿ ಹಾ ಅನ್ವಿತಾಕ್. ಎನ್ನ ಕನ್ನಡ ಕೂಡ ಅಂಚೆ ತೋಜುಂಡಿ ಅವು. ಚಾನೆಲ್ ಆಕ್ಟಿವಿಟಿ. ಏರ ಪೋಪ ಬಂಡೇರ್ ನನ್ನಲ್ಲ ಉಂತುದೇರ್. ಆರ್ ಪೊಕ್ಕಡೆ ಇರೆಗ್ ಕುಸಲ ಉಂಟು. ಅನ್ವಿತಕ್ಕ, ಸಂಪು ಬ್ರೋ ಪುಂಡಿ ಇಡೆಗೆ ಪತ್ತಲೆ ಪತ್ತಾಲೆ ಜನ ಮಸ್ತ್ ಉಲ್ಲೆರ್, ಹೆಲ್ಪ್ ಮಲ್ಪುವೆರ್ ಇರೆಗ್ ಪುಂಡಿ ಮಲ್ಪೆರೆ ಪನೊಂದುಲ್ಲೆರ್. ಅನ್ವಿತಾ ಕಜಿಪು ಇನಿ ವೆಜ್. ಶಾಂತ ಸಿಸ್, ಅನ್ವಿ ಸಿಸ್ ಪನೊಂದುಲ್ಲೆರ್. ಬೊಕ್ಕ ಪಲ್ಲೆ ಅಂತೆ. ನೆಕ್ಸ್ಟ್ ಸಾಂಗ್ ಬನ್ನಿ. ಇದು ನನ್ನ ನಿನ್ನ ಪ್ರೇಮ ಗೀತೆ ಚೆನ್ನ, ಅವು ಗೊತ್ತುಂಡ? ಬೇತೆ ಎಂದೆಂದು ನಿನ್ನನ್ನು ಮರೆತು. ಹಾ, ಅವು ಪನ್ಕ ನನ್. ಎಂದೆಂದು ನಿನ್ನ ತೂಲೆಗೆ ಓಪನ್ ಪ್ಲೇ ಬರಳಿ ಬರಳಿ ಸಾಂಗ್ ಪಣುಲ್ಲೆರ್. ಈರ್ ಎಂದೆಂದು ಎಂಕ್ ನಿನ್ನನ್ನು ಪನ್ ಮರೆತು. ಪನ್ನುಲ ಪನ್ಲೇಂದ್ ಪನೊಚ್ಚಿ ಯಾನ್ ಪನ್ಪೆ. ಈರ್ ಇರ್ನ ತೂವೊಂದು ಪ್ಲೇ ಫೀಮೇಲ್ ನವೇ. ಓಕೆ ಓಕೆ, ಎನ್ನ ಇಷ್ಟ ಪೋಪುನ ಬರ್ಪುನ ಈರೇರು ಕೇಂದ್ರೆ ತುಲಿ. ವಾ, ಕ್ಯಾ ಡೈಲಾಗ್ ಸಂಪು, ಕ್ಯಾ ಡೈಲಾಗ್ ಅತೆ. ಈರು ಯಾನ್ ಲೈವ್ the CEO ಈರು ಬಕ್ಕ ಬತ್ತಿನಾರು ಪನ್ಲೆ. ಸಂಪು ಸಂಪು. ನಿಮ್ಮ ಪುಂಡಿದ ತೊಂದರು ಇಡೆಗೆ ಕನಲೆ. ಯಾನ್ ಸಿಇಒ. ಮಾತೆಲ್ಲ ಎಂಕ್ ಪುಂಡಿ ಏರ್ಲ ಕಲ್ಪನೆ. ಕೇರ್ನಕುಲು ಇಜ್ಜೆರಾ? ಇತ್ತೆ ಈನಲ ಆವಡ್ ನವೀನಣ್ಣ, ಒಂಜಿ ಎಡ್ಡೆ ಒಂಜಿ ಡ್ರೆಸ್ಗೆ ತಂದಿವೊಡು, ಶರ್ಟ್ ಶೋಕುದ ಇರಡ್ದ್ ಲಾಯ್ಕದ. ಆವ್ ಕೆಲ ಆವು. ಜನ ಬೆಪ್ಪುಡುಲ್ಲೆರ್ ಎನ್ನ ಮಿತ್ತ್. ರಡ್ಡ್ ರಡ್ಡ್ ಒಂಜತ್ ರಡ್ಡ್ ಡ್ರೆಸ್. ಆವ್ ಆವ್, ಕೊರ್ಲೆ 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 ಎಡ್ಡೆ. ಸಾಂಗ್ ಬರಡಿ ಐಸಾ, ಬೇಗ ಬರಡು ಐಸಾ, ಯಾನು ನಲಿಪು ಐಸಾ. ಬರ್ಪುಂಡು ಬರ್ಪುಂಡು, ಆರು ನಾಡೊಂದುಲ್ಲೆರ್ ಉಂತುಲೆ. ಆತನ ಆತನ ನಾಡ್ದಾತನ್ ಎಕ್ಕಡ ನಾಡ್ದಾತನ್. ಆ ಸ್ಟಾರ್ಟಾ? ಹಾ. ಎಂದೆಂದೂ ನಿನ್ನನು ಮರೆತು ಬದುಕಿರಲಾರೆ, ಇನ್ನೆಂದು ನಿನ್ನನು ಅಗಲಿ ನಾನಿರಲಾರೆ, ಒಂದು ಕ್ಷಣ ನೊಂದರು ನೀ ನಾ ತಾಳಲಾರೆ, ಒಂದು ಕ್ಷಣ ವಿರಹವನು ನಾ ಸಹಿಸಲಾರೆ, ಎಂದೆಂದೂ ನಿನ್ನನು ಮರೆತು ಬದುಕಿರಲಾರೆ, ಇನ್ನೆಂದು ನಿನ್ನನು ಅಗಲಿ ನಾನಿರಲಾರೆ, ಸಾಗರ ಹುಣ್ಣಿಮೆ ಕಂಡು ಹುಕ್ಕುವ ರೀತಿ ನಿನ್ನನು ಕಂಡ ದಿನವೇ ಒಮ್ಮಿತು ಪ್ರೀತಿ, ಓಹೋ ನೀ ಕಡಲಾದರೆ ನಾ ನದಿಯಾಗುವೆ, ನಿಲ್ಲದೆ ಅವು ಓಡಿ ಗೊತ್ತು ಜೊತಾ ಓಡಿ ಓಡಿ ನಿನ್ನ ನಿನ್ನ ಸೇರುವೆ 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 ಸೇರುವೆ, ಸೇರುವೆ, ಎಂದೆಂದೂ ನಿನ್ನನು ಮರೆತು ಬದುಕಿರಲಾರೆ, ಇನ್ನೆಂದು ನಿನ್ನನು ಅಗಲಿ ನಾನಿರಲಾರೆ, ನೀವು ಆದರೆ ನಾನು ಪರಿಮಳವಾಗಿ ಸೇರುವೆ ನಿನ್ನೊಡಲನ್ನು ಬಲು ಹಿತವಾಗಿ, ಓಹೋ ನೀ ಮುಗಿಲಾದರೆ ನಾನವಿಲಾಗುವೆ, ತೇಲುವ ನಿನ್ನ ನೋಡಿ ನೋಡಿ ಹಾಡುವೆ ಕುಣಿಯುವೆ ನಲಿಯುವೆ, ಎಂದೆಂದು ನಿನ್ನನ್ನು ಮರೆತು ಬದುಕಿರಲಾರೆ, ಇನ್ನೆಂದು ನಿನ್ನನು ಅಗಲಿ ನಾನಿರಲಾರೆ. ನಾನಿರಲಾರೆ. ಯಾವ ತಿರ್ತು ಬಲೆಯವಳು ಸಾವಿರ ಜನಮವೇ ಬರಲಿ ಬೇಡುವುದೊಂದೇ, ನನ್ನವಳಾಗಿರು ನೀನು ಎನ್ನುವುದೊಂದೇ, ಓಹೋ ಓ ನೀನಿರುವುದಾದರೆ ನೀನಿರುವುದಾದರೆ ಸ್ವರ್ಗವು ಸ್ವರ್ಗವು ಈದರೆ ಈದರೆ ನಾ ನಿನ್ನ ನಾನು ಜೋಡಿಯಾಗಿ ಎಂದು ಬಾಳುವೆ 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 ಬಾಳುವೆ, ಬಾಳುವೆ, ಎಂದೆಂದು ಎಂದೆಂದು ನಿನ್ನನು ಮರೆತು ಬದುಕಿರಲಾರೆ, ಇನ್ನೆಂದು ಇನ್ನೆಂದು ನಿನ್ನೆಂದು ನಿನ್ನನು ಅಗಲಿ ನಾನಿರಲಾರೆ. ನಾನಿರಲಾರೆ. Thank you thank you thank you so much, very good very good. ನೀರ್ ಬನ್ನಿ ಅನ್ವಿ ನೀರ್ ಬನ್ನಿ. ಆಡು ಕರ್ತು ಸುಖ ಇಲ್ಲ ಕೇಳಿದವರು ಓಡಿ ಹೋಗ್ಬಹುದು. ಹೋಗ್ಲಿಯಾ ಹೋಗ್ಲಿಯಾ? ಏ ಮೆಸೇಜ್ ನೋಡಿ ಓದೋರಾ ಈಗ? ನೋಡಿ ಅನ್ವಿ ಅನ್ವಿ ಹೇಳುದು ಪ್ರೀತಿ ಅಕ್ಕ ನೋಡಿ. ಮೆಸೇಜ್ ಮೆಸೇಜ್ ಓದೋರಾ? ಒಲ್ಪ ಎಂಡ ಆತನ ಗೊತ್ತು ಜೊತೆ ಜನ ಓದುದ್ವೆ ಈರ್ ಒಲ್ಪ ಎಂಡ್ ಮಲ್ದಾರ್ ಯಾನ್ ಪನ್ಪೆ ಒಲ್ಪ. ಪನ್ಪೆರೆ ಮೇರೆ ನಮ್ಮ ಓಡೆ ಪುಂತಿನಿ ಸಂಪು ಬ್ರೋ ಪುಂಡಿ ಇಡೆಗೆ ಪತೊಂಬಲಿ ಅವು ತಿಕ್ಕಣ ಇರೆಗ್. ಆ ಆವಳು ಕಜಿಪೀನಿ ವೆಜ್ ಅನ್ವಿ ಪನ್ಪಿನಿ ಅನ್ವಿ ಸಿಸ್ಸು ಪನಂದ್ರೆ ಶಾಂತ ತೆಲ್ತೊಂದುಲ್ಲೆರ್ ಇನಿ ರಡ್ಡ್ ಸಿಂಗರ್ಲ ಪದ ಪನೊಂದು ಉಲ್ಲೆರ್ ಏರ್ಲ ಅಡ್ಡ ಬರೊಡ್ಚಿ ಪನೊಂದುಲ್ಲೆರ್ ರಕ್ಷಿ ಕನ್ನಡಕ್ಕ ಒಚ್ಚಿಲೆ ಅಣ್ಣ ಪನೊಂದುಲ್ಲೆರ್ ಅನ್ವಿ ರಚನಾ ಶೆಟ್ಟಿ ಸಿಸಾಯಿ ಸಂಪುನ ಪುಂಡಿ ಬೇಯ್ತುನ ಪನೊಂದುಲ್ಲೆರ್ ಶಾಂತ ಶಾಂತ ತೆಲ್ತೊಂದುಲ್ಲೆರ್ ಅನ್ವಿತಾ ಬರಲಿ ಬರಲಿ ಸಾಂಗ್ ಪನೊಂದುಲ್ಲೆರ್ ಶಶಿಕಾಂತ್ ಬ್ರೋ ಎನ್ನ ಇಷ್ಟ ಪೋಪುನ ಬರ್ಪುನ ಪನೊಂದುಲ್ಲೆರ್ ಸಂಪು ಎಂಕ್ ಪನ್ಪಿನವು ಸಂಪು ನಿಮ್ಮ ಪುಂಡಿದ ತೊಂದುರು ಇಡೆಗೆ ಕೊನಲೆ ಮಾತೆರೆಗ್ಲ ಒಂಜಿ ಪುಂಡಿ ಸಂಪು ಲೆಕ್ಕೊಡು ಪನೊಂದುಲ್ಲೆರ್ ಅನ್ವಿ. ಯಾನೆ ಸಿಒ ಎಂಕ್ ಏರ್ಲ ಕೇನುನಕುಲು ಇಜ್ಜೆರ್ ಪನೊಂದುಲ್ಲೆರ್ ಸಂಪು. ಸಾಂಗ್ ಸಾಂಗ್ ಬರಡ್ ಐಸ ಬೇಗ ಬರಡ್ ಐಸ ಯಾನ್ ನಲಿಪಿ ಐಸ. ಏ ಬುಡ್ಲೆ ಬುಡ್ಲೆ ಪನೊಂದುಲ್ಲೆರ್ ರಕ್ಷಿ. ರಕ್ಷಿತ್ ಪನೊಂದು ತೆಲ್ತೊಂದುಲ್ಲೆರ್ ಶಾಂತೇಶ್. ನಾಗರಾಜ್ ಪೂಜಾರಿ ಹಾಯ್ ಪನೊಂದುಲ್ಲೆರ್. ಸ್ಯಾಡ್ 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 ಪನೊಂದುಲ್ಲೆರ್ ಅನ್ವಿ. 3 2 1 ಸ್ಟಾರ್ಟ್ ಪನೊಂದುಲ್ಲೆರ್ ರಕ್ಷಿ. ಅನ್ವಿ ಒಬ್ಬರಿಗೆ ಮಾತ್ರ ಕೊಡೋದು ಇಲ್ವಾ? ಅನ್ವಿ ಒಬ್ಬರಿಗೆ ಮಾತ್ರ ಕೊಡೋದೇ ಇಲ್ಲ ಪನೊಂದುಲ್ಲೆರ್ ಸಂಪು. ಆ ಎಂಕ್ ಅಣ್ಣ ಏರ್ ಏರೆನ್ನಿ ಪನೊಂದುಲ್ಲೆರ್ ಶಾಂತೇಶ್. ಪದ ಪನ್ನಗ ಏರ್ಲ ಅಡ್ಡ ಬರೊಡ್ಚಿ ಪ್ಲೀಸ್ ಪನೊಂದುಲ್ಲೆರ್ ರಕ್ಷಿ. ಅಣ್ಣ ಅವು ನೋ ಸ್ಯಾಡ್ ಫೀಲಿಂಗ್ ಸಾಂಗ್ ಪನೊಂದುಲ್ಲೆರ್ ಸಂಪು. ಆಜಿ ಮಂತ್ ಬರ್ತಿನ ಎದಿ ಆಜಿ ಮತ್ ಅವಿನ 6 ಮಂತ್ ಬರ್ತಿನ ಎದಿ ಓಕೆ. ಅರ್ಥ ಆಯ್ಜವು. ಎಂಕೊಂಜಿ ಡೌಟ್, ನಿಕುಲು ದಾನೆ ನನಲ ಸ್ಟಾರ್ ಸಿಂಗರ್ಗ್ ಪೋತುಜರ್ ಬಂದು ಚಾನ್ಸ್ ಸಿಕ್ಕುಜಿ ಅನ್ವಿ. ನವೀನ್ ಬ್ರೋ ಬಾರಿ ಹುಷಾರುಲ್ಲೇರು ಪನೊಂದುಲ್ಲೆರ್ ರಕ್ಷಿ. ಗೋಪಾಲಣ್ಣ ಎಂಚ ಎಂಚಿ ಸೊರಯೆ ಪನೊಂದುಲ್ಲೆರ್ ಉಂದೇರ್ ಲಿಖಿತ್. ಬೆಂಕಿ ವಾಯ್ಸ್ ಪನೊಂದುಲ್ಲೆರ್ ರಕ್ಷಿ. ನೀ ಕಡಲಾದರೆ ಯಾನ್ ಮಲ್ಪೆದ ಬೀಚ್ ಅಗ್ಗುವೆ ಆಗುವೆ ಪನೊಂದುಲ್ಲೆರ್ ಅನ್ವಿ. ಅವು ಸಾಂಗ್ ಬೊಡ್ಚಿ ಸರಿತಾ ಪಿರಬೇರಿ ಪತ್ತುವೆರ್ ಅಣ್ಣನ ಪನೊಂದುಲ್ಲೆರ್ ಸಂಪು. ಅಲ್ಟಿಮೇಟ್ ವಾಯ್ಸ್ ಪನೊಂದುಲ್ಲೆರ್ ರಕ್ಷಿ. Thank you Rakshi. Sampu hi ಪನೊಂದುಲ್ಲೆರ್. ದುಬೈ ಟು ಉಡುಪಿ ವಾಯ್ಸ್ ಪನೊಂದುಲ್ಲೆರ್ ರಕ್ಷಿ. ಸಂಪು ಕನ ಕಟ್ಟೊಂದುಲ್ಲೆರ್. ಸಂಪುನ ಪೊಣ್ಣನ ಒಟ್ಟುಗೆ ಬಲಿಪುನ ಪನೊಂದುಲ್ಲೆರ್ ಅನ್ವಿ. ನವೀನ್ ಬ್ರೋ ಮೋನೆ ಪೀಟವೇರೆ ಇಜ್ಜಿ ಪನೊಂದುಲ್ಲೆರ್ ರಕ್ಷಿ. ಅನ್ವಿ ಹಾಡು ಕಡ್ತಿ ಸುಖ ಇಲ್ಲ ಕೇಳಿದವರು ಓಡಿ ಹೋಗ್ಬೋದು ಸಂಪು. ಅನ್ವಿ ಸಿಸ್ ಪನೊಂದುಲ್ಲೆರ್. ಶಾಂತೇಶ್ ಅದುರಾಗ ಬರ್ಲಿ ಬರ್ಲಿ ಪನೊಂದುಲ್ಲೆರ್. ಅನ್ವಿ ಬಲೆ ಬಲೆ ಗೈಸ್ ಸಿಂಗಿಂಗ್ ಆವೊಂದುಂಡು ಪನೊಂದುಲ್ಲೆರ್ ರಕ್ಷಿ. ಅರೆಗ್ ಸೆಟ್ ಆತ್ ಆತಂಡ್ ಅನ್ವಿ ಸಿಸ್ ಪನೊಂದುಲ್ಲೆರ್. ಶಾಂತೇಶ್ ವಿಕಾಸ್ ಚಾಕ್ಲೇಟ್ ವಿಕಾಸ್ ಚಾಕ್ಲೇಟ್ ಬೇಕಾ ವಿಕ್ಸ್ ವಿಕಾಸ್ ಅತ್ತು ಸಾರಿ ವಿಕ್ಸ್ ಚಾಕ್ಲೇಟ್ ಬೇಕಾ ಪನೊಂದು ಅನ್ವಿ. ಲೈಕ್ ಕೊಡಿ ಪನೊಂದುಲ್ಲೆರ್. ನೈಸ್ ಪನೊಂದುಲ್ಲೆರ್ ಶಾಂತೇಶ್. ಸರಿತಕ್ಕನ ಹತ್ರ ಹೇಳ್ತೀನಿ ನಾನು ಪನೊಂದುಲ್ಲೆರ್ ಸಂಪು. ಎಂತನ ಹೇಳುದು ಕರ್ಮ. ಶಾಂತೇಶ್ ಪನೊಂದುಲ್ಲೆರ್ ಅನ್ವಿ ಎನ್ನ ಕಡೆರ್ದು 10 ಲಕ್ಷ 1 ಕೋಟಿ ಮಾರ್ಕ್ಸ್. Thank you Rakshi. ಓದಲೇ ಅನ್ವಿ ಸಿಸ್ ಪನೊಂದುಲ್ಲೆರ್. ಹಾಯ್ ಬ್ರದರ್ ಲೈಕ್ ನಂಬರ್ 35 ಪದ್ಯ ಚೆನ್ನಾಗಿದೆ ಹೇಳ್ತಿದ್ದಾರೆ. ಅಕೇಶ್ ಏನ ಬಂಗೇಶ್ ದಾದನ ಪ್ರೀತಿಸ್ ಪನ್ಲೆ ಪನೊಂದುಲ್ಲೆರ್. ನೀ ನದಿ ಆದರೆ ನಾನು ತೋಡು ಆಗುವೆ ಪನೊಂದುಲ್ಲೆರ್ ಶಶಿಕಾಂತ್ ಬ್ರೋ. ಶಾಂತೇಶ್ ಪನೊಂದುಲ್ಲೆರ್. ಅನ್ವಿ ಸಿಸ್ ಯಾನ್ ಹೈಲೈಟ್ಸ್ ಪನೊಂದುಲ್ಲೆರ್ ಅನ್ವಿ. ಶಶಿ ಬ್ರೋ ಈರ್ ಅವ್ಲೆ ಉಲ್ಲರ್ ತೋಜುಂಡು ಪನೊಂದುಲ್ಲೆರ್ ಶಾಂತೇಶ್. ಒಡೆಗ್ ಮಲ್ ಒಡೆಗ್ ಮಳೆ ಸಿಂಗರ್ ಬಲ್ತೀನಿ ಮೇಲ್ ಸಿಂಗರ್ ಒಡೆ ಬಲ್ತೀನಿ ಕೆನ್ನು ಅನ್ವಿ. ಅನ್ವಿ ಪನೊಂದುಲ್ಲೆರ್ ಸಂಪು. ಸಂಪುನ ಸಂಪಣ್ಣ ಕನಟು ಪಿದೆ ಬಲೆ ಪನೊಂದು ಎಂತ ಪನೊಂದುಲ್ಲೆರ್ ಎಂತ ಇಲ್ವಾ ಮೂರ್ತಿ ಬ್ರೋ. ಶಾಂತಕ್ಕ ತೊಕ್ಕುಲ್ಗು ತೋಕುಲ್ಗು ಪೋಯಿನಿ ಜಂಜಿ ಬತ್ತಾರೆ ಪನೊಂದುಲ್ಲೆರ್ ಶಶಿ ಬ್ರೋ. ಮೂರ್ತಿ ಬ್ರೋ ಎಂಚಿ ಒಂಚಿ ಪೋಯಿನಿ ಪನೊಂದುಲ್ಲೆರ್ ರಕ್ಷಿ. ಅನ್ವಿ ಸೆಡ್ ಆಯ್ ಪನೊಂದುಲ್ಲೆರ್. ಮೈಕ್ ದಕ್ಕುಲು ಏರ್ ಮೈಕ್ ನನ ಸರಿ ದೆಕ್ಕುದು ಕೊನಲೆ ಪನೊಂದುಲ್ಲೆರ್. ಅವು ಏರ್ ನನ ನವಿನೇರೆ ಚಿತ್ರಗುಪ್ತೆ ಲೆಟರ್ ಓದಿಲೆಕ್ಕ ಓದುವೆರ್ ಪನೊಂದುಲ್ಲೆರ್. ಏರುಂಡು ಏರುಂಡು? ಅನ್ವಿತ್ ಅನ್ವಿತ್ ಅಂಚನ್. ಅನ್ವಿತನ? Vikas chocolate Vicks chocolate sorry Vicks chocolate ಇರೆಗ್ ಆಪುಜಿ ಪ್ರೀತಕ್ಕ ಮಯ ಮಯ ಆಪುಡು ಪನೊಂದುಲ್ಲೆರ್ ಮೂರ್ತಿ ಬ್ರೋ. ನವೀನ್ ಬ್ರೋ ನಾ ಮೋನೆಡ್ ಮುಗುಲ್ನಗೆ ತೂವರೆ ಖುಷಿ ಆವೊಂದುಂಡು ಎಂಕ್ ಪನೊಂದುಲ್ಲೆರ್ ರಕ್ಷಿ. ಮ್ಯಾವ್ ಮ್ಯಾವ್ ಪನೊಂದುಲ್ಲೆರ್ ಮೂರ್ತಿ ಬ್ರೋ. ಪುಚ್ಚೆ ಪನೊಂದುಲ್ಲೆರ್. ಹಾಯ್ ಪನೊಂದುಲ್ಲೆರ್. ಗೀತಕ್ಕ ಗೀತಕ್ಕ. ಗೀತಕ್ಕ ಕೋರಿ ಕೆರಿಯರ್ ಪನೊಂದುಲ್ಲೆರ್ ಪುಚ್ಚೆನ ಕೋರಿ ಕೆರಿಯರ್ ಪುಚ್ಚೆ. ನನಂಜಿ ಅವು ಪದ್ಯ ಗೊತ್ತುಂಡೆ ಮೂಜಿ ಮೋನೆ ತೋಜೊಂದುಂಡು. ಅವು ಮಾತ್ರ ಲಿರಿಕ್ಸ್ ಬರ್ಪುಣ ಇಜ್ಜ ಗೊತ್ತುಜ್ಜಿ ಮಾರೆ ಗೂಗಲ್ ಗೂಗಲ್ ಬರ್ಪುಂಡು. ಬರ್ಪುಣ? ತೂಲೆ ಇರೆ ಗೊತ್ತುಂಡ ಪದ್ಯ ಗೊತ್ತುಂಡೆ? ಬತ್ತೆ ಪದ್ಯ ಗೊತ್ತು. ಸೂಪರ್ ಆಪುಂಡು. ಟ್ರೈ ಮನ್ಪುಲೆ ಯಾನ್ ಓದು ಅತ್ನಟ. ಬೆಕ್ಕು ಬುಕ್ಕದ ಬಲ ಬೆಕ್ಕುನು ಬೆಕ್ಕುದಾದ ಪದ್ಯ ಮನ್ಪಿನಿ. ಕೆರಿಯರ್ ಕೆರಿಯರ್ ಪೋಪುನು ಓಡಿಗೆ ರಕ್ಷಿತ್ ಬ್ರೋ ಪನೊಂದುಲ್ಲೆರ್. ಶಾಂತಕ್ಕ ತಿಕ್ಕಂಡ ಶಶಿ ಬ್ರೋ ಪನೊಂದುಲ್ಲೆರ್. ಅನ್ವಿತ್ ಅಂಚ ನವೀನೆರೆ ಉಂದು ಏರಿ ಪರಿಚಯ ಮಲ್ತಿಜಾರ್ ಬಿನ್ನೆರ್ ಬೈದೇರಿ ಆರ್ ಪ್ರೀತಿ ಸತೀಶ್ ಪಂಡದು ಅರ್ನ ಐಡಿನಿ ಎಂಕುಲು ಪಿನ್ ಮಲ್ತದ ಆ ಪಿನ್ ಐಡಿಗೆ ಪೋದು ಕನೆಕ್ಟ್ ಆಲೆ ಅರ್ನಲ ಚಾನೆಲ್ ಉಂಡು. ಆರ್ ಲೈವ್ ಪೂರ ಮನ್ಪುವೆರ್ ಸಪೋರ್ಟ್ ಮನ್ಪುಲೆ ಅರೆಗ್ಲ ನಮ್ಮ ಊರ್ದಾರೆ ಕಾರ್ಕಳದಾರ್ ಉಡುಪಿದಾರ್. ಎಂಕ್ ಕಾರ್ಕಳ ಅಂದೇ ಬರೊಂದು ಪೋಪುಂಡು. ಸಿಂಗಿಂಗ್ ಸಾಗರ ಪನೊಂದುಲ್ಲೆರ್. ಸಿಂಗಿಂಗ್ ಸಾಗರದ ಅಜ್ಜಿ ದಾಲ ತಿಕ್ಕುಜಿ ಬರ್ಸ ಬರೊಂದುಂಡು ಶಾಂತಕ್ಕ ಅಂದೆ. ವನಸ್ ಮಲ್ತಾರ ಅಣ್ಣ ವನಸ್ ಆಂಡ್ ಸಿಸ್ಟರ್ ಇರ್ನಾಡೆ ವನಸ್ ದಾದೆ ಸ್ಪೆಷಲ್ ಇರೆಗ್ ಎಂಕ್ ಬುರ್ಜಿ ಬೊಕ್ಕ ಸಾಂಗ್ ಬ್ರೆಡ್. ರೆಡಿ. ತಿಕ್ಕಡೆ. ನವೀನ್ ಬ್ರೋ, ಸಾಂಗ್ ರೆಡಿನಾ? ಓಕೆ, ಇತ್ತ ನಮ್ಮ ವನಸ್ ಮಂತರ ಅಣ್ಣ ಪನ್ಪಿನಡೆ ಮೆಸೇಜ್ ಉಂತಾವ ಎಂಕುಲು ಐದು ಬೊಕ್ಕ ಬೊಕ್ಕ ಓದ್ವಾ. ನನ್ನ ಸಾಂಗ್ ಬುಡ್ಚಿ, ಇಯರ್ಫೋನ್ ಪಾಡೊಂದುಲ್ಲೆ. ಎಲ್ಲ ಡೈರೆಕ್ಟ್ ಕೆಬಿತ್ತ ಡಾಕ್ಟರ್ ನಡೆ ಪೋಡ ಅವಿಗೆ ಪೋಪುನ್ಗೆ. ಒಂಜಿ ಪದ್ಯ ಲಾಸ್ಟ್ ತುಳುತ ಸೋಕುಂಡುಂದು ಅವೇ. ಬಿನ್ನೆರ ಬೈದಿನ ಗೌಜಿರ್ ದಿನನೆ ಪೋಪುಜ, ಅವು ಗೊತ್ತುಜ್ಜಿ ಅದು. ಮೂಜಿ ಮೋನೆ ತೋಜೊಂದುಂಡು, ಆಜಿ ಕಣ್ಣು ತೂವೊಂದುಂಡು, ಲೆತ್ತನ ಲೆತ್ತನ ಈಯನ ಲೆತ್ತಿನಿ ಇಜ್ಜಿಂಡ ಲೆಪ್ಪುಲಗೆ, ಬಚ್ಚಿರೆ ತಿನ್ನೆರೆ ಬೋಡು ಸುನ್ನ ಕೊರ್ಪನ ಪಲ್ಲದೆ. ರಡ್ಡು ಮೊನೆ ತೂವೊಂದುಂಡು, ಆಜಿ ಕಾರು ತೋಜೊಂದುಂಡು, ಲೆತ್ತರ ಲೆತ್ತರ ಇರೆನ ಲೆತ್ತಿನಿ ಜಿನ್ನ ಲೆಪ್ಪುಲೆಗೆ, ಕೆಲಸದ ಪೊರ್ತುಗು ಬತ್ತುಂಡ ಒಂದು ಮಾತೆರ್ಲ ತೂಪೆರುಗೆ. ತೂವೊಂದಿಪ್ಪಿ ಜವಂದಿ ಪೊನ್ನೆ ಕೇನ್ಲ ಎನ್ನ ಪಾತೆರೋನು, ನಿನ್ನನೆ ಪೊರ್ಲುಗು ಮೈಪುರ ಮರ್ಲಾಂಡ್ ಕೇಂದಿನ ಕೊರ್ದು ಬುಡು, ಅಮಸರ ಉಂತಾದು ಐಕಾದೆ ಕಾಪುವೆ ಇತ್ತೇನೆ ಪಂದು ಬುಡು. ಬಂಗಾಡಿದ ರಾಜ್ಕುಮಾರ ಕೇನ್ಲ ಎನ್ನ ಪಾತೆರನು, ಪುಲ್ಲೆನ ಲಕ್ಕದು ಬರ್ಪಿನ ಪೊರ್ತುಗು ಕಾತುದು ತೂಯರತ, ಬೆತ್ತ ಕಂಜಿ ದೊಟ್ಟು ಎನ್ನಲ್ಲ ಸೇರ್ದು ಸೇರ್ಸದು ಒಟ್ಟಿಗೆ ಲೆತ್ತಿನತ. ವಯ್ಯಾರದ ಸಿಂಗಾರಿಯೇ ಮನಸ್ಸು ಎನ್ನ ತೆರಿದು ಬುಡ್ಲ, ಕುದುರೆಡು ಕೊಲ್ಲುದು ರಾಜನ ಭಾಷೆಡು ಲೆತ್ತಿನ ತಪ್ಪಾಂಡ, ಸುನ್ನೋನೆ ಬೋಡೆಂಕ್ ಏಪನೆ ಬರೋಡು ಇತ್ತೇನೆ ತೆರಿಪಾಲ. ಕುದುರೆ ಎರ್ದು ಬತ್ತಿ ಶೂರ ಏ ಪಂಡಿನೇನು ನಡ್ಪಾಡು ಕೊರ್ಲೆ ಮಾತೆರ್ಲಗ చెప్పిన ಗತ್ ಸೈತಿನ ಲಕ್ನಾಗ ಅವು ಬರ್ಪುಜಿ ಬರ್ಪುಜಿ ಫೋನ್ ಇತ್ತ ಇತ್ತ ಸಂಪು ಸಂಪುದಲೇ ಬರ್ಪಿರ್ತೆ ಗಾಲಿ ಬರ್ತಾರೆ. ಓಕೆ ಓಕೆ, ಮಲ್ಲೇಜ್ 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 ಮಲ್ಲೇಜ್. ಅವು ನಮ್ಮ ಲಿರಿಕ್ಸ್ ತಪ್ಪುಡಿ ಕರ್ಮ. ಮ್ಯೂಸಿಕ್ ಲೈಚದ ಎಂಚಾದ. ಅಂಚಾದ್. ಓಕೆ, ಬೊಕ್ಕ ಬೇತೆ ಹೋಗುತ್ತುಂಡು. ಪೋಂಡು ಪೋಂಡು ಮಾತ ಪೋಂಡುಗೆ. ಮಾತ ಪೋಂಡು ಪೋಂಡು ಲಗಾಡಿ ಪೋಂಡು. ಓಕೆ, ಯಾನ್ ಮೆಸೇಜ್ ಓದು ಇರ್ ನಾಡ್ಲೆ ಇರೆ ಗೊತ್ತಿತ್ತಿನೇ ಪಲ್ಲೆ ಅವೇ. ಇರೇ ಗೊತ್ತಿನೇ ಪಲ್ಲೆ ಗೊತ್ತಿತ್ತಿನಿ ಯಾನ್ ಹೆಂಗ್ ಗೊತ್ತುನ ತೂಪೆ ಜಿಂಡ ಬೊಕ್ಕ ಬೇತ ನಾಡ್ದ. ವನಸ್ ಮಂತರನ್ನ ವನಸಾಂಡ್ ವನಸಾಂಡ್ ಎನ್ನ ನನ್ನ ಸಾಂಗ್ ಬೊಡ್ಚಿ ಅವು ಆಂಡ್ ಓದೆ ಅಂದೆ. ಶಾಸ್ತ್ರಿ ಬ್ರೋ, ಬಿನ್ನೆರ್ ಬೈದಿನ ಗೌಜಿ ಅವು ಗೊತ್ತುಂಡೆ ಇರೆಗ್? ಮಟ್ಟದ ಪೊನ್ನೆ ಗೊತ್ತುಂಡ? ಮಟ್ಟದ ಪೊನ್ನೆ? ಆ, ಅವು ಗೊತ್ತುಂಡು ಗೊತ್ತುಂಡು. ಜೋರಾ? ಆಂಡ ಗೊತ್ತುಂಡು. ಅವು ದಾದ ಅಪ್ಪುಂಡು ಗೊತ್ತನ, ಲಿರಿಕ್ಸ್ ಅಂಚಿಂಚ ಅಪ್ಪುಂಡು. ತೂಕ, ಟ್ರೈ ಮಲ್ಪುಗ. ನವೀನ್ ಬ್ರೋ, ಕೋಡೆದ ಜನ ಓಂಡು ಎಂಡ್ ಮಲ್ಪೆರೆ ಬುಡಿಜಿಯರು ಪನೊಂದುಲ್ಲೆರ್. ಯಾನ್ ಲೆತ್ತಿಜಿ ಬ್ರೋ ವಾಯ್ಸ್ ಪನೊಂದುಲ್ಲೆರ್. ಆಜಿ ಕಾರ್ ಅನ್ವಿತ್ ಏರ್ನೆ ಪನೊಂದುಲ್ಲೆರ್. ಸೂಪರ್ ಪನೊಂದುಲ್ಲೆರ್. ಶಶಿಕಾಂತ್ ಸೂಪರ್ ಪನೊಂದುಲ್ಲೆರ್. ಅನ್ವಿತ್ ಅಂಚನ್ ಪೋಂಡು ಪೋಂಡು ಮಾತ ಪೋಂಡು ಪನೊಂದುಲ್ಲೆರ್. ನೈಸ್ ಸಾಂಗ್. ಜನಪದ ಸಾಂಗ್ ಪಲ್ಲೆ ಅಣ್ಣ. ಜನಪಡು ಜನಪದೊಡು ರಡ್ಡ್ ಜನ ಪನ್ಪಿನ ಇಜ್ಜ ಅಂದಿ ಒವ್ಲ. ಆ ಉಂದು ಗೊತ್ತುಂಡೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತ ಅವರಿಗೆ. ಹ್ಮ್ ಹ್ಮ್ ಸರಿ, ಬಾರ ಗೊತ್ತುಂಡು ಗೊತ್ತುಂಡು, ಅವು ಗೊತ್ತುಂಡು. ಅವು ಪನ್ಕನ. ಸರಿ, ಹಾ, ಓಕೆ, ಯಾನ ಸರ್ಚ್ ಮಲ್ಪುಡು. ಇರು ಉಂತುಲೆ. ಯಾನ್ ಕಮೆಂಟ್ ತುಲೆ. ಓದೊಂದು ಭಾಗ್ಯದ ಬಳೆಗಾರವೇ. ಸೂಪರ್ ಸಾಂಗ್ ಪನೊಂದುಲ್ಲೆರ್. Thank you. Charan Kumar hi ಮಂತೊಂದುಲ್ಲೆರ್. ನವೀನ್ ರೇ ಒಂತೆ ಟ್ರೈನಿಂಗ್ ಕೊರ್ಲೆ ಕೊರ್ಲೆ ಅರೆಗ್ ಪನೊಂದುಲ್ಲೆರ್. ಲಿಖಿತ್ ರಾಜಿ, ಫೀಮೇಲ್ ಸಿಂಗರ್ ಕ್ಯಾಮರಾಡ್ ಕಪ್ಪುದ ಗಮ್ ಟೇಪ್ ಅಂಟಾದೇರ? ಇಜ್ಜಿ ಮಾರ್ರೆ, ಆರು ಫೋಟೋ ಲೈವ್ ಪಂಡ ಫೇಸ್ ತೊಚ್ಪೊಂದು ಇಜ್ಜೆರ್. ಖಾಲಿ ಯಾರ್ ನಾವು ಚಿತ್ರ ಮಾತ್ರೆ. ಅವು ಫೇಸ್ ಆಫ್ ಮಂತ್ ನಂಚ ಬರ್ಪುಂಡು, ನಮ್ಮ ಚಾನೆಲ್ ದ ಲೋಗೋ ಬರ್ಪುಂಡು ಆತೆ. ಎಂಕಲ್ ಊರುಡು ಬರ್ಸ ಅಂಚ ಕತ್ತಲೆಡುಲ್ಲೆ. ದಾದೆ ಸೈತಿನಕುಲು ಲಕ್ನಗ ಪನೊಂದುಲ್ಲೆರ್. ನವೀನ ನಿಗಮ ಅಂಡ್ ಪ್ರೀತಿ ಭಟ್ ಪನೊಂದುಲ್ಲೆರ್. ಶಶಿಕಾಂತ್, ಶಾಂತಕ್ಕನ ಮ್ಯೂಸಿಕ್ ಎಡ್ಡೆಜ್ ಪನೊಂದುಲ್ಲೆರ್. ಶಾಂತಕ್ಕ ಪೋಲೆ ಶಶಿ ಬ್ರೋ ಪನೊಂದುಲ್ಲೆರ್. ಶಾಂತಕ್ಕ ಅನ್ವಿಸಿಸ್ ದಾದೆ ಆಯ್ತೈತೆ ಆಟಿ ಐತೆ ಪನೊಂದುಲ್ಲೆರ್. ನಿಜ ಪನ್ಪೆ, ಸಾಂಗ್ ಎಡ್ಡೆ ಆತುಂಡಿ ಬಟ್ ಲಾಸ್ಟ್ ಗ್ ಫೈಲ್ ಆಂಡ್ ಪನೊಂದುಲ್ಲೆರ್. ಅವು ನಡಪುನಿ ಅಂಚ. ಶರಣ್ ಕುಮಾರ್, ನೂರೊಂದು ತೀರ ನಾನೊಂದು ತೀರ. ಸಾಂಗ್, ಲಾಸ್ಟ್ ಸಾಂಗ್ ನನ್ನ ಬೊಕ್ಕ ಜೆಪ್ಪುನೆ. ಆ ಲಾಸ್ಟ್ ಸಾಂಗ್ ಗೆ ಎಂಕುಲ ಬೊಕ್ಕ ಅಗಪುನ ಅಂಚೆನೆ ಒಂತೆ ಪೊರ್ತು ತೂದು. ಡಿಜೆ ಚೇಂಜ್ ಮಲ್ಪುಲೆ ಪನೊಂದುಲ್ಲೆರ್. ಅನ್ವಿತಾ ಶಾಂತ ಸಿಸ್ ಆಟಿ ಸುರುವಾಂಡ್ ಅನ್ವಿ ಸಿಸ್ ಪನೊಂದುಲ್ಲೆರ್. ಓಕೆ, ಸ್ಟಾರ್ಟ್ ಮಲ್ಪುಗನಾ? ಹಾ. ಇರೆಡ್ದ್ ಶುರು ಆವೊಡು. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, welcome to live Muddushree. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ. ನಿನ್ನ ತವರೂರ ನಾನೇನು ಬಲ್ಲೇನು, ನಿನ್ನ ತವರೂರ ನಾನೇನು ಬಲ್ಲೇನು, ಗೊತ್ತಿಲ್ಲ ಎನಗೆ ಗುರಿಯಿಲ್ಲ ಎಲೆ ಬಾಲೆ, ಗೊತ್ತಿಲ್ಲ ಎನಗೆ ಗುರಿಯಿಲ್ಲ ಎಲೆ ಬಾಲೆ, ತೋರಿಸು ಬಾರೆ ತವರೂರ. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ. ಬಾಳೆ ಬಲಕ್ಕೆ ಬೀಡು ಸೀಬೇಡಕ್ಕೆ ಬೀಡು, ಬಾಳೆ ಬಲಕ್ಕೆ ಬೀಡು ಸೀಬೇಡಕ್ಕೆ ಬೀಡು, ನಟ್ಟ ನಡುವೆಲಿ ನೀ ಹೋಗು ಬಳೆಗಾರ, ನಟ್ಟ ನಡುವೆಲಿ ನೀ ಹೋಗು ಬಳೆಗಾರ, ಅಲ್ಲಿಯುವುದೆನ್ನ ತವರೂರು. ಮುತ್ತೈದೆ ಹೆಲೆ ಹೆನ್ನೆ ತೋರು ಬಾ ನಿಂತವರೂರ, ಮುತ್ತೈದೆ ಹೆಲೆ ಹೆನ್ನೆ ತೋರು ಬಾ ನಿಂತವರೂರ. ಅಂಚಿನ ಮನೆ ಕಾಣೋ ಕಂಚಿನ ಕದ ಕಾಣೋ, ಅಂಚಿನ ಮನೆ ಕಾಣೋ ಕಂಚಿನ ಕದ ಕಾಣೋ, ಇಂಚಾಡೋ ಗಿಳಿ ಕಾಣೋ ಬಳೆಗಾರ, ಇಂಚಾಡವೆರಡು ಗಿಳಿ ಕಾಣೋ ಬಳೆಗಾರ, ಅಲ್ಲಿಯುವುದೆನ್ನ ತವರೂರು. ಮುತ್ತೈದೆ ಹೆಲೆ ಹೆನ್ನೆ ಪುಚ್ಚದಾಗ ಅಂಚ ಬುಳಿ ಪುಣಿ. ಅವು ಅಂಚೆನೆ ಒಂಜಿ ಕುಡೊಂಜಿ ಪುಚ್ಚೆ ಇಜ್ಜಿ ಅಂಚ ಅದು ಕಲ್ಪು ನಾವು ಅದು ಸಂಪು ನಾಡ್ನು ಸಂಪು ಒಡೆ ಬತ್ತೇರು ನಾಡ್ನು ಪುಚ್ಚೆ ಪದ್ಯ ಬರ್ಪುನಣ್ಣ. ಅವು ನಮ್ಮನ್ ಪದ್ಯ ಪಂಡ್ರೆ ಬುಡೊಂದುಜ್ಜಿ. ಅಂದ್ ಕರ್ ಅಣ್ಣ. ಯಾವ? ಯಾವ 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 ಮಗಲೆ ಮಕ್ಕರ್ ಮಲ್ಪಲ್ಲ ಕಾಣು ಪೆಗ್ ಪಾಡ್ಯರ ದನಿಕುಲು ಪುಚ್ಚದ ನಾಲಿಗ್. ಅವು ಕುಡಂಜಿ ಗಂಟೆ ಇತ್ತುಂಡು ಉಳ್ಳ ಗಂಟೆ ಅವು ಅವ್ಲ ಪೋತುಂಡು ಮುರಾಣಿ ಪೋಂಡು ಐಕಿತ್ತೆ ಅವು ಜಿಂಡು ಉಂಡು ಬುಲ್ಪುಂಡು. ಅಚ್ಚ ಅಚ್ಚ. ಎಲ್ಲೆ ಎಲ್ಲೆ. ನಾನು ಮೆಸೇಜ್ ಓದುವೆ ಬಾಕಿ ಇತ್ತಿನ ಇರು ಕುಳ್ಳೆ ಅಂತೆ. ನಾನೊಂದು ತೀರ ನೀನೊಂದು ತೀರ ಅವು ಪಲ್ನೆ ಶಾಂತ ಸಿಸ್ ಡಿಜೆ ಚೇಂಜ್ ಮಲ್ಪ್ಲೆ ಶಾಂತ ಸಿಸ್ ಆರ್ಟಿಸ್ಟ್ ಅಂಡ್ ಗೊತ್ತುಜ್ಜಿ ಅವಿ ಸಿಸ್ ಪನ್ನಿ ಪದ ಪನ್ನಿ ಮನೋದೇರು. ಹಾಯ್ ಮುದ್ದುಶ್ರೀ ಬತ್ತೇರು, welcome to live Muddushree. ಎಂಚೊಳ್ಳಾರು ಅಲೇ ಪ್ರೀತಿ ಅಕ್ಕ ಹಾಯ್ ಏನನ್ನ ಲೆಪ್ಪುನು ಪ್ರೀತಿ ಅಕ್ಕ ಮನೋದೇರು. ಚರಣ್ ಕುಮಾರ್ ಯಾನ್ ಜೆಪ್ಪು ಗುಡ್ ನೈಟ್ ಪನೊಂದುಲ್ಲೆರ್. ಶುಭರಾತ್ರಿ ಚರಣ್ ಬ್ರೋ. ಆಯ್ thank you. ಮುದ್ದು ಆಯ್ ಆಯ್ ಮುದ್ದು. ಅನ್ವಿತಾ ಪ್ರೀತಿ ಸಿಸ್ ನಮಗೆ ಸಾಂಗ್ ಪಂಡ ಇರೆನ ಹಸ್ಬೆಂಡ್ ನೆರ್ಪೇರು ತೂಲೆ ಪನೊಂದುಲ್ಲೆರ್. ರಕ್ಷಿತ್ ನವೀನ್ ಪ್ರಕಾಶ್ ವರ್ಸಸ್ ಪ್ರೀತಿ ಗೋಶಾಲ್ ಪನೊಂದುಲ್ಲೆರ್. ಸರಿ ಆಂಡ್ ಯಾನ್ ಬರ್ತಿನ ಪನೊಂದುಲ್ಲೆರ್. ರಕ್ಷಿತ್ ಮುದ್ದು ಹಾಯ್ ರಕ್ಷಿತ್ ಪನೊಂದುಲ್ಲೆರ್. ಪುರ್ಸೊತ್ತು ಇಲ್ಲ ಹೋಗ್ಲಿಕ್ಕೆ ಪನೊಂದುಲ್ಲೆರ್. ಶಾಂತಕ್ಕ ಮೊಬೈಲ್ ಸಪೋರ್ಟ್ ರಕ್ಷಿತ್ ವಾಯ್ಸ್ ರಕ್ಷಿತ್ ಹಾಯ್ ಪನೊಂದುಲ್ಲೆರ್. ಭಾಗ್ಯ ಬನ್ನಗ ಮುದ್ದು ಭಾಗ್ಯಶ್ರೀ ಬತ್ತೆರ್ ಪನೊಂದುಲ್ಲೆರ್. ಗುಡ್ ಪನೊಂದುಲ್ಲೆರ್. ಅನ್ವಿತಕ್ಕ ಹಾ ನನ ಯಾನ್ ಜೆಪ್ಪುವೆ ಗುಡ್ ನೈಟ್ ಮಾಯಿ ಬಾಯ್ ಗೈಸ್ ಪನೊಂದುಲ್ಲೆರ್. ಓಕೆ ಹಾಯ್ ಮುದ್ದು ಮುದ್ದು ವನಸಾಂಡಿ ಉಂಡರ ಮುದ್ದು ಕೃಷ್ಣ ಬಾಯಿ ಹಾಯ್ ಪನೊಂದುಲ್ಲೆರ್. ಶಾಂತ ಸಿಸ್ಟರ್ ಎನ್ನಡ ಕಮ್ಮಿ ಪಾತೆರುನು ಪನೊಂದುಲ್ಲೆರ್. ಶಾಂತಕ್ಕ ಹಾಯ್ ಶಾಂತಕ್ಕ ಶಶಿ ಬ್ರೋ ಶಶಿಕಾಂತ್ ಅಣ್ಣ ಎಲ್ಲ ಲೆತ್ತರೆ ಅನ್ ಬತ್ತೆ ಪಲ್ಲೆ ಹಾಯ್ ಶಶಿಕಾಂತ್ ಅಣ್ಣ ಮುದ್ದು ದಾದಾಜಿ ಶಾಂತ ಸಿಸ್ಟರ್ ಇಂದು ಏರ್ ನಡುಟು ಬತ್ತೀನಿ ಮುದ್ದು ಬತ್ತೀನಿ ಪುಚ್ಚೆ ಪದ್ಯ ಪನ್ಪುನ ಅಣ್ಣ ಪನೊಂದುಲ್ಲೆರ್. ಅನ್ವಿತ್ ಪುಚ್ಚೆನ್ ಕೆರಿಯರ್ ಕೆರ್ಪರ ಕೇನೊಂದುಲ್ಲೆರ್. ಪುಚ್ಚೆಗ್ ಒಂಜಿ ಚಾನ್ಸ್ ಕೊರ್ಲೆ ಪದ್ಯ ಪನ್ರೆ ಬರ್ಸ ಉಂಡೆ ರಕ್ಷಿತ್ ಮೂರ್ತಿ ಹಾಯ್ ಈರ್ ಮುದ್ದು ಪುಚ್ಚೆಗ್ ದಾದ ಈರ್ ಅಂದ್ ಕೇನೊಂದುಲ್ಲೆರ್. ಪುಚ್ಚೆದ ಮ್ಯೂಸಿಕ್ ಪನೊಂದುಲ್ಲೆರ್. ಪುಚ್ಚೆ ನಡುಟು ಸುಧೀರ್ ಕುಮಾರ್ ಬತ್ತೆರ್. Hi Sudhir Kumar welcome to live. ಪೆಡ್ಗ್ ಪೆಗ್ ಪಾಡ್ಯರ ದನಿಕುಲೆ ಪನೊಂದುಲ್ಲೆರ್. ಪೆಗ್ ಪಾಡೊಂದು ಇಲ್ಲೇನ್ ಲಿಖಿತ್ ರಾಜ್ ಪುಚ್ಚೆ ನಾಲಿಗೆ ದೊಂಕೆರ. ಯಾನ್ ಬುಲಿಪುನತ್ ಶೀತ ಆತುಂಡು ಶೀತ ಮೂರ್ತಿ. ಅತ್ತೆ ಪುಚ್ಚೆದ ನಾಲಿಗೆ ದೊಂಕೆರ ಅಂದ್ ಕೇನ್ನೋರಿ ಶಶಿ ಬ್ರೋ. ಇತ್ತುಲೆ ಮನಿ ಪಂಡ ಅಂಚು ಪೊದು ಜೆತ್ತು ನಾವು. ಆ ಉಂಡು ಶಾಂತ ಸಿಸ್ಟರ್ ಅಲ್ಪ ಆಯ್ ಮುದ್ದು ಪನೊಂದುಲ್ಲೆರ್. ಪುಚ್ಚೆಗ್ ಕೆಸರುಗ್ ಆವೊಂದುಂಡು ಇಜ್ಜಿ ಸಾಂಗ್ ಪುಜ್ಜೆಗ್ ಕೇಂದ್ರೆಗ್ ಆವೊಂದಿಜ್ಜಿ ಸಾಂಗ್ ಪನೊಂದುಲ್ಲೆರ್. ಇನಿ ಚೂರು ತೂಲೆ ಬತ್ತುಂಡು ಏತ್ ಬರ್ಸ. ಕಿಂಡಲ್ ಮಲ್ಪುಂಡು ಎಂಕಲೆನ್. ರಕ್ಷಿತ್ ಉಂಡರೆ ಶಾಂತಕ್ಕ ತೆಲ್ತೊಂದುಲ್ಲೆರ್. ಆ ಶಾಂತ ಸಿಸ್ಟರ್ ಪಂಡ ಅನ್ವಿತಾನೆ Shri Ghoshal, Shreya Ghoshal mobile switch off ಮಲ್ತ್ ಜೆತ್ತಿರಿ ಪನೊಂದುಲ್ಲೆರ್. ನೈಸ್ ಲೈವ್. ಆ ಅಂದಿಯ ಮುದ್ದು ಇರೆನ ಆಂಡೆ ಆರ್ ಕುಲ್ಜೆರ್ಂಡ ಲೆಪ್ಪುಲೆ ಅಕ್ಕ ಪನೊಂದುಲ್ಲೆರ್. ಈರ್ ಬುಲಿಪಡೆ ಪ್ರೀತಿ ಅಕ್ಕ. ಕೋಡೆಲ ಇನಿಲ ತೆಲ್ತ್ ತೆಲ್ತ್ ಸಾಕಾಂಡ್. ರಕ್ಷಿತ್ ಅಂದಿ ಎಲ್ಲೇರ್ ಬರ್ಪಾರ್. ಶಾಂತ ಸಿಸ್ ಸತ್ಯ ಬಂಜಿ ಬೇನೆ ಆವೊಂದುಂಡು ಪನೊಂದುಲ್ಲೆರ್. ಶಶಿ ಬ್ರೋ ಮ್ಯೂಸಿಕ್ ಕೇಂಡರತೆ ಅಲ್ಲೇ ಪುಚ್ಚದ ಮ್ಯೂಸಿಕ್ ಅಂದಿ ಅನ್ವಿಸಿಸ್. ಸಂಪು ಹಾಯ್ ಪನೊಂದುಲ್ಲೆರ್. ಕೋಡೆ ಸ್ಕ್ರೀನ್ ಒತ್ತೊಂದು ಇತ್ತೆರ್. ಎನ್ನ ಆಂಡ್ ರಕ್ಷಿತ್ ಪನೊಂದುಲ್ಲೆರ್. ಅನ್ವಿತ ಇನಿ ಆರ್ಕೆಸ್ಟ್ರಾ ಪನೊಂದುಲ್ಲೆರ್. ಅನ್ವಿಸಿಸ್ ದಾದೆ ಕಜಿಪು ದಾದಾ ಆವೊಂದುಂಡು ಸಜ್ಜಿಗೆ ಬಜಿಲ್ ಶಾಂತಕ್ಕ ಶಾಂತಕ್ಕ ಅಕ್ಕ ದಾದೆ ಕಜಿಪು ಓಕೆ. ಸೊ ದಾದಾ ಅನ್ಪೋರ್ ನನ ಉಂತೋರ ಪೋಪಿನೆ. ಯಾನ್ ನನ ಪೋಪಿ. ಓಕೆ. ಮಾತೆರೆಗ್ಲ ಬಾಯ್ ಬಾಯ್. ಓಕೆ ಉಂತ್ರೆ. So thank you so much Preethi Satish ಎನ್ನ ಲೈವ್ಗ್ ಬತ್ತದು ಒಂಜಿ ಕಮ್ಮಿಡ್ 1.5 ಗಂಟೆ ಉಂದು ಮಂತಾರ ಟೈಮ್ ನಮ್ಮ ಟೈಮ್ ಕೊರಿಯರ್ ಎಂಕ್ಲೆಗ್. ಸೊ thank you so ಅಂದಾ? ಮಚ್. ನನಂಡಲ ಓಕೆ ಓಕೆ. ನನಲ ಟೈಮ್ ತಿಕ್ಕನಗ ಪಂಡಲ ಒಟ್ಟಿಗೆ ಲೈವ್ ಮನ್ಪುಗ. ಆವ. ಬೊಕ್ಕ ಆವ. ಸಂಡೆ ದಾನಿ ಮಿನ್ ಚಾನ್ಸ್ ತಿಕ್ಕಂಡ ಎಂಕುಲು ಇರ್ನ ಲೈವ್ ಗೆಲ ಬರ್ಪ ಅಂಡ. ಆವ. Thank you so much. ಬೊಕ ಶುಭರಾತ್ರಿ ಇರೆಗ್. ಎನ್ನ ಸಾಂಗ್ ಕೇಂದ್ ಅವ್ಲು ಒಂಜಿ ಜನಕ್ ಕರಕರೆ ಅತ್ತುಂಡು ಆರಂತೆ ಮಂಡೆ ಇಜ್ಜ. ತರ್ತದ ಮಾತ್ರೆಗೆ ತನ್ನದು. ಆ ಕುಶಾಲ್ ಕುಶಾಲ್ ಬರ್ಪುನಿ. ತರಬೇನದ. ಕುಶಾಲ್ ಕುಶಾಲ್ ಬರ್ಪುನಿ. ಮಾತೆರೆಗ್ಲ bye bye. Okay okay bye. Thank you so much. Bye take bye. Care. Okay okay. So ಇಡೆ ಮುಟ್ಟ ನಿಕುಲು ಪ್ರೀತಿ ಸತೀಶ್ ಬೊಕ್ಕ ಎಂಕಲ್ನ ಜುಗಲ್ ಬಂದಿತ್ತು ಇಯರ್ ಇತ್ತೆ ಸೈತೆ ಪೋಂಡ ಅಂದ್ ಸುದ್ದಿಜಿ ಪುಚ್ಚೆದ. ಸಂಪತ್ತನ್ನ ಹಾಯ್ ಪನೊಂದುಲ್ಲೆರ್. ಶಾಂತಕ್ಕ ವೆಜ್ಜಿ ಮುದ್ದು ಸಿಸ್ಟರ್ ಇರೆಗ್ ದಾದೆ ಕೋಡೆದ ಇನಿ ಆರ್ಕೆಸ್ಟ್ರಾ ಪನೊಂದುಲ್ಲೆರ್. ನಮಸ್ತೆ ದುಬೈ ಬ್ರದರ್ ಪನೊಂದುಲ್ಲೆರ್. Dasu bro welcome to live ಎಂಚ ಉಳ್ಳರ್. ಎಂಕ್ ಪೀರೆ ಬೊಕ್ಕ ನುಂಗೆಲ್ ಮೀನ್ ಬಜ್ಜಿ ರಕ್ಷಿತ್ ಸ್ಕ್ರೀನ್ ಮೂಜಿ ಸಿಂಗಾರ್ ಪನೊಂದುಲ್ಲೆರ್. ಎಲ್ಲೆ ಎಲ್ಲೆ ಓ ಏ ಅನ್ವಯಿಸಿಸಿ ಎಲ್ಲೆ ಏರ್ ಬರ್ಪಾರ್ ಬಲೆ. ಸಂಗೀತಗಾರರೆಲ್ಲ ಬರ್ಪಾರ ನಮ್ಮ ಮುದ್ದು ಸಿಸ್ಟರ್ ಬರ್ಪಾರಲ್ಲ ಲೈವ್ಗ್. ಹಾಯ್ ಸಂಪು ಓಡೆಗ್ ಪೋಪುನು ಪುಚ್ಚೆದ ಮ್ಯೂಸಿಕ್ ಮಿಸ್ ಮಲ್ತೊಂದಾರ್ ಪನೊಂದುಲ್ಲೆರ್. ರಕ್ಷಿತ್ ಆ ಪ್ರೀತಿ ಅಕ್ಕ ಬಾಯ್ ಪನೊಂದುಲ್ಲೆರ್. ಅನ್ವಿತ್ ಶಾಂತ ಸಿಸಿ ಎಲ್ಲೆ ಡ್ಯಾನ್ಸ್ ಪನೊಂದುಲ್ಲೆರ್. ಅನ್ವಿ ಚಟ್ಟಂಬಡೆ ಇಲ್ವಾ ಪನೊಂದುಲ್ಲೆರ್. ಬಾಯ್ ಪ್ರೀತಿ ಗುಡ್ ನೈಟ್ ಪನೊಂದುಲ್ಲೆರ್. ಶಾಂತಕ್ಕ ಮೈ ಸಿಸ್ ಪನೊಂದುಲ್ಲೆರ್. ಮೂರ್ತಿ ಶ್ರೇಯ ಘೋಷಾಲ್ ಪೋಯೆರ್ ಆರ್ ನನ್ನ ಸಾಂಗ್ ಪನ್ಪುಜೆರ್ ಪನೊಂದುಲ್ಲೆರ್. ಸಂಪಣ್ಣ ಚಟ್ಟಂಬಡೆ ಅಲ್ಲ ಪುಂಡಿ ಕನಲೆ ಪನೊಂದುಲ್ಲೆರ್. ದಾಸು are hi Dubai bro ಬಂದೆರ್. Hi Dasu bro welcome to live ಹೇಗಿದ್ದೀರಾ? Thank you so much. ಪ್ರೀತಿ ಅಕ್ಕ ಟಾಟಾ ಓಕೆ ಬಾಯ್ ಫುಟ್ಬಾಲ್ ಮ್ಯಾಚ್ ಶುರು ಆಂಡ್ ಪನೊಂದುಲ್ಲೆರ್. ಓಕೆ ಲೈಕ್ ಡನ್ ಬ್ರೋ ಪನೊಂದುಲ್ಲೆರ್. Thank you so much. ಈತ್ ಪೊರ್ತು ನಂಗೆ ಇಂಚ ಟೈಮ್ ಪೋಂಡುಂದೆ ಗೊತ್ತಾಯ್ಜಿ ಟುಗೆದರ್ ಲೈವ್. ಸೊ ಎಲ್ಲೆಲ್ಲ ಏರೆಗಳ ಇಂಟ್ರೆಸ್ಟ್ ಇತ್ತಿನ ಲೈವ್ ಬಲೆ ನಮ್ಮ ಒಟ್ಟಿಗೆ ಲೈವ್ ಮನ್ಪಗ ಒಂಜಿ 1.5 ಗಂಟೆ 2 ಗಂಟೆ ಏರೆಗ್ ಬರ್ಪಾರು ಎಂಕ್ ಮೆಸೇಜ್ ಪಾಡ್ಲೆ. ಮುದ್ದು ಸಿಸ್ಟರ್ ಬರ್ಪಾರ, ರಕ್ಷಿತ್ ಬರ್ಪಾರ, ಶಾಂತಕ್ಕ ಬರ್ಪಾರ, ಏರ್ ಬರ್ಪಾರು, ಸಂಪತ್ ಅಣ್ಣ ಬರ್ಪಾರ. ಲೈಕ್ ಡನ್ ಪನೊಂದುಲ್ಲೆರ್ Preethi sis. Thank you Preethi sis, thank you so much ಇರೆಗ್. ಯಾನ್ ಬತ್ತೆ ಪನೊಂದುಲ್ಲೆರ್. ಸೊ ಎಂಕುಲ ನನ್ನ ಲೈವ್ ಎಂಡ್ ಮನ್ಪುನ ಟೈಮ್ ಅಂಡ ಒಂಜಿ 10 11 ಜನ ಉಲ್ಲೆರ್ ಒಂಚೂರು ತೂಕ ದಾದಾಪುಂಡು ಪಾತೆರ್ಗ ಒಂತೆ. ಅನ್ವಿತಕ್ಕ ಪ್ರೀತಿ ಸಿಸ್ ಯಾನ್ ಅಭಿಮಾನಿ ಇರೆನ ಸಾಂಗ್ ಮಧ್ಯಡ್ ಪುಚ್ಚೆದ ಮ್ಯೂಸಿಕ್ ಸೂಪರ್ ಪನೊಂದುಲ್ಲೆರ್. ಇಜ್ಜಿ ಯಾರ್ ಸೋ ಪನ್ಪೆರ್ ಸಾಂಗ್ ನಮಕ್ ಇತ್ತ ಖುಷಿ ಆಂಡ್ ಎಂಕ್ ನಾವು ಪಂಡ ಒಂಚೂರು ನಂಕ್ ಡಿಸ್ಟರ್ಬೆನ್ಸ್ ಪಂಡ ರಡ್ಡ್ ಲೈವ್ ಉಂಡತೆ ಅಂಚಾದ್ ಸೌಂಡ್ ಪೂರ ಬರ್ಪುಂಡು ಇಜ್ಜಿಂಡ ಶೋಕ್ ಆಪುಂಡು. ಬೊಕ್ಕ ಲಾಸ್ಟ್ ದ ಪದ್ಯ ಶೋಕ ಉಂತು ನಾವು ಪುಚ್ಚೆ ಒಂಜಿ ನಡುಟು ಬುಳಿಪೆರ್ಸು ಮಂತು ಜೋರು. ಉಂತಲೇ ಉಂತಲೇ ಅಂದ್ ಅದೇಕ ಗೊತ್ತುಜವು. ಯಾನ್ ಬನ್ನಗ ಬನ ಒಂಜಿ 1000 ಅಂಡಲ ಬೋರ್ಡ್ ರಕ್ಷಿತ್ ಪನೊಂದುಲ್ಲೆರ್. ಜನ ಒಂಜಿ 1000 ಅಂಡಲ ಬೋರ್ಡಾ ಸಾಂಗ್ ಕೇಂದ್ ಏರೆಗ್ಲ ಕೆಬಿ ಒಟ್ಟೆ ಅಂಡ ಚಿಮಿಂದೆನ್ನೆ ಬುಡ್ಲೆ ಪನೊಂದುಲ್ಲೆರ್. ಅನ್ವಿತ ಅಕ್ಕ ತೆಲ್ತೊಂದುಲ್ಲೆರ್, ಮುದ್ದು ಅಕ್ಕ ತೆಲ್ತೊಂದುಲ್ಲೆರ್, ರಕ್ಷಿತ್ ತೆಲ್ತೊಂದುಲ್ಲೆರ್, ಪ್ರೀತಿ ಸಿಸ್ಟರ್ ಜೋಲಿಡು ಪನೊಂದುಲ್ಲೆರ್, ಮೂರ್ತಿ ನವೀನ್ ಅಣ್ಣ ಟಾಟಾ ಪನೊಂದುಲ್ಲೆರ್. Okay okay bye Murthy bro, thank you so much support ಮಂತಿನೆಕ್. ಪ್ರೀತಿ ಸಿಸ್ಟರ್ ಬಂದು ತೆಲ್ತೊಂದುಲ್ಲೆರ್ ಅಂದ್ ಏರೆಗ್ ಮಾತ ಪ್ರಾಬ್ಲಮ್ ಆಪುಂಡು ಅಕುಲು ಚೂರು ಮರ್ದ್ ಮಂತೊಲ್ಲೆ. ಕೃಷ್ಣ ಅಣ್ಣ ಟಾಟಾ ಪನೊಂದುಲ್ಲೆರ್. ಎಲ್ಲೆ ಸಂಪುಗು ಸೋಕು ಪನ್ಪೆರ್ಗೆ ಸಾಂಗ್ ಬರಡ್ ಪನೊಂದುಲ್ಲೆರ್. ಸಂಪು ಪನ್ಪೆರಾ? ಬರಡ್ ಬರಡ್ ಆರ್ ಬರ್ಪುಜೆರ್ ಎನ್ನ ಲೈವ್ ಯಾನ್ ಏತ್ ಸತಿ ಪಂಡೆ ಬಲೆ ಬಲೆ ಅಂದ್ ಆರ್ ಬರ್ಪುಜೆರ್. ಇನಿ ಸೋಕಾಂಡಿ ಸತ್ಯ ಶೋಕಾಂಡ್ ಎಂಕುಷನ್ ನನೊರ ಮನ್ಪುಗೆ ಪಂಡಲಂತೆ ಅಪರೂಪಗೊರ ಮನ್ಪುಗ ಅಪಗಂಡ ನಂಕ್ ಇರ್ನ ಪ್ರಾಕ್ಟೀಸ್ ಮಂತಿನ ಪದ್ಯ ಇರ್ ಎಡ್ಡೆಡ್ಡೆ ಕಲ್ತದಿನ ಪದ್ಯ ಎಂಕ್ಲ ಕಡಪುರ್ಲೆ ಬೊಕ ಅವೇ ಫಿಕ್ಸ್ ಪದ್ಯ ಪನ್ಕನ ಮೋವಂಡಲ ಅವೇ ಮಾತೆಲ್ಲ ತೆಲ್ತಾರ ಆತಿಯ ಒಂದಂದು ಖುಷಿ ಆವಡ್ ಅವೇ ಅಂದ್ಯ ಡ್ಯಾನ್ಸ್ ಲ ಉಂಡು ಸಂಪೂರ್ಣ ಪನೊಂದುಲ್ಲೆರ್. ಎಲ್ಲೆ ಸಂಪತ್ತಣ್ಣನ ಎಂಟ್ರಿ ಪನೊಂದುಲ್ಲೆರ್. She ದಾದ ಮಾರೆ ಎನ್ನಡ ಪಾತೆರುನು ಪನೊಂದುಲ್ಲೆರ್. ರಕ್ಷಿತ್ ಆಯ್ ಪ್ರೀತಿ ಅಕ್ಕ ಪನೊಂದುಲ್ಲೆರ್. ಎನ್ನ ಪುಚ್ಚೆ ವೈರಲ್ ಆ ಇನಿ ಲೈವ್ ಅಂದಿ ಎಂಚಿನ ಬುಳಿತಿನ ಗೊತ್ತುಂಡೆ ಅವು ನಾಲ್ಡ್ ಕಾರ್ ದೀತಿಲ ಕಡೆ ಬುಲ್ತೊಂದುಂಡು ಕ್ಯಾ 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 ಅನ್ನೊಂದು. ಹೋಗ ಸಂಪು ಪನೊಂದುಲ್ಲೆರ್. ಪ್ರೀತಿ ಸಿಸ್ಟರ್ ಪನೊಂದುಲ್ಲೆರ್. ಯಾನು ನನ್ನರ ಬರ್ಪೆ ಅನ್ನ. ಓಕೆ ಓಕೆ ಓಕೆ, ಏರ್ಲ ಸಪೋರ್ಟ್ ಮನ್ಪೆರೆ ಬರೋಳಿ, ತೊಂದರೆ ಇಜ್ಜಿ. ನಿಕ್ಲು ಪೂರ ಬತ್ತ ಎಂಕ್ಲೆ ಒಂಚೂರು ಜನ ಜಾಸ್ತಿ ಬರ್ಪೇರು. ಸಂಪು ಅನ್ನ ಪೋಲೆ ಪೋಲೆ ಅವನದು. ರಕ್ಷಿತ್ ಇರೆಗ್ ಖುಷಿ ಆಂಡ ನಕುಲ್ಲ ಖುಷಿ ಬ್ರೋ ಅವನದು, ಎಂಕುಲ್ಲ ಖುಷಿ ಬ್ರೋ ಅಂದೆ. ಎಂಕ್ ಖುಷಿ ಆಂಡ್, ಖುಷಿ ಆಂಡ್. ಇತ್ತೆ ಜೆತ್ತುಂಡು ಐಕೆ ಯಾನ್ ಲೈವ್ ಇತ್ತಿನ ತೂವೆರೆ ಆಯ್ಜ. ಈರ್ ಪದ್ಯ ಅನ್ಪುಣೆ ಅರೆಗ್ ಉಂತಾವಡುಂದಿತ್ತು ನಂದು ಆ ಪುಚ್ಚೆಗ್. ದಾದನ ಜೆಪ್ಪುನ ಟೈಮ್ ಆಂಡತೆ ಐಕ ಅವಲ ಈರ್ಲ ಜೆಪ್ಪುಲೆ ಎಂದು ಬೊಬ್ಬೆ ವಾಡ್ನಿ. ಒರ್ಂಬ 10:30 ಗಂಟೆ ಕಾಲ್ಕಂ ಪತ್ತೊಂಜಿ ಅವನ್ ಬತ್ತನ ಅಂಚ. ಎನಿ ಅನ್ವಿ ಎಂತ ನಿಮ್ಮ ಮಂಡೆಗೆ ಚೊಂಬೊಡಿ ಚಂಬೋಡಿ ಅಲ್ಲಿ ಕೊಡ್ತೀನಿ. ಓಕೆ ಬ್ರೋ, ಯಾನ್ ಪೋಪೆ. ಓಕೆ ಓಕೆ, ಶುಭರಾತ್ರಿ, thank you so much. ಅವೇ ಅಪ್ಪು ಸ್ವರ್ಗ ಓಲುಳ್ಳಾರ ಇರನ ಗೆಸ್ಟ್ ಆರ್ ಪೋಯೆರ್ ಇತ್ತೆ ಇತ್ತೆ ಪೋಯಿನಿ ಜಸ್ಟ್ ಅಲ್ಲೇ ಉಲ್ಲೇರು ಮಿತ್ತು. ಅನ್ವಿ ನನ ಈರ್ ಸ್ವಾಂಗ ಪನ್ನಗ ಪುಚ್ಚೆಗ್ ಮೂಜಿ ಮೀನ್ ಪಾಡ್ಲೆ ಅವನದುಲ್ಲೇರು ಅಂದು ಅವನದುಲ್ಲೇರು. ತುಶಾಂತ್ ಅವನದುಲ್ಲೇರು. ಎಲ್ಲ ತುಶಾಂತ್ ಬರ್ಪೇರು ಏರ್ಲಜ್ಜಿಂಡ ಅವೇ ಖುಷ್ ಖುಷಿ ಆಂಡ್ ಅಂದು. ಅನ್ವಿತ್ ಸಂಪು ಎನ್ನ ಟುಗೆದರ್ ಪೋಲೆ ನವೀನ್ ಅಣ್ಣನ ಒಟ್ಟುಗು ಆರ್ ಬರ್ಪುಜೇರಿ ಎಲ್ಲ ಬೇಗ ಲಕ್ಕೊಡು, ಎನ್ನ ಮಗಳಿನ ಬರ್ತ್ಡೇ. ಓ ಅಂದೆ, happy birthday in advance. Preethi sister Rakshi ಬಣದುಲ್ಲೇರು. ಸಂಪು ಅನ್ವಿ ಬೇಡ ನಾನು ಹೋಗಲ್ಲ ಅವನದುಲ್ಲೇರು. ಅನ್ವಿ ಬಲೆ ಅನ್ವಿ ಬರ್ಪಾರೆ ಅಲ್ಲೇ. ಲಿಖಿತ್ ರಾಜ್ ಲೈವ್ಗ್ ಬತ್ತೆ ಪದ್ಯ ಪಂಡೆ ಪುಚ್ಚೆ ಬುಳ್ತೊಂದಿತ್ತುಂಡು ಖುಷಿ and. Thank you bro ಅವನದುಲ್ಲೇರು. ಎಲ್ಲ ವಿಶ್ವನ್ ಪುಗ ಲೈವ್ ಇಡವೆ. ಅನ್ವಿತ್ ನಮಕ್ ಖುಷಿ ಪುಚ್ಚೆಗಳ ಪ್ರಾಣ ಸಂಕಟ ಅವನದುಲ್ಲೇರು. ಲಿಖಿತ್ ರಾಜ್ ಬಣದುಲ್ಲೇರು. ಶೆಟ್ಟಿ ಎಂಕ್ ಬೇಲೆತ ಬಗ್ಗೆ ಮಲ್ಲ ಮೀಟಿಂಗ್ ಉಂಡುಡೆ ಉಂಡೆಟ್ ಕಾಲ್ ಮಂತೇರ್ ಮಾರ್ರೆ ಅಂದೆ. ಶೆಟ್ಟಿ ಎಂಕ್ ಬೇಲೆದ ಬಗ್ಗೆ ಮಲ್ಲ ಮೀಟಿಂಗ್ ಉಂಡುಗೆ ಕಾಂಡೆ ಕಾಲ್ ಮಲ್ತೇರ್ ಅಂದೆ. ದಾದೆ ಬಿಸಿಯ ಬೇಲೆ. ಹ್ಯಾಪಿ ಬರ್ತ್ಡೇ ಪಲ್ಲೆ Preethi sis. Advance happy birthday ತಂಗಿ ಅಕ್ಕಗ್ ಪ್ರೀತಿ ಅಕ್ಕ. ಪ್ರೀತಿ ಎಲ್ಲೇ ಡೌಟ್ ಅಂದ್ ಲೈವ್ ಬರ್ಪಿನ ಬಿನ್ನೆರುಳ್ಳಿ ಹಾ ಅಂದೆ. ಓಕೆ ಓಕೆ, ನೋ ಪ್ರಾಬ್ಲಮ್. ಎಂಕುಲು ವಿಶ್ವನ್ ಪಂಚೇನಿ ಸಂಪು ಅನ್ನ ಅವನೊಂದುಲ್ಲೇರು ಯಾನ್ ಬರೇ ಅವನೊಂದುಲ್ಲೇರು ಈರ್ ಬರ್ಪಿಜಾರಾ. ಓಕೆ ಓಕೆ, ತೂಕ ಎರಂಡಲ ಬತ್ತಿರ ಬರ್ಪೇರು. ಅಂಚ ನಮ್ಮ ಲಿಂಕ್ ಪಂಡ ಮಸ್ತ್ ಜನ ಬರುವೇರು ಅಂಡ ಬೊರ್ಚಿ. ಅನ್ವಿ ಇರ್ನ ಎಫ್ ಎಂ ಏರ್ ಕೇನು ಮಾರ್ರೆ ಬೇಜಾರು ಕಾಪುಡು ಅವನೊಂದುಲ್ಲೇರು. ಅಪ್ಪು ಸ್ವರ್ಗ ಗೊತ್ತಿಜ್ಜಿ ಎಲ್ಲ ಗೊತ್ತಾವಣುಲ್ಲೇರು. Thank you Anvi, thank you Rakshi ಅವನೊಂದುಲ್ಲೇರು. Okay okay, ನಿಕುಲು ಪಾತೆರೊಂದು ಪ್ಲೇ ಅನೊಂಜಿ ಚೂರು ಲಕ್ಕು ಹೆಚ್ಚ ಕಾರ್ ಸರ್ತಾ ಅಂತನು. ಅಕ್ಷಂ ಬತ್ತೀರ್ ಅಶ್ಕಂ ಅಶಕಂ ಅಶಕಂ ಅಶ್ ಅಶ್ಕಂ ಎಂತ ಹೆಸರು ಮಾರ್ರೆ ಅದು. ಅಶಕಂ. Welcome to live ಅಶ್ಕಮ್ ಅವರೇ. Thank you so much live ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಚಾನಲ್ಗೆ ಹೊಸಬರಾದರೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಅವು ಪೋವಾಡ್ ಪೆರ್ಮರಿ ಬೂರಾಡ್ ಮಾಡೋದಿಲ್ಲ. ಬಾಯ್ ಶಾಂತ ಸಿಸ್ ಮಾಡೋದಿಲ್ಲ. ನವೀನ್ ಅಣ್ಣ ಬಾಯ್, ಟೇಕ್ ಕೇರ್ ಮಾಡೋದಿಲ್ಲ. Anvita okay okay, bye bye. Bye Anvi sis, good night ಪನೊಂದುಲ್ಲೆ. ಅನ್ವಿ ಹೋಗ್ಬೇಡ. ಓಕೆ, ನನ್ನ ಎಂಕುಲ ಪಿದಡ್ನು. So thank you so much ಮಾತೆರೆಗ್ಲ live ಬತ್ತದ ಸಪೋರ್ಟ್ ಮಂತಿನಕ್ಕೆ ಧನ್ಯವಾದಗಳು. ಸೊ ಯಾವತ್ತ ಇನ್ನಿಕ್ ಯಾವ ರಕ್ಷಿತ್ ಸರಿ ಬ್ರೋ, ಯಾನ್ಲ ಬರ್ಪೆ ಬಾಯ್. ಎಡ್ಡೆ ನಿದ್ರೆ ಮಲ್ಪಲೆ. ಇನ್ನಿತ್ತ ಲೈವ್ನು ನಿದ್ರೆಡ್ಲ ಎನ್ನೆರ ಪೊರ್ಚಿ ಆರಾಮುಡು ಜೆಪ್ಪುಲೆ. Good night, good night, good night, ಶುಭರಾತ್ರಿ. Thank you so much. ಅವೇ ಏರೇನೆಲ್ಲ ಮೆಸೇಜ್ ಪೂರ ಮಿಸ್ ಆತಂದಂಡ ಚೂರು ಬೇಜಾರು ಮನ್ಪೊಚ್ಚಿ. ಇನಿ ಒಂಚೂರು ಪದ್ಯ ಮನ್ಪಿನ ಬೇರೋಡು ಮೆಸೇಜ್ ಪೂರ ಕೆಲವು ಪೋಂಡು, ಬೇಜಾರು ಮನ್ಪೊಚ್ಚಿ. ಅವೇ ನಾನು ಇದ್ದೀನಿ. ಕಂಪನಿ ಹೋಗ್ಬೇಡ ಅವನು, ಕಂಪನಿ ಹೋಗ್ಬೇಡ ಅವನು. ಅಶ್ ಅಶಕಂ, ನಿಮ್ಮ ಹೆಸರೇನು ಬ್ರೋ? ಸರಿಯಾಗಿ ಹೇಳಿ ಒಮ್ಮೆ. ಅಶ್ ಅಶಕಮ ಹೊಸತಿ ಏರಾ ಬತ್ತೀರ ನಂದಿಯ ಪುದರೆ ಹೋದರೆ ಬಾರಿ ಬಂಗ ಒಂದುಂಡಿ ಬೊಚ್ಚಿ ಉಂತುಲೆ ಅವನು ಓಡೆ ಉಂತುಲೆ ಓಲು ಜೆಪ್ಪೊರ್ಚೆ ಎಲ್ಲ ಡ್ಯೂಟಿ ಉಂಡು ಜೆಪ್ಪೊರ್ಚಿಗೆ ನಲಿಪುಲೆಗೆ. ಆಶಾ ಅವರೇ, welcome to live. ಹೇಗಿದ್ದೀರಾ? Thank you so much. ಯಾವ ಊರು ನಿಮ್ದು? ಹಾಯ್ ಅಂತ ಹೇಳ್ತಿದ್ದೀರಿ, ಮಾತಾಡಿ. ಯಾವ ಊರು ನಿಮ್ದು? ಏನ್ ಹೆಸರು ನಿಮ್ದು? ಮತ್ತೆ ಹೇಗಿದ್ದೀರಿ? ಊಟ ಆಯ್ತಾ? ಒಂತೆ ಉಂತುಲೆ ಅಣ್ಣ. ಓಕೆ ಓಕೆ, ಈ ಪಂಡಡ ಬೊಕದ ಉಂತದೆ ಕುಲ್ವೇನೆ. ಪತ್ತೊಂಜಿ ಗಂಟೆ ಉಂತುವೆನಾ? 10 ನಿಮಿಷ. ಬಳ್ಳೆ ಬಳ್ಳೆ ಚಂದದ ಚೆಂದುಳ್ಳಿ ಗಂದು ನೀನು ಬೊರ್ಚಿ ಬೊಲ್ಪು ಮುಟ್ಟ ಬೊಲ್ಪು ಮುಟ್ಟ. ಓ ದೇವರೇ, ಇರೆಗ್ ದಾನೆ ಮಾರ್ರೆ, ಇರೆಗ್ ಡ್ಯೂಟಿ ಇಡ್ಲ ಲೈವ್ ಮನ್ಪೆರೆ ಚಾನ್ಸ್ ಉಂಡತೆ. ಅಪ್ಪು ಸ್ವರ್ಗ ಇಂಚೆನೆ ಕುಲ್ಕ. ಓ ಅಂದ ಇಂಚೆನೆ ಕುಲೊಂಡ ನಿದ್ರೆ ಆರ್ಪುಂಡಿಯ ಕಣ್ಣು ಕಾಂಡೆ ಇಂಚ ಕನ್ನಡ ದೀದಿ ತರವೇನೆ ಅಪ್ಪು ನಿಂಕ್. ಯಾವ ಜೆಪ್ಪುಗ ಎಲ್ಲ ತಿಕ್ಕಗ ಜನಲ ಪೂರ ಪೋಪೇರ್ನ ನಾವೇ. Okay okay, bye bye, take care, thank you so much. Support ಮಂತಿನಕ್ಕೆ ಧನ್ಯವಾದಗಳು ನಿಕ್ಲೆಗ್ ಪೂರ. Bye bye, take care, see you.